ಸರಿ ಉಂಟಿಯಾ ಬೇಗ ಬೇಗ ದೆಪ್ಪಿಯಾ ಇನ್ಸ್ಟಾ ಗೊಂಜಿ ಎಡ್ಡೆ ಸ್ಟೋರಿ ಮಲ್ಪಿಯಾ ಅಂದ ಓಲ್ಲ ಮಾರ ಬಲೆ ಫೋಟೋ ಬೊಕ್ಕ ಗೆಪ್ಪುಗೆ ಅಧ್ಯಕ್ಷರು ಒಲ್ಲೇರು ಅಧ್ಯಕ್ಷರೇ ಬಜಿಲ್ ವರಪುನ ಅತ್ತು ಕೋರ್ತೊಲ್ಲು ಕಲ್ಲು ಪುಡಾದ ನಾನಿತ್ತು ಬಜಿಲ್ ಚಾಕು ಒಂದು ಪ್ರಸಾದ ಒಬ್ಬ ಎಂಚಿನ ಟಿಪ್ ಟಾಪ್ ಅದು ಬೈದಾರತ ಮಾರೆ ಯಾನ್ ಮೂಲು ಒರಿಯೇ ಮೂಲು ಕೂಲಿಲ್ಲ ಕಬ್ಬೇನ್ ಪುಡ ಅಂದೆ ನಮ್ಮ ಬಲೆಂಬೆ ಪೂರಗುಲ ಕೈಪಾಡಿ ಬೇಗ ಆಪುಂಡು ಪೋಯಿ ಪೂರ ನಾಟಕ ಮಂಗನೈಕು ಸುಳ್ಳೆ ಮಾಡ್ಕೊಂಡು ಪೂರ ಯಾನತಿ ಯಾನು ಪೊರ್ಲು ತೋಜು ಅತೆ ಎಂಕ ದಾದನ ಒಂಜಿ ಕಮ್ಮಿ ತೋಜಿಲ ಕಾಪುಂಡು ಹೌದಾದೆ ಒಂಜಿ ತ್ರಿಶೂಲಲ ಆಜಿ ಕೈಲ ಬೊಡುತ್ತು ದಾದೀರ್ ಅಧ್ಯಕ್ಷರನ ಬೊಡಿದಿ ಲಕ್ಕದ ತೋಜುರ್ಚ ಇತ್ತೆ ಬಲೆ ನಮ್ಮ ಒಂಜಿ ಸೆಲ್ಫಿ ದೆಪ್ಪುಗ ಈ ಸೊಡು ಶಾಕುಂಡು ಯಾನ್ ಇತ್ತೆನೆ ಸ್ಟೇಟಸ್ ಪಾಡುವೆ ದಾದಂದಿ my husband making bajji ದಾದಾ ಅವಸ್ಥೆ ಮಾರೆ ಏನ ಮಾತೇನು ತೂತು ದಾದಾಲಿಯ ಕೂಡ ಯುವ ಗೆಳೆಯರ ಬಳಗದ ಉಪಾಧ್ಯಕ್ಷರ ಮುಸುಂಬಿದ ಗೋಣಿ ತುಂಬಾರ ಬನ್ವಿ ದಾದಾನು ಉಪಾಧ್ಯಕ್ಷರೇ ದಾಲಜ್ಜಿ ಆಗ ಬಾಡಿಗೆದ 100 ರೂಪಾಯಿ ಕೊಡ್ತೆ 20 ರೂಪಾಯಿ ಎಕ್ಸ್ಟ್ರಾ ಕೊರ್ಪೆ ಅಂತೆ ಖಾಲಿ ಈತೆ ಬನ್ನಿ ಮುಸುಂಬಿದ ಗೋಣಿ ಅನ್ಕೊಳೋದು ಇವ ಕೊಣೋದು ಆಯ್ತಿಲ್ಲ ಅಂದು ಹಾಯ್ ಬನ್ ಪಿನ್ ಕಾಕಿ ಬುಡಿ ಅವನ್ಗೆ ನಿಕ್ಲೆ ಬೋಡಿತ ತುಂಬಲಿ ದಲ ಈ ಬಂದದಲ್ಲ ತುಂಬರ ಕಲ್ಪಡೊಂದು ಇಜ್ಜಿ ಅಂಚೆ ಈ ಜನ ಮಾತ ಉಂತೊಂದಿರತ್ತ ಮೊಗಲ್ಪುರ ಮಲಮಲ ತುಂಬುದಿನಗಳು ಗೋಣಿ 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 ಈಗ ಆತ ಬಂಗಾಂಪುಂಡ ಮೂಲರಿ ಕಾಲಿ ಮೇಟ್ ಕಾಂಪರ್ ಅಂತಂದತ ಆಡ ತುಂಬಲಿ ಕಾಂಪರಿ ಏರ್ಮೆ ಕಾಂಪರಿ ಆ ಜನ ಸಂಘದ ಅಧ್ಯಕ್ಷರ್ಮೆ ಅಧ್ಯಕ್ಷರಿಗೆ ಕಾಂಪರಿ ಬಂದ್ಬಲ್ಲ ಒಡಿ ಬೋಪಂಬಿ ಮಾರ್ಲಿ ಏ ಕಾಂಪರಿಗೆ ಏ ಆ ಜನ ಈ ನಂಬೆ ಕಾಂಪರಿ ಅನ್ಪಿನಿ ಆಯ್ ಪಂಡದ ನಿಗುಲ ಬಂದ್ಬರಂಬೆ ಅತ್ತಂಜೆ ತೋಜುನು ಆ ಜನ ಕಾಂಪರಣ ಅಧ್ಯಕ್ಷರ ಐಕುಲ್ಪುರ ಕಾಂಪರಿ ಅನ್ಪಿನಿ ಯಾವ ಆಯ್ ಹೊರ ಬನ್ನಿ ಈ ಎನ್ಮ ಸರ್ತಿ ಬಂಡ ಮಲ್ಲ ಅಧ್ಯಕ್ಷರ ಅಧ್ಯಕ್ಷನ ಕರ್ಮಗು ಅತ್ಲಮೆ ಅಧ್ಯಕ್ಷರು ಒರಿಯನ ಪತ್ಲ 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 ಕೈಗುಲ್ಲಿ ಕೈದೆಪ್ಪು ಒಂದು ದಾದ ದೇವಸ್ಥಾನದ ಕಡೆಯಕ ಹರಿವಣ ಪ್ರಸಾದ ಗೆತೋಮ್ನ ಆ ಜನಗ ಆಂಕರ ಜೋರು ತುಂಬಾ ಒಂದೇ ಕರ್ಮಗು ಒಂಜಿ ಸಂಗೊಡು ವರ ಅಧ್ಯಕ್ಷೇನೆ ಕುಡರ ಅಧ್ಯಕ್ಷ ಅವರ ಕೇನುಜೆ ಮೂಲ ಅರೇಂಜ್ಮೆಂಟ್ ಮಾತ್ರ ಆಯನಗೆ ಮಾರ ಬಕಾವ್ ರಿಸೀತ್ ನೇಟು ಒಂದು ಪೂರ ಮಲ್ಪರ ಅಣ್ಣಂಗೆ ಲಾಡೋಂಡಿಯಾ ಲಾಡಾಂಡೆ ರಿಸಿಡುಂಡಿ ಋಷಿವಲ್ಲಿ ಓ ರಿಸಿವಲ್ಲಿ ನದೆ ಅನ್ನೊಲ್ಲಿ ತೂ ತಿಕ್ಕದಿಚ್ಚೆ ಓಲ್ಲೆಯಾ ಅದಮ್ಮ ರಿಷಿ ಒಂಜಿ ಸೆಲ್ಫಿಗ್ಲೆ ತಿಕ್ಕದಿಚ್ಚೆ ಓ ಅಲೆ ಅವಳುಲ್ಲೆ ಹೇ ಡಿಜೆ ನಮ್ಮ ಬಾಡಿಯ ಅಂಚೆ ಕಡೆ ಅಧ್ಯಕ್ಷ ಮುಸುಂಬಿದ ಗೋಣಿಪುರ ತುಂಬಾ ಎಂಗುಲು ಲಾಡೋಂಡಿಯಾ ಅವು ಅವು ಸ್ಟೇಜ್ ದಲ್ಲಿ ಇಟ್ಟುಂಡು ಪೊಯ್ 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 ಉಂತುಲಿ ಯಾನ್ ಎಂಚ ತೋಜು ರಿಷಿ ಮೂಲ ಲಕ್ಕದ ತೋಜುಜಾ ಒಂದು ಚಿಂಟು ಡಿಸೈನ್ ಮಾಡ್ತೀನಿ ಸೂಪರ್ ಆದನೆ ಅಲ್ಲೇ ದೇವರು ಬರ್ತಾರೆ ಪೊಯ್ ಪೊಯ್ ಶ್ರೀದೇವ ಶ್ರೀದೇವರ ಪಾದಾರಿಂದಕ್ಕೆ ಗೋವಿಂದಾನಿ ಗೋವಿಂದ. ಶ್ರೀದೇವರ ಪಾದಾರಿಂದಕ್ಕೆ ಗೋವಿಂದಾನಿ ಗೋವಿಂದ. ಏ ಅತ್ಯ ದೇವಿಯರ್ ಪೋದಾಂಡತೆಯ ಪಟಕಿ ಬಿಡಿದ ನೆನಪಿಜ್ಜೆ ಮಾರೆ. ಅವು ಯಾಪಲ ನಮ್ಮ ರಿಷಿ ಅತೆಯ ಬಿಡುಪಿನಿ ಅಲ್ಲ, ಅವು ಆಲ್ರೆಡಿ ಕೈಕೈ ಸುಂದರ ಸುರ್ಮಾಲ್ದೆ ಅಲ್ಲ. ಆಯನೊಂಜಿ ಪಟಕಿದ ಮರಳು ರಾಜಿ ಬಲ ಬಲ ಬಲ. ಅವು ಕೈಕು ಮಾರ್ಪುಡು ಅಂಚಿ ದಕ್ಕು ಅಂಚಿ ಅಂಚಿ ಅಂಚತ್ತೆ ಇಂಚಿ ದಕ್ಕೆ ಆಯ್ ಮರಲೆ ಪಂಡ ಅಂಚ ಇಂಚಿ ದಕ್ಕು ಕೈ ಬೊತ್ತುಂಡು ಇಂಚಿ ದಕ್ಕಿ. ತಕ್ಕಿನ ಟೆಂಟ್ ಮಾರೆ ಇದನ್ನ ಪೋತದೇನ ಗುರ್ತಾನೆ ದಿಕ್ಕದಾನೆ. ನಿನ್ನ ಗುರ್ತ ದಿಕ್ಕಿನ ಆತೆ ಬೋಡು ಎನ್ನೈತ ಚೋರ್ಲ ಗುರ್ತ ದಿಕ್ಕುಜಿ. ಅಬ್ಬಾ ಯಾನು ಅಂಚಿದಕ್ಕರೆ ಬಂತೆ ಅಧ್ಯಕ್ಷರು ಇಂಚಿದಕ್ಕರೆ ಬಂತೆ ಪೋ ಮಾರೆ ಎಡ್ಡೆ ಕಿರಿಂಗ್ ದಿಕ್ಕೇಲು ಆಡ್ಲೇಗ. ಇತ್ತ ನಮ್ಮ ಅಧ್ಯಕ್ಷರನ್ನ ಬುಡಿದಿ ಲಕ್ ತೋಜುವೇರು. ಏ ಮಾತಾಡ್ಲು ಬಲೆ ಫ್ರೆಂಡ್. ಏ ಚಿಕ್ಕಿ ಚಿಕ್ಕಿ ಮೂತುಲೆ ಅಮ್ಮ ಓ ಅರೆ ಗುಂಜ ಪಪ್ಪ ನಂಟೊಂದೆ ದೆಪ್ಪುದಾರ. ಒಂದು ನಿಮಿಷ ಮಲ್ಲ ಚಿಕ್ಕಿ ಉಲ್ಲ ಬಲೆ ಫ್ರೇಮ್ ಬಲೆ. ಓಕೆ ಅಣ್ಣ ಅಣ್ಣ ಬಲ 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 ಉಪಾಧ್ಯಕ್ಷರು ಒಂಜಿ ಫೋಟೋ ದೆಪ್ಲೆ. ತುಕ ಕುರಿ ಒಂದು ಮಿನಿಟ್ ಒಂದು ಮಿನಿಟ್ ಅದೇ ಹೆಲ್ಪ್ ಅವನ್ ತಿಂತಿ ಅಲ್ವಾ ಅಂಡೆ ಸೇ ಫ್ಯಾಮಿಲಿ ಫ್ಯಾಮಿಲಿ. ಚಿಕ್ಕ ಈತ್ ಮಲ್ಲ ಬಿಲ್ಡರ್ನ ಎಂಚ ಗುರ್ತಾ ಇರಿಗೆ? ಆ ಇತ್ತೆ ಬಿಲ್ಡರ್ ದುಂಬು ಬಜಿ ಲಾಯ್ಲೊಟ್ಟು ಜನ ಮಾರ್ರೆ. ಅಪಗ ಸರಾಗ ಈ ಜನಕ್ಕೆ ಎಣ್ಣನೆ ಗಾಡಿ ಆಡಿತ್ತನೆ ತಿಂಗಳು ಕಮ್ಮಿ ಬಂಡಲ ಒಂಜಿ 10 ಬಾಡಿಗೆ ಕೊರೊಂದಿತ್ತೆ. ಬೊಕ್ಕ ಆಯ್ನ ಪಿಕಪ್ ಲೇನ್ ಮಾತೊಂಡತ್ತ ಯಾನೇ ಡ್ರಾಪ್ ಮಲ್ತೊಂದಿತ್ತೀನಿ ಇತ್ತಲ್ಲ ಇತ್ತೆ ಮದುವೆ ಆತಿಜ. ಪೋಯ್ ಪೋಯ್ ಸರ್ ನಮಸ್ಕಾರ. ಹಾ ಸೋಮಶೇಖರ್ ಭಾರಿ ಅಪರೂಪ ಎಂಚ ನಮ್ಮೆಟ್ ಒಂಜಿ 2 BHK flat ದತ್ತನ್ವರ ಎಂಕುಲ್ ಪುರ ಓಲು ದಾಯ್ ಈರೆಗ್ದಾನೆ ಕಮ್ಮಿ ಬಾಡಿಗೆ ಕಾರ್ದಾಗ ಸ್ವಂತ ಫ್ಲಾಟ್ ಮಲ್ಪರ ಪೂಜಾ ಮನಸ್ ಮಲ್ಪೋಡ ಆತೆ ಈರೆಗ್ ಬೋಡಂಡ ಎಡ್ಡಿ ಡಿಸ್ಕೌಂಟ್ ಕೊರ್ಪೆ ಬೊಕ್ಕ ಈರೆಗ್ದಾನೆ ಬಾಡಿಗೆ ಕಮ್ಮಿಯಾ ಇತ್ತೆ ದುಂಬುದಲೆಕ ಆ ಪೂಜಿ ನೆಡ್ದೀರ್ನ ದುಂಬುದ ಬಾಡಿಗೆ ನಾವೊಲಿ ನಮ್ಮ ಏತು ಮಾತ ರೆಸಾರ್ಟ್ ಪೂರ ಈರ್ನ ಲೆತ್ತೊಂದು ಮಾತ ಬೋತೀನಿ ನೆನಪಿಜೆ ಅವ್ ಬೊಡ್ಚಿತ್ತೆ ಇತ್ತೀರ್ ಬತ್ತಿನ ವಿಷಯ ಪನ್ಲೆ. ಹಾ ಉಂದಿಯನ್ನ ಅಣ್ಣ ನಮಗೆ ರಿಷಿ ಪಣ. Hi I am Rishi. Hi I am Anand. ಆ ವಿನಯ್ ಇಂಬೆ ನಮಗೆ ವಿನಯ್ ಪಂಡದ್ ವಿನಯ್ ಮುಕುಲ್ ಹೊಸ ಪ್ರಾಜೆಕ್ಟ್ಗೆ ಬಲ ಕುಲ್ದು ಪಾತರ್ಗ ಇಜೀರ್ ಪಾತಿರ್ಲೆ ಯಾನುಲ್ಲೆ. ಓಕೆ ಅಂಜ ಮೂರನೇ ಎರಡೊಂಜಿ ಪಂದಿತ್ತೆ ಯಾನೆ ರಿಷಿ ಈಯೆ ಪನ್. ಸರ್ ಯಾನೊಂಜಿ ಅಪಾರ್ಟ್ಮೆಂಟ್ ಮಲ್ಪೊಡು ಪನ್ಪಿನೊಂಜಿ ಪ್ಲಾನ್ ಉಂಡು. ಯಾನ್ ಎಜುಕೇಷನ್ ಆರ್ಕಿಟೆಕ್ಟ್ ಲತ್ತು ಕಾಸುಡು ಬಿಲ್ಡರ್ ಲತ್ತು ಅಮ್ಮೇರ್ನ ಬೇಲೆಗೆ ಅರೆಗೆ ಹೆಲ್ಪ್ ಮಲ್ಪನತ ಒಟ್ಟಿಗೆ ಯಾನೊಂಜಿ ಸೈಟೆಡ್ ಸೂಪರ್ವೈಸರ್ ಆದ ಬೇಲೆ ಮಲ್ತೊಂದಿತ್ತೆ. ಅಲ್ಪ ಕಾಂಟ್ಯಾಕ್ಟ್ಸ್ ಡೆವಲಪ್ ಆಂಡ್ real estate field ಮಸ್ತ್ ವರ್ಕ್ ಮಲ್ತೆ. Rent lease cell out ಮಾತ ಬಲಿ ಬತ್ತೆ. ಪಂಜಿಬಾಯಿ ಕಟ್ಟದು ಬತ್ತಿನ ಕಮಿಷನ್ ಬೊಕ್ಕ ಸ್ಯಾಲರಿ ಒಟ್ಟು ಮಲ್ತದು ಪಾರ್ಟ್ನರ್ಶಿಪ್ ನಂಬುದು ಒಂಜಿ ಜಾಗೆ ಪರ್ಚೇಸ್ ಮಲ್ತೆ. ಇತ್ತೆ ಅವೇ ಜಾಗೆಡು ಸ್ವಂತ ಅಪಾರ್ಟ್ಮೆಂಟ್ ಕಟ್ಟುನ ಮಾತ್ರ ಅವರಿದ್ದೇನೆ ಸರ್. ಪ್ಲ್ಯಾನ್ಲ ರೆಡಿ ಉಂಡು ಜಾಗೆಲ್ಲ ನಮ್ಮಡುಂಡು sir. But building ಉಂತಾರೆ I need your help. ಆ ಜಾಗದ ಪುದಾರ್ಡೆ ಲೋನ್ ದೆಪ್ಪೋಲಿ ಅತ್ತ? ಆ ಜಾಗೇಡ್ ಆಲ್ರೆಡಿ ಲೋನ್ ಉಂಡು ಸರ್. ಹೊರ ಎನ್ನ ಪ್ಲಾನ್ ಕೇನ್ಲೆ ಸರ್? ಹೊರ ಕೇನ್ಲೆ sir? This is the plan sir. Wow impressive, I like it. ಯಾನಿಕ್ಕೆ help ಮಲ್ಪೆ? ಯಾನ್ ಪಂಡಿಜ ಆರ್ ಮಲ್ಪೇರು ಬಂದು ನಿಕ್ಕ ಬಿಲ್ಡಿಂಗ್ ಯಾನ್ ಕಟ್ಟದು ಕೊರ್ಪೆ ಅಲ್ಲ ಯಾನ್ ಪಂಡಿಜ ಐಟ ರೆಡ್ ಫ್ಲಾಟ್ ನಿಕ್ ಕೊರ್ಪೆ ಯಾವತ್ತ ಸರ್? ಪ್ಲಾನ್ ಎನ್ನ ಜಾಗೆಲ ಎನ್ನ ಆಂಡ ಕಾಸು ಎನ್ನತ ಈ ಕುಲಶೇಖರದ ಬೇಕರ್ದಾರ್ ನಮಗೆ ಅತ್ತ ಆರನ್ನ ಅನ್ನೆ ಈ ಬೇಕರ್ದ ನಮಗೇನಾ ಇನ್ನ ಪುದರಿಂಚ ಬನ್ನಿ ಋಷಿ. ಓ ಋಷಿ ಅಮ್ಮೇರ್ನ ಬೇಕರೆಡ್ಡೆ ನಡತೊಂದುಂಡತ್ತ ಬೊಕ್ಕದೆ ಒಂದು ಪೊಕ್ಕಡೆ ಸಾಲ ಮೂಲ ಮಲ್ತೊಂದು ನಾಚಿಕೆಟ್ಟುನಿ ಈ ಒಂಜಿ ಬೇಲೆ ಅಲ್ಪು ಅಮ್ಮೇರ್ನ ಬೇಕರ್ನೆ ಡೆವಲಪ್ ಮಲ್ಪು. ಆತೆ ಇರ್ನ ಫ್ಲಾಟ್ ಸೇಲಾಯರ ಬಾಡಿಗೆದ ಕಾರ್ದ ಎಲ್ಲ ಮನಸ್ಸು ಮಲ್ಪೋಡು. ಆಂಡ ಬೇಕರಿದಾರನ ಮಗೆ ಬಿಲ್ಡರ್ ಆಪಿನ ಕನ ಕಟ್ಟರೆ ಬಲ್ಲಿ. ಹೆಂಚಿನ ಡಬಲ್ ಸ್ಟ್ಯಾಂಡರ್ಡ್ ಅನ್ನ ಮಲ್ಲೆಚ್ಚಿ. Thanks. ಇರ್ನ ಕಾಸು ಇರಡೊಪ್ಪಾಡು, ಎನ್ನ ಪ್ರಾಜೆಕ್ಟ್ ಎಂಡೊಪ್ಪಾಡು. ಕೆಸರು ಕಲ್ಲು ಪಾಡ್ನೆಗ್ಲೆಪ್ಪು ಅವೆ ಬಲೆ ಚಿಕ್ಕ. ಶಾರ್ಟ್ಕಟ್ ಜಪುಡಾದೆ ಬೆಗರು ಮಲ್ತೆ ಪುದರ್ ಮಾತಾ ಕಷ್ಟು ಜ್ಞಾನ ತಿಗಲೆ ಕೊಡ್ದು ಬರ್ಪೆ ಎದರು ಏತೆ ಬರಟು ಏನ್ ಕೊಡ್ದು ತಿನ್ಪೆ ಪಂಪಿ ಉಡಲು ಏರೆ ಬರ್ಡು ತೆಕ್ಕಂದು ಇತ್ತೆ ಪೊತ್ತಿ ತುಡರು ಮಿಡಲ್ ಕ್ಲಾಸ್ ಬಾಯ್ ಎನ ಪುಗೆಳ್ಳು ಸಾರ ಕನಲು ಉಂದುವೆ ಲಾಸ್ಟ್ ಚಾಯ್ಸ್ ಏನ್ ಪಂದುಜಿ ಉಂತಾಡ ಕಡಲು ಏರು ಪನ್ನಿಯಾನು ಮಲ್ತಿ ಮೂಲು ಮಾತ್ರ ಪನಕು ಒಂತೆ ಕಾಪು ನಿಜ ಪುಣ್ಯಾನು ಪಂತಿ ಪದಲು ಕಣಿದ ಪಾತೆ ಕೊಡುಗಿ ರಾಪೆ ಕಟ್ಟಿನ ಬಾಧೆ ಕೊರಪೆ ಮಾಟೆ ಬರತ ಬಾಧೆ ದಿನಲು ತೂಯ ಬುಲೆನು ಡೈರೆಕ್ಷನ್ ಆತೆ ಕನಲು ತೂಯ ದಿನಲ ಕಾತೆ ಶಮದ ಪೊಪ್ಪ ಕ್ರಮದ ಮಾತೆ ರಡ್ಡು ಜನದ ಶಕ್ತಿ ಉಂಡೆ ನಾದೆ ಆಪೆ ಆಪೆ ಆಪೆ. Middle class boy middle class boy ಎನ್ನ ಪುಗೆಳ್ಳು ಸಾರ ಕನಲು ಉಂದುವೆ ಲಾಸ್ಟ್ ಚಾಯ್ಸ್ ಏನ್ ಪಂದುಜಿ ಉಂತಾಡ ಕಡಲು ಏರು ಪನ್ನಿಯಾನು ಮಲ್ತಿನ್ ಮೂಲು ಮಾತ್ರ ಪನಕು ಒಂತೆ ಕಾಪು ನಿಜ ಪುಣ್ಯಾನು ಪಂತಿ ಪದಲು. ನಿಕುಲ್ ಮಲ್ಲ ಜನ ನಿಕ್ಲೆಗಾಡು ಶೇ ಪೋಯಿ ಚಿಕ್ಕ ಬಲೆ ಇಕ್ಕಪುರ ಇರ್ ದಾಯ ಬೆಚ್ಚಾಪಿನಿ ಅತ್ತು ಇನ್ವೆಸ್ಟ್ಮೆಂಟ್ ಇಜ್ಜಿ ಬಂದತ್ತ ನಮ್ಮ ಮೊಕಲ ಕೈತಲ್ ಬರ್ಪಿನಿ ಆಪುಜಿಡ ಆಪುಜಿಂದ ಪನಾಡು ಪೊಕ್ಕಡಿಂಚ ಚೀಪ್ ಮಲ್ತೆ ಪಾತ್ರನಗ ಬೆಚ್ಚಾಪುಣ್ ಮಾರೆ. ಆತ ನಮ್ಮ ಏತ್ ಇಂಚಿನ ಇನ್ವೆಸ್ಟರ್ ನಕ್ಲೆನ ಅಪ್ರೋಚ್ ಮಲ್ತಿಜ ಇದು ಪೂರ ಕಾಮನ್ ಅತೆ ಪುಡೊಂಜಿ ಆಪುಣು ನೆಕ್ಸ್ಟ್ ತೂಕ ಚಿಕ್ಕ ನೆಕ್ಕ ಮಾತ ನಮ್ಮ ಗೋಂಟು ಇತ್ತು ದೋಡು ಪಾಸ್ ಆತು ಏರು ಗೋಂಡು ಚಿಕ್ಕ ಆರ್ ಬೇಕರಿ ಬಿಸಿ ಆತೆ ಕೋಡೆ ಕಟ್ಟೆ ಪೂಜೆಗೆ ಬೈಜೇರು ಏಪತು ನಗಲ ಬೇಲೆ ಬೇಕರಿ ಪಪ್ಸ್ ಚಿಪ್ಸ್ ರಸ್ಕ್ ಇಂದುವೆ ಬೆದ್ದಾಲ ಎಂಚ ಮಾರೆ ಆ ಪಪ್ಸ್ ಮಾತ ಟೈಮ್ ರೆಡಿ ಆಪುಂಡ. ಅರ್ನ ಪಪ್ಸ್ ರೆಡಿ ಆಪುಣ ಹೆಜ್ಜ ಅಂತ ಬಂದು ಗೊತ್ತುಚ್ಚಿ ಅಣ್ಣ ಅರ್ನ ರೀಲ್ಸ್ ಮಾತ್ರ ಏಪಲ ಕಂಡ ರೆಡಿ ಆಪು ಲೇ ಇನ್ನಿತ ಫ್ರೆಶ್ ಇದಿಲೆ. Welcome to Gontu reels. ಏನಂತಲೇ ಏರ್ ನಮ್ಮಲ್ಲ ಗೆಲ್ಪುಜಿ. ಹೆಂಗೆ ಕೊಯ್ನೂರು ಉಂಜ ನಿಮ್ಮುಂಡ ನಿಂಡತ್ತು ನಿನ್ನ ಅಮ್ಮಡಲ ಬೋದು ಫನು. ಏನಂತಲೇ ಏರ್ ನಮ್ಮಲ್ಲ ಗೆಲ್ಪುಜಿ. ಜೈ ಮಂಗಲ್ಪಾಡಿ. ಸಂಪಿಗೆ ಕೇದಾಯಿ ಮಲ್ಲಿಗೆ ಎನ್ನ ಮದಿಮಾಲೆ ಪಾಡರೆ ಕೊಂಜಿ ಮುತ್ತುದ ಕಂಟಿ మీరు ಒಡ್ಡಿ ಮೇರೆ ನಮ್ಮಡೆ ಪೋಪಿನಿ ಚಿಕ್ಕ ರಾಮೆಡ್ ಬರೋಡದು ಮೂಲದ ಮಲ್ಪುನು ಈ ದೆಪ್ಪಿಯ ಸಂಪಿಗೆ ಕೇದಾಯಿ ಮಲ್ಲಿಗೆ ಎನ್ನ ಮದಿಮಾಲೆ ಪಾಡರೆ ಕೊಂಜಿ ಮುತ್ತು. ಈ ಜನ ಚಾನ್ಸ್ ಹೆಜ್ಜಿ ಮೂಲ ಉಪ್ಪರೆ ಮೇಂಜಿ ಏರ್ ಮಾರ ಆ ಜನ ಮೂಲೆ ಪುಣ್ಯ ನೇ ಬ್ರೋ ಈ ಜನ ಮೂಲ ಉಂಡ ಅಲ್ಲ ಪಂಡಿಜ ಆರು ಮೂಲೆ ಪುಣ ಲೆಪಡ ಆ ಲೆಪ್ಲೆ ಲೆಪ್ಲೆ ಆ ಜನ ಅತ್ತ ಅಂದು ಉಲೆ ಉಲ್ಲರ್ಗತ್ತ ವಲ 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 ಮೇ ಪಪ್ಸ್ ಮನ್ಪುನಾಯನ ನಾನು ಎಕಡೆ ಫಂತಿಜ ಈ ಮನ್ಪ ಮಾರ ರೀಲ್ ಸ್ಟಾರ್ ಬಂದು ಆ ಎಂಚ ಎಂಚ ನಲಿಪುನಾಯನ ಗೊತ್ತಾಪು ಆ ಬ್ರೆಡ್ ದೊಂಕುನೊಂದು ಈ ಪಪ್ಸ್ ಮನ್ಪುನಾಯನ ಸಾವುಡ ಐನೂರು ಪೌಂಡ್ ಕೊರು ನಿಮ್ಮ ಓ ಇಡಲ್ಲ ಪಪ್ಸ್ ಮನ್ಪುನ ರೀಲ್ಸ್ ಮಲ್ಪರ ಬಲ್ಯ ನಿಕ್ಲೆಗ ಅಲ್ಲಾಪುಡ ಬಲೆ ಬಲೆ ಗಾಯ್ಸ್ ಮಂದ್ರಿದಲೆ ಪೋಯ್ ಇಲಿಕ್ ಏತೋ ಜನ ಭಂಗ ಬತ್ತದೆ ಬೆಂದದೆ ಮಲ್ಲ ಜನ ಆತಿನಿ ಉಂದುವೆ ಪಪ್ಸ್ ತಿಂದದು ಸತ್ಯ ಬಕ ಅಗ್ಲೆ ಬಿರಿಯಾನಿ ತಿಂದ್ರೆ ಕಾಸೇರಿ ನಿನ್ನ ಅಮ್ಮೆ ಕೊರ್ಪೇನಾ ಕೇಳುಮೆ ಆನಿ ಜಂಕಂಡಿದ ಊರುಡು ಪಪ್ಪು ಪನ್ಪುನ ಪಾಪದ ರೀತಿ ಆಯನ ಸಮ ಬೆನ್ಪಾದ ಬೈಯಾನದ ನುಂಗೆಲ್ ಬ್ರೆಡ್ ತಕ್ಕೊಂದಿತ್ತರು ಆ ಬ್ರೆಡ್ ಮಾಡ್ತದ ಕಿಸೆಟ್ ದೀವೊಂದು 110 ಡಿಗ್ರಿ ಸೆಲ್ಸಿಯಸ್ ನಡ್ತೊಂದೇ ಪೋಂದಿ ಪಪ್ಪು ಇಲ್ಲಡೆ ಎತ್ತಲಗ Bread ಉಪ್ಪುದು ದಪ್ಪ ಹೊಂದಿತ್ತು ನೆತ್ತೊಳೆದಾಲ ತಲ್ಲ ಉಡುಂದೆ ಪಪ್ಪು ತೆತ್ತಿದೀಯೆ ತೆತ್ತಿದೀಪಿನಿ ಪೆರಡೆ ದೀಪತ್ತೆ ಪೆರಡೇನೆ ಬೊಕ ನಿಕ್ಕದಿಯರ ಪುಣ ಅಂಚ ಪಪ್ಪುಡ್ದು ಶುರುವಾಯಿನ ಈ ಐಟಮ್ ಪಪ್ಸ್ ಬಣ್ಣದ ಪುದಾರ್ಗ್ ಬತ್ತನು ಸಾರಿ ಗೊಂಟೆರೆ ಇರ್ನ ಈ ಪಪ್ಸ್ ಗೀತ ಮೊಲ್ಲ ಇತಿಹಾಸ ಒಂದು ಗೊತ್ತೇ ಇಜ್ಜಂಡ್ ಅತ ಪಣ ಮೂಜಿಗಾಸ್ತಾಡ ಅತ್ತೆ ಗೊಂಟೆರೆ ಇರ್ನ ರಸ್ಕಂಜ ಬಾಂಬೆಗಳ ಹೋಪುಂಡ ಅಮಿತಾಬ್ ಬಚ್ಚನ ಕೈಟ್ ಇರ್ನ ರಸ್ಕುಂಡಿ ನಮ್ಮಾಡೆ ಬೋತಿರತ್ತೆ ಆರೇಡೆ ಬೈದಿನಿ ಐಶ್ವರ್ಯ ರೈನ ಇಲ್ಲಡೆ ಭೂತೋಗ ಬನ್ನಗ ಬೈಯಣಗ ಕಾಲಿ ಒಂಜಿ ಸಿಂಗಲ್ ಚಾಕುರಿ ಐನ್ ಕೈಟ್ ಬತ್ತೊಂದು ಐಶು ಕಾಲಿ ಚಾಯ ಆ ಗೆರೆದಾಲಿ ಚಿಕಿಂಡಿರ್ ರಪ್ಪಯಾನ್ ರಸ್ಕ್ ದೇತಾರನ ಕೈಟ್ ಕೊರು रस्क तिंदिनी यार पंडिनी आंख में मस्क है तो चेस्ट में डिस्क है जीवन में रिस्क है तो इसलिए खाओ गोंट का रस्क। आवलिये ಕೊಯ್ಲಿಲ್ಲ ರಸ್ಕ್ ತಿಂತಾರಾ? ಆರ್ಲ ಚಾಪರ್ರೆ ಬಣ್ಣಗ ಐಶು ಕಾಲಿ ಚಾನೇನಾ ನೆತ್ತೊಟ್ಟಿಗೆ ಅಗ್ಗೆರದಾಲೆ ಜಂದ್ ಕೇಂಡಿರು ಐಕೀರಿರ ರಸ್ಕ್ ಅಂದೆತ್ತು ಕೊರಿಯರ್ ಅತೇ ಆಯ್ ವಾ ನುಂಗೆಲ್ ನಂಗಿಯ ಆಯ್ತಲ್ಲ ನಾಸ್ತಿಕೇನಾ ಪಂಡಿನೇನು ಒಂಜಿ ನಂಬುಜೆ ತಿಂತಿನತ್ತೆ ಖಾಲಿ ಕೈಟ್ ಪತೊಂದಿನಿ ಕೈಟ್ ಪತೊಂದಿನ ತಿಂತಿಜೇರ ಕೈಟ್ ಪತೊಂದೇನು ಮಾತ ಬಾಯಿಗೆ ಬಾಡೋದೇನಾ ಏಬೇ ಆಜಂತ ಲಾಟಿಯ ಅವು ಎಡಿಟಿಂಗ್ ಅಲ್ಲ ಅವು ಮಾತ ಕಟ್ಟುವಂತ ದೀತೀನಿ ಕಟ್ಟುವಂತ ದೀತಿನ ಏಬೇ ನಾಚಿಕೆ ಆಗ್ತೆ ಏರ್ನೇನ ಕಟ್ಟುವಂತ ತಿಕ್ಕಾರೆ ಅಂದು ಅಂದು ಕಟ್ಟುಬಲ್ ದೀತೀನಿ ನಾ ನಿಕಲ್ನಾಲ ಒಂತುಂಡು ಕೊರ್ಲಿ ಅಡಿಗೆ ತಿಕ್ಕವೆ ಈರ್ ಪಾರ್ಟ್ನರ್ ರೀಲ್ಸ್ ಗೆ ಇಂಚ ಕಮೆಂಟ್ ಮಾಡ್ರೆಂಡು ಗೊತ್ತಾನತೆ ಇಂಚ ಪಾಡು ಇಂಚ ಪಾಡು ಯಾನಂತೂ ಪಾಡ್ನ ಅಂಚನೆ ಯಾನ್ ಏರ್ ನಮ್ಮಲ್ಲ ಗೆಲ್ಪುಜಿ ಬೋಟ್ ನೇ ಇರ್ನ ರಸ್ಕಲ್ ನಾಯಿಲ ತಿನಂದ ಬಂದು ಫೇಸ್ಬುಕ್ ಕುಡ್ ಮಾಡುವೆ ಅಂಚ ಬಲ್ಬರ ಬೋಂಚು ಮಾರಯ ಇಂದ ಅಂಚ ಬರೆದು ಪಾಡರೆಂದೆ ನಮ್ಮ ಊರು ಡುಕ್ಕೆಲ ಪುಟು ಸೈದ ನೇ ಏರಿ ಚಿಕ್ಕವು ಮಾರ್ಲೇರ್ ಮಾತ ಅವು ಅವೇ ಬಲೆ ಬಲೆ ಗಾಯ್ಸ್ ಅಲ್ಲ ಫ್ಯಾನ್ಸ್ ನಕ್ಲ ಅದು ಪೋಡು ಈ ತೆನ್ನ ರೀಲ್ಸ್ ಅಲೇರ್ ದೆಡ್ಡೆ ಅಪ್ನತ ಅಂಚಾಳ್ಕ್ಲೆ ನಂಗಿ ಆವಿತ್ತೆ ಬಲೆ ಬಲೆ ಇಲ್ಲಡೆ ಪೋಯಿ ನಮ್ಮ ಮುರುಣಿ ಕಟ್ಟೆ ಪೂಜೆಗಳ ಬೈಜರೀರು ಎಂಜಿನ ಏರ್ ಜನಕ್ಕೆ ಏನೊಂದಿತ್ತೇರು ಗೊತ್ತಿಲ್ಲ ಅಂದು ಇರೇನೆ ಬಾಲಮಂಗಲದ ಡಿಂಗೆ ಚಿಕ್ಕೆ ಓಲ್ಲೇರು ಏನೊಂದಿತ್ತೇರು ಅಂಚತ್ತಿತ್ತ ಅಮ್ಮ ನಮ್ಮನ್ನು ವನಸುಗಲೇ ಇದ್ದೇರು ಇರ್ ಬಿದರ್ದ ಬಲೆ ರಪ್ಪ ಓಕೆ ಜಸ್ಟ್ ಬತ್ತೆ ಉಂಟಿ ಇಂಚ ಮಕ್ಕರ ಮಲ್ಪುನೇಕ ನಿನ್ನೆ ಯುವಕ ಮಂಡಲ ಬರ್ಪುಜಿ ಇನಿ ಪಿಟಿ ಪೀರಿಯಡ್ ಯಾರ್ ಮಸ್ತ್ ಗೊಬ್ಬಿಯ ರಜಾ ಮನಸಂಡತ ಆಂಡತಿ ಆಂಡ ಹೆಂಗ್ ಬರ್ಚಿ ಬೊಚ್ಚಮ್ಮ ಯಾಯ ತಿನ್ಪಮ್ಮ ಅತ್ತ ಬುಡು ಮಾರೆ ಆಯ್ ಆಯ್ನಾತಿಗೆ ತಿನ್ಪೆಗೆತ್ತ ತಿನ್ನಂದ ಮಿನಿ ಕುಲ್ಲೋಡು ಅಮ್ಮೆರೆಗ್ಲ ಮಗಕ್ಲ ರಡ್ಡು ಜನಕ್ಲ ಪಾಡ the ತಿನಂಚಿ ಬೇಗ ಉನು ಮಾರೆ ಐಜನ್ ರಡ್ ಜನಕ್ಲ ಸೇರ್ದು ಬೂರು ಇಂದೆ ಅಕ್ಕ ಬಾತಿಲ್ಲಿ ಇಂಗ್ ಬೊಚ್ಚಮ್ಮ ಇರ್ಬಾರ ಪೋನೆ ಮಾಡ್ಬಾರ್ದು ದಾದಾಗೆ ಅರೆ ಏಪಲ ಇತ್ತಿನ ಅಜ್ಜ ಎಂಚಿನ ಇತ್ತಿನವೇ ಈ ತೆನ್ನೆಡೆ ಪೊದು ಬನಗ ಬೊಡ್ಚು ಬನ್ ಮುಲ್ ಪ್ರಾಯ ಬಕ ಓರಿಲ ಮೂಸುಜೇರು ಮೂಸರಿ ಅಂದನು ಗಲಟಾಯ ಯಾ ಮದ್ಮೇನೆ ಆಪುಜು ಬನ್ನ ಹತ್ತು ಅಲ್ಲ ಅನ್ನೆ ಬತ್ತ ಆಡ ಬಾತರ್ಲಂತ ಹಾ ಅಣ್ಣ ಎನ್ನ ಆ ಇನ್ನೊಂದು ಉಂಡತ ಹಾ ಗಾಡಿ ಹೊಂಡಿಯ ಚಿಕ್ಕ ಇರ್ನ ಯಾನು ವಾಶು ಕೊರ್ತೆ ತುಕೋರ ಕೀ ಕೋರು ಯಾನ್ ಅಂಗಡಿ ಪೋದು ಅರ್ಪೆ ಅಗಂಟು she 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 ಇನ್ನು ಮತ್ತೆ ದಾದ ನೆಲಟುಗಳೊಂದು ಕೈಟ್ ಬಟ್ಟಲ್ ಪತ್ತೊಂದು ನಟ್ಟು ನಕ್ಲು ಉನ್ಪಿಲಕ ಉನ್ಪರತ್ತ ಪೋಲೆ ಡೈನಿಂಗ್ ಟೇಬಲ್ ಕುಲ್ದು ಉಳ್ಳೆ ಪೋಲೆ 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 ಇಂಗಿನ ಇಂಗಿನ ಋಷಿ ದಲ ಕಾಸದ ವಹಿವಾಟ ಆಂಡಂಬೆ ಓಡೆ ಆಪಿನ ಅಜ್ಜ ಪ್ರಯತ್ನ ಒಂದುಂಡು ಆತೆ ಐಕುಂಡದೆ ಮಸ್ತ್ ಕಾಸು ಬೋಡ ಅಜ್ಜ ನಿನ್ನನಿ ಎಲ್ಲಿನಾಗನೆ ಎಂಕ ಮಂಡೆ ಬೆಚ್ಚ ಉಂಡ್ವೆ ಕೀರಿ ಎನ್ನ ಬಗ್ಗೆ ಮಂಡೆ ಚಾಲ್ ಬೋಜಿ ಇರ್ನ ಬಯ್ಯದ ಕಂದೆ ನಿಂದ ಕಾಸ ಆಪುಂಡೆ ಈ ಬಿಲ್ಡಿಂಗ್ ಕಟ್ಟುವನೆ ಅವೇ ಬಿಲ್ಡಿಂಗ್ ಅಡಿ ಅಂತ ಐಪಿನ್ ಪರಬ ಕ್ವಾರ್ಟರ್ ಗುರಿ ನಾನು ಪರಬೆ ಸಾರ್ಥಾಣವು ಪಾಪ ನನ್ನ ವರಾನೆ ನಿಂಗುನತ್ತು ಇಜ್ಜಿಂಬೆ ಮುಪ್ಪ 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 ದಿನಕ್ಕೇತ್ ಮುಪ್ಪ ದಿನಕ್ಕಾಜಿ ಮುಪ್ಪ ಆಡತ್ತಡೆ ಕೊಂಚ ಕ್ವಾರ್ಟರ್ ಐಸ ಇತ್ತನೆ ಸಪೂರಾದ ಬೆಂಡಾದ ಬಿಲ್ಲದಲ್ಲ ಕಾತಾರೆ ನನ್ನ ಅಡೆಗೆ ಮಯಕ್ಕಾಪರ ದಾದ ಅನ್ನೊಂದು ಒಂದು ಮಣಿಪುಜಿ ಮಣಿಪೆರೆ ಅವು ರೇಡಿಯೋ ಅತ್ತು ರಿಮೋಟು ಇವರು ಹಾ ಇತ್ತು ತುಲ ಈ ಪ್ರಾಯಡ್ಲ ಈ ರಸಿಕಾಗ ಉರ್ಕರ್ನಾವಲಿ ನಾಳೆಗೆನ ರಿಕ್ಷಾ ಬಾಡಿಗೆ ಬರಕ್ಕೆ ಓಪೆಯ ಒಂತೆ ಒಣಸಾದ ಕುಲ್ನಾತೆ ರಸಿಕಾ ರಸಿಕಾ ಛೇ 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 ಮತ್ತೆ ದಾದಾತಿಗೆ ಅವಳು ಅವಳು ಕುಂಟುದ ರಾಶಿ ಆಮೇಲೆ ಕಜವದ ರಾಶಿ ಇಲ್ಲೊಂದು ಬಳಿಬೇಕ ನೀಟ್ ಆದ ಸ್ವೀಟ್ ಉಪ್ಪು ಜನ ಜಾಸ್ತಿ ಇತ್ತಿನಲ್ಪ ಏತು ನೀಡುದಿನಲ್ಲ ಆತೆ ಮಾರಾಯ ನನ ಒಂತ ದಿನ ಆತ ಬಕ್ಕ ರಿಷಿನ ಫ್ಲಾಟ್ ಶಿಫ್ಟ್ ಹಾಕ ರಿಷಿ ಟಾಪ್ ಫ್ಲೋರ್ ನಂಗೆ ಯಾಂದುಂಬೆ ಟುವಲ್ ಬಾರ್ದೆ ನಟ್ಟೆರೆ ಟುವಲ್ ಬಾಡ್ರೆ city bus book ಮಾಡ್ತೀನಿ ಅತ್ತೆ ಆ ಬಿಲ್ಡಿಂಗ್ ಕಟ್ಟುನಿ ಮೋಲು ಪಣ್ಣನ್ ಮತ್ತ ಕೇಂದ್ರ ನಿಕ್ ಬರಸಂದ್ ಮಾರೆ ಈ ಪೊಂಜೋಲನ ಆಲೋಚನೆ ಮತ್ತ ದುಮ್ ದುಂಬೆ ಬೋಪಿನಿಯ ಆಯ್ಕೆ ಮತ್ತೆ ಒಂದಿನ ಎಟ್ಟೇನೆ ಈ ಇಲ್ಲಲ್ಲಿ 14 ಜನ ಸಮಾನ ಒಂಜಿ ಚೂರು ಎಂಕ್ ರೆಸ್ಟೇಜ್ ಇಂದಮೆ ಗೊಂಟು ಏನೇನು ಬನ್ನಿ ಮೇ ಯಾನತ್ತು ಪಪ್ಪ ಹಾ ಇಂದಮೆ ಎಲ್ಲೆ ನಮ್ಮ ಮಾಧುನ ಮ್ಯಾಜಿಕ್ ಶೋ ಉಂಟು ಪಪ್ಸ್ ಆರ್ಡರ್ ಕೊಡ್ತೀರಿ ಎಲ್ಲ ಈಲ ರಿಷಿಲ ಅವೇನ್ ಡೆಲಿವರಿ ಉಂಟು ಗೊತ್ತಾಣದ ನಾನು ಬೇಕಾದ್ರೆ ಬದವರ್ಪೆ ರೆಸ್ಟ್ ಉಂಡ ಆಪಣದ ರೆಡೇ ನಿಮಿಷ ಆಯ್ನಿ ನಿನ್ನ ಪಪ್ಪ ಟೂರ್ದ ಪ್ಯಾಕೇಜ್ ಕೊಡ್ತಾನೆ ಅವು ಅಂದೆ ಚಿಕ್ಕ ನಮ್ಮ ಫ್ಯಾಮಿಲಿ ಬೆನ್ಪಿನ ವಿಷಯ ಉಂಡತೆ ಇರ್ನಲಕ್ಕ ಏರ್ ಲೆಜ್ಜರಿ ಚಿಕ್ಕ ಆವಡು ನಿಕ್ಕಣ್ಣ ಅರ್ಥ ಅಂಡತ್ತ ಬೊಕ ಎಂಚಿನೇ ಎಂಚಿನ ನಾಯಿ ನಾಯಿ ಬೆಂದಿಲಕ ಬೆನ್ ಪೂಜಾರ ಇರು ಆ ನಾಯಾಡಲ ಒಂಚೂರು ಪುರ್ಸೊತ್ತಿಕ್ಕನಾಗ ಒಂಚೂರು ಗುಬ್ಬುಂಡು ಲಕ್ಕುಂಡು ಜೆಪ್ಪುಂಡು ಐತ ಸೀಸನ್ ಬಂದಾಗ ರಜೆ ಮಲ್ಪುಂಡು ಈ ರಂಚನ ಈರ್ ಮನೆ ಬಂದ ಕುಲ್ಲುವಾರ ಇಜ್ಜತೆ ಚಿಕ್ಕ ಸತ್ಯ ಪನ್ಪೆ ಈ ನಮ್ಮ ಬೆನ್ಪಿನ ವಿಷಯ ಈರುಂಡತೆ ನಮ್ಮ ಫ್ಯಾಮಿಲಿದ ಯೂಪಿದ ಬೈಯೆ ಹಪ್ಪ ಯೂಪಿದ ಬೈಯೆ ಯಾನು ಒಲ್ಲ ನಾಯಿ ಪನ್ಪಿನ ನಿನ್ನ ಅಲೇ ಪತ್ತುರು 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 ಪತ್ತುರಿಯಾ ಅವು ತೆಕ್ಕದು ನಾಂದು ಮಾರೆ ತೂಲೆ ಸರಿ ಮೆಲ್ಲ ಪೋಯ್ ಆ ಮಾತನ್ನು ತಿಗಲೇತಿ ವರ್ಕ ಇವಡಮೆ ಅಲೆ ಅವಳು ಪಟಾಕಿ ತೂಕುರ್ದಾರ್ಪೆ ನಾನೇ ನಿನ್ನ ಇಲ್ಲದ ತುಳಸಿ ಪೂಜಾನ ಅವ ಅಂಗಡಿ ಓಪನ್ ಆತ ಅವ ಹಾಕಲು ಬಿಡುವೆ 10 ಸೆಕೆಂಡ್ ಚಿಕ್ಕ ಬತ್ತೆತ್ತ ಒಳ್ಳೆ ಶಿವ ಕಾಸಿನ ಬಿಟ್ಟಿದ್ದೇನ ಅಂತ ಅಲ್ಲ ತೂಕೋರಿಯಾ ಮುಡ್ಪೆಗೆ ತಾಯಿ ಯಾವ ಉಡುಪೆ ఆయన ಕೈ ಕೊಂಚ ತಾಯಿಗೆ ಕೊರಿಯರ್ ಮಾರ ಏರಿಯೋ ಬಾಚೆ ರೋಡ್ ಮಾತ ರಿಚಿ ರಿಚಿ ಬಲಬೆ ಬಲಬೆ ಇದು ಏತಿಗೆ ತುಲ ಬಲ ಬಲಬೆ ನಿನ್ನ ಜನನೇ ಅತ್ತಪ್ಪ I ಬೇತೀನಿ ಆನ್ ಬೇತೀನಿ ಬೊಕ ಬಲ ಬಲ ಅನ್ಲೇತೋ ನಿತ್ತ ಈ ಏರಿ मैं यूपी का भैया हूँ मेरे पप्स खाएगा मेरे पप्स खाएगा आओ रे आओ रे मैंने साउड यान तिकिलकल पेट तिलोटाవు मैंने ಪಟಾಕಿ ಮರಲಿಡಿ ಅನ್ನನ್ ಕೆರ್ಪೇನ ಅಂತ ಒಟ್ಟ ರಪ್ಪ ರಟ್ಟುಡು ಯಾವ ಓ ಕರ್ನಲ್ ಸಾಹೇಬರೇ ದಾದಾ ಏನ್ ಚಿಕ್ಕ ಅವಲ್ಲ ಸಾಲು ಒಟ್ಟೆ ಅವನ ಮರ ಕೊಟ್ಟಿಗೆ ಬತ್ತದೆ ಅಲ್ಲ ಶಾಲ್ದ ಮಿತ್ತು ಕುಲ್ಲುದು ಟುಕ್ಕು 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 ಒಂದು ಕೊಡೆತ್ತು ಪೋಯಿನಿ ಓ ಶಾಲ್ ಒಟ್ಟೆ ಅಂದತೆ ಓ ಅಕ್ಕಲ್ನ ಜನ ಬತ್ತದ ನಮ್ಮ ಮಂಡ ಒಟ್ಟೆ ಮಲ್ಪುನರ್ ದುಮ್ಮು ನಮ್ಮ ಮುಲ್ತು ರಟ್ಟಕ ಗೊತ್ತಾಂಡ ಆಯ್ತು ಬೊಕ್ಕೆ ಅನ್ಪನ್ಪೆ ಅವು ಒಟ್ಟೆ ಆಯ್ನ ñಕ್ಕೆ ಆಯ್ನ ಚೊಟ್ಟೆ ಕುಲ್ಲಿಯಾರ ಬಲೆ ಕುಲ್ಲು ಬೈ ಬೈ ಅಂದ ಮುಕ್ಲ ನನ್ನ ಶುರುವಾತು ಅಲ್ಲ ಪುಂಜು ನಮಸ್ತೆ ಮೇಡಮ್ ನಮಸ್ತೆ ಆ ಮಾಧವ್ ಅವರು ಪಬ್ಸ್ ಹೇಳಿದ್ದಾರೆ ನಮ್ಮ ಬೇಕರಿಯಿಂದ ಬಿಸಿ ಉಂಟು ಎಂತೂ ಸ್ಟಾರ್ಟ್ ಆತು ಜಿ ನಮ್ಮಲ್ಲ ಒಂಚೂರು ತೂಕನ ತೂಕ ತೂಕ ಮಾಯಾ ಲೋಕ ಇನಿ ಕೋಡೆ ಪುಡುದಿನ ಪುರ್ಕಟ್ ಬಾಲೆಲೆ ನಿಖಿಲ್ ಎದುರು ಜಾದು ಮಲ್ಪರೆ ಬರೋದಿಲ್ಲರಿ ಜಾದು ಮಾಸ್ಟರ್ ಶಿಷ್ಯೆ ಕಪ್ಪಲ್ ಕಪ್ಪುದ ರಾಜೆ ಪುಣ್ಯದ ಕೊಟ್ರಿಂಗೆ Kunja Chaudhary light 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 brightness please. ಅದು ಎಷ್ಟು ಬ್ರೈಟ್ ಮಾಡಿದ್ರು ಅಷ್ಟೇ ಕಾಣುದಾಯ್ತಾ? ಆಬ್ರಕಡಾಬ್ರ. ಚಕ್ಕೆ ಎಂಚ ಹತ್ರಣದ ಜೋಕ್ಲಿಯಾ ಯಾನ ಪುನಾಗೆ ಓ ಪುನಃ ನೀನಾನು ಪುನಃ ಲೆಕ್ಕಿನ ಹತ್ತು ಪುನಃ ಪಂಡ ಕುಡ ಕುಡ ಕುಡೋರ ಮಲ್ಪೋಡುಂದು ಪಿರಬೋಡನ ಒಂಜಿ ಗಂಟೆ ಕಾಪೋಡು ಅಯ್ಯ ಕುಡ ತಿಂದವಳು ಚನ್ನ. Get up bloody fool. Thank you. Next ನಾನು ಕೂತಿಯಾರಲ್ಲರು ಸತ್ಯ ನೈಜ ವಾಸ್ತವ action HBO ETV MTV FTV Z TV D animal channel ನಿಕ್ಲೆಗೆ ಮುಸುಟು ಸೊಟ್ಟು ಪೈನಂಚಿನ ಮಾತು ಜಾದು. ಮಾದು ಜಾದು ಕಮಾನ್ ಅಬ್ರಗಡಬಡ. Yes thank you. ಈಗಳ ನಿಮ್ಮ ಹತ್ರ ಎಷ್ಟು ತಗೊಂಡಿದ್ದಾರೆ? 15 ರೂಪಾಯಿ. ನಿನಗೆ 2 ಪ್ಯಾಕೆಟ್ ಬೋಟಿ ತಿನ್ಬೋದಿತ್ತು. ಹೋಗ, ನಂಗೆ ಜಾದು ನೋಡ್ಲಿಕ್ಕೆ ಬಿಡ. ಮಕ್ಕಳೇ ನಿಮ್ಗೆ ಮೊಟ್ಟೆ ಬೇಕಾ? Ready come on. ಮಾಯದ ಕೋರಿಯೇ ಒಂದು ಮಾಯದ ಕೋರಿಯೇ ಮಾಯದ ಕೋರಿಯೇ ಒಂದು ಮಾಯದ ಕೋರಿಯೇ ಇತ್ತಿನ ಜ್ವಾಲಿ ತತ್ತಿನ ಖಾಲಿ ಫೋಕಸ್ ಗಿಲಿಗಿಲಿಯೇ ಬರ್ಲಿ ಬರ್ಲಿ ಕಮಾನ್ ಬರ್ಲಿ ಬರ್ಲಿ ಎಂದ ಖಾಲಿ ಅಜ್ವಲೆ ಸಾವು. ಮಕ್ಕಳೇ ಈ ಪೆರಡೆಗೆ ಪ್ರಾಯ ಆಗಿದೆ. ಈ ಕುಂಜ ಚೌಧರಿ ಹತ್ರ ಹೋಗುವ, ಎಷ್ಟು ಮೊಟ್ಟೆ ಇದೆ ನೋಡುವ ಬನ್ನಿ. ಕಮಾನ್. ಮಾಯದ ಕೋರಿಯೇ ಮಾಯದ ಕೋರಿಯೇ ಮಾಯದ ನೋಡಿ ಮಕ್ಕಳೇ, ಕಡಕ್ನಾಥ್ ಕುಂಜ ಕೋಳಿಯ ಕಪ್ಪು ಕಪ್ಪು ಮೊಟ್ಟೆ. ರಡ್ಡು ಕೈಟ್ ಪೊತೊಂದಿ ಒಂದು ಮತ ಗ್ಯಾರಂಟಿ ಮಾತ್ರ ಉಷ್ಣ ಪಕ್ಷಿದ ತೆತ್ತಿ. ಚಂದ ಮಾಡಿದ್ರಲ್ಲ. ಚಂದ ಮಾಡ್ಲಿಕ್ಕೆ ಅವ ನಮ್ಮ ನೆರಕರಲ್ಲ. ಅವ ನಮ್ಮ ಬೇಕರಿದೆ ಬ್ರೆಡ್ ತಿಂದು ದೊಡ್ಡದಾದದ್ದು. ನಮ್ಮದು ಅವಂದು ಜಾಲು. ಮುಂದಿನ ಜಾದು ಮಾಯಾ ಪೆಟ್ಟಿಗೆ. ಮಕ್ಕಳೇ ನಾನೊಂದು ವ್ಯಕ್ತಿಯನ್ನು ಮಯಕ ಮಾಡುತ್ತೇನೆ. ಆ ಮಯಕ ಮಾಡುವ ವ್ಯಕ್ತಿ ಯಾರೆಂದು ನೀವೇ ಹೇಳಿ. ಹೆಚ್ಚಮ್ಮನ್ನು ಮಾಯ ಮಾಡುವನ, ನಾಳೆ ರಜೆ ಸಿಗ್ತದೆ. ಸರಿ ಸರಿ. ಮಕ್ಕಳಿಗೆ ಎಂ ಎಚ್ ಬರ್ಬೇಕಂತ ಎಚ್ ಎಂ ಬರ್ಬೇಕಂತ. ಆಗುತ್ತಿಲ್ಲ. Clean pass. ಮೊನ್ನೆ ಮಿನಿಸ್ಟರ್ ಅನ್ನು ಮಾಯ ಮಾಡಿದ್ದಾರೆ. 4 ದಿವಸ ಮಿನಿಸ್ಟರ್ ಮನೆಗೆ ಬರ್ಲಿಲ್ಲ. ಇಲ್ಲ ಇಲ್ಲ, ನಂಗೆ ಹೆತ್ತರಿಗೆ ಹೆದರ್ಲಿಕ್ಕಿಲ್ಲ. ನೀವು ಹೋಗುವಾಗ ಕೆಕ್ಕಿಲಿದ್ದು ಚೈನ್ ಮತ್ತು ಕೆಬಿದು ಕೆಬಿತ ಜಾಗ್ರತೆ. ಅಲ್ಲೆರಡು ಗಿಡಗಂಟು ಆಗ ಅಲ್ಲಿ ಓ ಓಡಂಚಿ ಹುಂಜು ಪಪ್ಸ ಕಾಸ್ಕೊಂಡ ಹುಂಜು ಕೊಡೆ ಪುದಿ ಪರ್ ಮಾಡಿಲ್ಲ. Yes ready. Hey one come on madam. Madam ಬನ್ನಿ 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 ಬನ್ನಿ. ನಾವೀಗ ಕುರುಬಾಗ್ಲಲ್ಲಿ ಹೋಗ್ಲಿಕ್ಕೆ ಉಂಟು. ಇಲ್ಲ ಇಲ್ಲ, ನಾನ್ ಬರುದಿಲ್ಲ. ಯಾಕೆ? ಅವ್ರು ಮ್ಯಾಜಿಕ್ ಮಾಡ್ತೇನೆ ಅಂತ ಹೇಳಿದಾರೆ. ಮ್ಯಾಜಿಕ್ ಅದು ಅದುವೇ ಮ್ಯಾಜಿಕ್. ಇಲ್ಲ ಇಲ್ಲ, ನಾನ್ ಬರುದಿಲ್ಲ. ಓ ಬೋ ಈ ಭಯ ಬಿಡುತ್ತೆ ಮಗಳು ಮರ. ಪ್ಲೀಸ್ ಮೇಡಮ್, ನಾನ್ ಬರುದಿಲ್ಲ. ನನಗೆ ಗೊತ್ತುಂಟು ನನ್ನ ಚಿನ್ನ ಎಲ್ಲ ಲಪ್ಪಟಿಸ್ತೀರಿ ಅಂತ. ಮರ್ಯಾದೆ ಹೋಗ್ತದೆ ಮೇಡಮ್. ಬನ್ನಿ, ನಾನ್ ಬರುದಿಲ್ಲ. ಪರಲೋಕದಲ್ಲಿರುವ ಓ ನನ್ನ ತಂದೆಯೇ, ನನ್ನ ಆಭರಣ ಕಾಪಾಡಿ. ಅವ ನಿಮ್ಮ ನೆರಕರಲ್ವಾ? ನಮ್ಮ ನನ್ನ ಉಂಟು ನನ್ನ ಅಂಕಲ ಊರ್ನ ಪೋಯ್ಮೆ. ಗಂಟಿಗೆ ಕೊಡ್ತೇನೆ ನೋಡು. ಎಂತ ಇದು ಮೀನಿನ ಮಾರ್ಕೆಟಾ? ಅಂಚ ಆಡಲ್ಲ ಸೊಂಟ ಆಡ್ಲಿ ಅಂಚ ಅಂಚ ಕುಂಬಾರ್ಲಿ ಕುಂಬಾರ್ಲಿ ಇರೇ ಮರಲ ತೂಪಿನಕ್ಲೆ ಮರಲ ಅಂತ ಗೊತ್ತಾರ ಇಲ್ಲಿ ಅಂಚ ಶಬಾಷ್ ಚಿಕ್ಕ ಒಂಜಿ ಐಡಿಯಾ ಉಂಟು ಒಂಜಿ ಕಾಯಿ ಮುಂಚಿನ ಮೂರ್ದು ಒಂಜಿ ಅಡ್ಡ ಇದ್ದ ಕುರ್ಬುದಿಕಾನೆ ಕಾಯಿ ಮುಂಚಿನ ಸಣ್ಣ ಮೂರ್ದು ಎನ್ನ ಕಣ್ಣಿಗೆ ಬಾಡ್ಲೆ ಎಡ್ಡೆ ಮೂಲ ಬೊಕ್ಕರು ಎನ್ನ ಜೋ ಬೋಳ್ನ ಮಲ್ಲೆಜ್ಜಿ ನಿಕ್ಲೆ ತೆಲಿಪೆರ್ತಿ ಸಾರಿ ಸಾರಿ ರೆಡಿ ಇರೇನ್ ತುದ ರಕ್ಷಿದಾಗ ನಾಚಿಗೆ ಅವಡ ತಿರ್ಗ್ಲೆ ತಿರ್ಗ್ಲೆ ಏರ್ನ ಮುಕ್ಕಳನ ಅಮ್ಮನ ಜಾಲನ್ನು ಮುಲ್ಪ ನೇಲ್ಪಾದೀನಿ. ಒಂದು ನಿಮಿಷ ಯಾನಿತ್ತೆ ಬತ್ತೆ ಪದ್ಯ ಬೇತೆ ಬಲ್ಲ ನೆಂಕಿಲ ಮಂಗಳ ಜ್ಯೋತಿದ ಖಜಾವ್ ಬಾಟ್ಲ ಜಾಗಂದ ತರ ನಿಖಿಲ್ ಮೂಲೆ ಇದ್ದಿಲ್ಲ ನೆಲ್ಪಾವಣಿಯ ಇಲ್ಲದ ಪಕ್ಕ ತಗೊಂಡು ನೆಲ್ಪಾವಣ ಮಣ್ಣು ಬೇಡ ಮಣ್ಣೆ ಪೋ ಗುರುಮಂಗೆ ಈಲ ಮೂಲೆ ಉಲ್ಲನ ಮೂಲು ಜಾಗ ಉಂಡು ಪೂರ ಪುಡ್ಪಾದಿ ಪುನ ಅಂದಯ ಪೋ ನೇರ ಮೈದಾನ ಪೋದು ಪುಡ್ಪಾದಿಲ್ಲ ಪೋ ಪೋಯ ಎಂಕ್ಲ ಜಾಲಿ ಜತ್ತ ಮಾರ್ರೆ ಅಂಚ ಆಜಿಡ್ನಿ ದಾನ ನಿತ್ತೆ ನಿಕ್ಲಂಚಿನ ಬಾಚ ತಾಂತಿನಕ್ಲೆಗ್ ಮ್ಯಾಜಿಕ್ ದ ಕುಂಟು ಕಂದ ಆಜುಡ್ನ ಎಡ್ಡ ತೋಜುಯ ಆಂಡ ಎಂಕ್ ಮೂಲು ಎನ್ನನೆ ಆಯ್ನ ಒಂಜಿ ಸ್ಟ್ಯಾಂಡರ್ಡ್ ಉಂಡು ಸಾದಿಡು ಪೋಪಿಲಕ್ಲು ತೂಯಿನಕ್ಲು ಕೇಳು ಜೇರೆಂಡ ಎಂಚಿನ ನಿನ್ನ ಏಸಾಂದು ದಾನ ಕೇಳಂದ ಅಂಗುಲಿ ಮಾಲೆ ಗುಂಡುದ ಬೇರೆ ಸುರುಬಲ್ ಕೇಳ್ವೆ ಪಾತ್ರಂತು ಕೈಟೇಡು ನಾನೊಂದು ಈಟುಗೋರ್ನ ಕಾಣ ಮನುಷ್ಯ ಬಾಯ್ ಬಿಟ್ಟು ಬೇಕು ಜುಂಬೆ ರೀಲ್ಸ್ ಮಲ್ಪನ ಏತ್ ಬಂಗೊಂಡು ನಿಕ್ಲೆ ಗೊತ್ತುಂಡ ಎಂಚಿನ ಬಂಗ ಎಂಚಿನ ಮಂಗ ಏನೇರು ಬಂದಿನ ಪದ್ಯು ಬಾಯ್ ಬಂದ ಬಾರಿ ಬಂಗನ ಖಾಲಿ ಬಾಯ್ ಬಂದ ನಾನ ಮಗ ಬಾಕಿದ್ದೇನೆ ನಿನ್ನ ಕುಟುಂಬದಕಲ್ ಬಂದವೇರ ಕೇನು ಬೇ ಕೇನು ಎನ್ನಂಚಿನ ರೀಲ್ಸ್ ಮಲ್ತಿನೇಟ್ ನಿನ್ನಂಚಿನ ಬೇಲಜ್ಜನ ಬಚ್ಚಾಲು ಇಡೀ ದಿನ ಟೈಮ್ ಪಾಸ್ ಮಲ್ಪುನಿ ಅನ್ನಪ್ಪ ಅಂದು ಫೇಸ್ಬುಕ್ ಲೈಕ್ ಮಾಡ್ಯಾರ ಈತ ಕುದ್ದು ಕುದ್ದು ನಂಗಿ ಬಾರ್ದು ಟಿಕ ಟಿಕ ವಾಕಿ ಮಲ್ತನ ಲೈಕ್ಸ್ ಬರ್ಪುಡೆ ನಿನ್ನ ಲೆಕ್ಕ ಪಾಪದಗ್ಲಲ್ಲಿ ಮಂಗ ಮಲ್ತ ಕಣ್ಣು ಕಟ್ಟಡು ಬದುಕುನೆ ಯಾನ ತವ ಬಲ್ಲು ಬೆಂಡು ಮಲ್ಪುಂದಾನೆ ಬೆತ್ತ ಸರ್ತ ಮಲ್ಪುಂದಾನೆ ಉಟ ಸ್ಟೇಜ್ ರೊಂಜಿ ತೆತ್ತೀಪ ತುಕ ತೀರಂಡ ಇತ್ತೆ ಒಂಜಿ 25 ತೆತ್ತಿಲ್ಲ ಯಾನ ಇನ್ ಪಪ್ಸುಕ್ ತಲ್ಲವೆ ಈ ಜಲ ಒಂದು ಒಂದು ಪೆಂಗೆ ಮಾರ ಅವ್ ನಿಜ ಕೆತ್ತಿ ಪ್ಲಾಸ್ಟಿಕ್ ಈ ಕಪ್ ಏಡಿಲ್ಲ ಬೋಲ್ದು ಕುರಿಲ್ಲ ಬತ್ತೊಂದು ಎಂಚಿನ ಮ್ಯಾಜಿಕ್ ಮಲ್ಪೋಯ ಮ್ಯಾಜಿಕ್ ಹಾಕಲ್ನ ಕುದ್ರೋಳಿ ಗಣೇಶ್ನ ಹೆಮ್ಮಾಡಿ ಸತೀಶ್ನ ನಿನ್ನೆಂಚಿನ ಪೊಂಜೋಳನ ಬೆಡ್ರೂಮ್ ಡ್ರೆಸ್ ಮಾಡ್ದು ಶೋ ಮಲ್ಪುವ ಇನ್ನು ಪೊಂಜೋಳ ಡ್ರೆಸ್ ಅತ್ತು ನೈಟ್ ಡ್ರೆಸ್ ಸ್ಟೈಲ್ ಸ್ಟೈಲ್ ಓ ಮದ್ಮ್ಯಾನ್ ಒರಿಜಿನ ಗೋಟ್ ಫೆರ್ಗುಡೆ ಇನ್ನ ಕಣ್ಣು ಪುಡ ಮತ್ಮ್ಯಾತಿಜಿನ ಮಕ್ಕರ ಯಾಂದಲ ಪ್ರಾಬ್ಲಮ್ ಡೋರಿದಿನತ್ತು ಇತ್ತಲ ಯಾನ್ ಇಂಚ ಮಲ್ತನೆ ಯಾವು ಏನನ್ ಕೊನೊಪ್ನಕ್ಲು ನೂತು ಜನ ನಿನ್ನಲು ಕೊಳಪಿನಿ ನಿನ್ನಲು ಕೊಳಪಿನಿ ಕೊಂಬರೆಲ್ಲ ಕಟ್ಟಬಾರದು ನಂದಿಗುಡ್ಡೆ ಸ್ಪೆಷಲ್ ಕೊಳಪಿನಿ ಮೂಲು ಕುಂಟ ಹಾಕಿದ್ರೆ ಒಂದು ಡೊಂಬರ ಹಾಕದಕ್ಲಿಲ್ಲ ಎನ್ನ ಆರ್ಟಿಸ್ಟಿಕ್ ಹಾಕೋಣ ಅಬ್ರ ಕಟ್ಟ ಬಿಡಬೇಡ ಓ ದೇವರೇ ಶ್ವಾಸ ಉಂಡ ಅಜ್ಜ ಅಜ್ಜ ಚಿಕ್ಕ ದಾದ ಮಲ್ತೀನಿ ಏರು ಅಜ್ಜ ಲಕ್ಲೆ ಅಜ್ಜ ಅಜ್ಜ ಅಜ್ಜನ ಉಲೆಗೊಲ್ಲೆ ಅಜ್ಜನ ತಿಗಲೆ ಶೇಖರಿ ಅವ ಈ ಒಡೆ ಒಬ್ಬನಿ ಈ ಉಂಟು ನಿನ್ನ ಅಜ್ಜನ ತಿಗಲಿಗೆ ಬಾಲ್ ಹಾಕಿ ನಾನು ಮೂಕು ಮುಸುರು ದರ್ಪಣಗ ಎಂಕ್ ನಿನ್ನ ಸಪೋರ್ಟ್ ಬೋ ಎಂಚಿನೇ ಚಿಕ್ಕ ದಾಯನ್ ಚಾನಲ್ ಪೋರ್ ಅತಮೆ ನಿನ್ನ ಮೋನದ ನಿನ್ನ ಡಲ್ ಆತಿ ಓಲ್ಲ ಇನ್ವೆಸ್ಟರ್ ಸೆಟ್ ಆਉਂದಿಜ್ಜಿ ದಾದ ಮಲ್ಪನ ಗೊತ್ತಾ ಒಂದಿಜ್ಜಿ ಈ ಐನಿ ಎಂಡ ಪಣಚಮೆ ನಿನ್ನ ಈ ಗೋಂಟು ಚಿಕ್ಕಪ್ಪನ don't worry ನಂಕ ಆತ್ಮಶಕ್ತಿ ಬೋಡು ಐತ ಮ್ಯಾನೇಜರ್ ಎಂಡ ಕ್ಲೋಸ್ ಉಲ್ಲೇರಿ ಹಲೋ ಮೋನೆರೆ ಯಾನ್ ಬ್ಯಾಂಕ್ ಡೆ ಉಲ್ಲೆ ಇರ್ ಮ್ಯಾನೇಜರ್ನ ಗುರ್ತೊಂಡೊಂದು ಬಂತಾರ ಪಾತಿರ್ತಾರತೆ ನಂಬರ್ ಮಿಸ್ ಆತಂಡಿ ಹಾ ನಂಬರ್ ಮಿಸ್ ಆತನ ಅಂದಿ ಅತ್ತಿಯ ನೀರ್ನ ಪುದರ್ಪ ನೋಡಿ ಈತ ಫೋನ್ ಬೇರೆ ಮೇ ರಿಷಿ ಆಯ್ ನೋಡಿರಾ ಪೈನಿಯಾ ಅಯ್ಯೋ ಸರ್ ನಮಸ್ತೆ ನಮಸ್ತೆ ಯಾನ್ ಗುಣಚಿಕ್ಕನ ಮಲ್ಲ ಅಣ್ಣ ನಮಗೆ ಗುಣಚಿಕ್ಕನ ಏರ್ ಬಲ್ಲೆ ಗೊತ್ತಾಯ್ಜೆ ಇರ್ಡ ಚಿಕ್ಕ ಪಂತಿಜರ ಇರ್ನ ಕ್ಲೋಸ್ ಫ್ರೆಂಡ್ ಅಲ್ಲ ಚಿಕ್ಕ ಬರ್ತಾರದೆ ಚಿಕ್ಕ ಪಲ್ಲೆ ಅವು ಪಂಡ ಲೋನು ಲೋನಾ ಅವ್ರ ಪಲ್ಲೆ ಪೊಲೆ thanks uncle uncle ಅವು ಪಂಡ ಇರೇಗ ಅಂದಾಜ ಅವು ಪಂಡ ಇರ್ನ ಇಂಚಿನೇ ಅವು ಪಂಡ ಅವು ಪಂಡ ಅವು ಪಂಡ ಮೋನೆರೆಗೆ ಇರ್ನ ನಂಬರ್ ಮಿಸ್ ಆತನ್ಗೆ ಮೋನೆರ ಏರ್ ಮೋನೇರ್ ಪಾನೇರ್ದ ಮೋನೇರ್ ಇರ್ನ ಬಾರಿ ಕ್ಲೋಸ್ಗೆ ಪಾನೇರ್ದ ಮೋನೇರ ಏರವು ಕೀಳು ಕುದುರೆ ಕುದುರೆ ಬನ್ನಿ ಠ್ಯಾಕ್ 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 ಎಂಕೇರ್ನಲ್ಲ ಗುರ್ತಜ್ಜಿ ಮಾರ ಆತೇರ್ನ ಗುರ್ತಾ ಕಾಲ್ ಮಲ್ತ್ಕೊರಿಡಿ La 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 la. ಈರಾರತೆ ಆರ್ ಈರತೆ ಆನಿ ಪಟಾಕಿ. ಹಾ ಪಟಾಕಿ, ಕಿಡಿ, ಪುಗೆ, ಶಾಲ್, ಹೋಲು ಅಂದ್ ಏನ ಫೇವರೇಟ್ ಡ್ರೆಸ್ ಲಗಾಡಿ ದೆತ್ತರತೆ. ಶಾ ಸಾರಿ ಅವು ಪಂಡ ಇರ್ನ ಸೋಲು ಖಾಲಿ ಒಂಜೇ ಪಟಾಕಿ ಇರ್ನ ಅಲ್ಪ ರಾಟದ ಬೂರ್ನಿ ಬಾಕಿದ ಪೂರ ಅವಲೆ ಪುಡದನ್ ಅವು ಮಾಲೆನೆ ಒಂತೆ ಲೂಸ್. ಬೆಲ ಒಂತೆ ಲೂಸೆ ಅಂಡ ಸೋಲುಡೊಂಜಿ ಗೇಲ್ ತುಲೆ ದಾಯಿಗೆ ತಿಕ್ಕೆರತೆ. ಸಾರಿ ಕೇನೇರೆ ದು ಅಮ್ಮನಿರಿಯರ ಅಂದತೆ ಇರಿಗಿತ ದಾದ ಅವಡು. ದೆಪ್ಪೇರು ದೆಪ್ಪೇರು ಹೆಚ್ಚಿನ ಅಂಶ ಮೋನೇರು ಮೀಯರೆ ಪೋತೀರ್ ತೋಜೋಡು. ಅವು ಪಂಡ ಮೀಯರೆ ಪೋನಗ ಮೊಬೈಲ್ ಕೊಂತುಜೇರು ಮೊಬೈಲ್ ಚಂಡೆ ಆಪಣತೆ ಅಂಚವು ಅಂಚ ಮೋನೇರು ಎಂಕ ದಾಯ ಮಾರ ನಿನ್ನ ಮೋನೇರು ಎಲ್ಲ ಟೈಮ್ ವೇಸ್ಟ್ ಮಾಡ್ಕೊಚ್ಚಿ ಆಯ್ ಪೋತೈತೆ ಆಯ್ನ ಪಿರಾಡ ಪೋ ಕಾಂಡೆ ಕಾಂಡೆ ಮೋನೇರು ಪಾನೇರು ಪನ್ನೊಂದು. ಲೋನ್ ಮೂಲತ್ ನೆಕ್ಸ್ಟ್ ಕೌಂಟರ್ ಎಂಕ ಮೂಲೆ ಅವು ಇದು ಕೌಂಟರ್ ಎಡ್ಡಂಡು. ರಾಹುಲ್ ರಾಹುಲ್ ಅತ್ ರಿಷಿ ರಿಷಿ ಖುಷಿ ಲೆತ್ತಾರ. ಓ ಖುಷಿ ಚಿಕ್ಕ ತುಯ್ಯರ ಚಿಕ್ಕ ರಿಷಿ ಖುಷಿ ಏತು ಪೊರ್ಲತೆ ದೇವೇರ್ ನಂಕಂದೇ ಸೃಷ್ಟಿ ಮಲ್ತಿಲ ಕೊಂಡು. ಓ ದೇವರೇ ಮೇಲನ್ನು ಬಲಿ ಕೊರ್ಪಿಲ್ಲ ಅಂದು ನಮ್ಮ ಲೋನ್ ಕೇನೇರೆ ಬೈತೀನಿ ಮಾರೆ ಈ ಲಾಕರ್ನೇ ತುಂಬುನೇಟುಲ್ಲ. ಸರ್ ಮೇರೇನ್ ಲೆತ್ತೊಂದು ಆಮೇತ ಕೌಂಟರ್ಗೆ ಪೋಲೆ. ರಾಹುಲ್ ಅಲ್ಲ ಲೋನ್ ಅಪ್ಲಿಕೇಶನ್ಗೆ. ಸಾರಿ ಮೇಡಮ್ ಇಡೆ ಬನ್ನೇಟ ಕರೆಕ್ಟ್ ಇತ್ತೆ ಇಡೆ ಬಚ್ಚಿ ಬಿಟ್ಟು ಕೆಬಿ ಗಾಲಿ ಬಗ್ಗುಣ ಅಂದು ನಮ್ಮ ಓ ಮರಕ ಸಂಕಟದ ಆಮೇಕೆ ಬೋರ್ಡ್ಗೆತ್ತ. ಓ ಎಸ್ ದಾದ ಪನ್ಲೆ ಎಂಕ್ ಲವ್ ಲೋನ್ ಬೋಡಿತ್ತನೆ. ಹಲೋ ಯಾನ್ ಈಡ ಬಾತೆರೊಂದುಲ್ಲೆ ಏನಂತುಲೆ ಇರೆಂತು ಎರೆದಾದೊಂಡು ಅರೆ ನಾಡತು ಒಂದೇ ಪೊಲಿ ಬೆನಿತ್ತೆ ಅಡ್ಮಿಟ್ ಮಲ್ಪೋಡ ಆಪುಂಡ ಅಂದು ನಮ್ಮ ಓ ಈ ಮುಗತು ಓಡಿಗೆ. ಎಸ್ ಎಸ್ ಪನ್ಲೆ ಪೇಪರ್ಸ್ ದಾಲ ಉಂಡ ಇತ್ತನ ಕೊರ್ಲೆ ಇಜ್ಜಿಂಡ ಎಲ್ಲ ಕನವಲಿ ಅತ್ತ ಮುಲ್ ರೆಡಿ ಉಂಡು. ಇಜ್ಜಿ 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 ಅವು ಕ್ಲಿಯರ್ ಇಜ್ಜಿ ಎಂಕುಲು ಎಲ್ಲ ಪಿರ ಬರ್ಪ ಎಲ್ಲ ಪತೊಂಬರ್ಪ. ಖುಷಿ ಆಯ್ ದಾದನ ಸಮಜ್ಜನ ಅಂದ್ ನಂಕದಾನೆ ಪೇಪರ್ ಸಮೇತ ನಾಂಡು ಸುರೂಟು ನಿನ್ನ ನೆಟ್ಟ ಜೋಯಿಸರಡ್ ಅತ್ತನ ಕೇರಳದ ಪೊದುವಾಳ್ರೆಡ್ ತೋಚ್ಪಾಡ್ಮೆ ನಮ್ಮೆ ಓ ಮರ್ಲ ಆಯ್ ಬ್ಯಾಂಕ್ they ಕಾಂಡೆ ಲೆಕ್ಕದ ಕೂಲ್ ದೆಕ್ಕದೇನ ಇಜ್ಜ ಅಂದು ಗೊತ್ತುಜ್ಜಿ ಮಾರಾಯ ಏನನ್ನು ಕಾಂಡೆ ಕಂದು ಮುಲ್ ಕುಲ್ಲಾದತ್ತ ಸೆಕ್ಯೂರಿಟಿ ಗಾರ್ಡ್ ಲೆಕ್ಕ ಅಕ್ಕಲು ಕೋಡೆ ಬ್ಯಾಂಕ್ ದಕ್ಕಲು ಡಾಕ್ಯುಮೆಂಟ್ಸ್ ಕೇನ್ನಗ ಕೊಡ್ತುಂಡ ಮೂಲ ಬಾತ ಕುಲ್ಲಾರಿತ್ತನ. ಈ ರೆಂಚಿನ ಚಿಕ್ಕ ಒಂದ್ ಚೂರ್ಲ ಮೆಚೂರಾತಿಜರ್ ಇತ್ತ ಬ್ಯಾಂಕ್ ದಕ್ಕಲು ನಮ್ಮಡ ಪೇಪರ್ ಕೇಂಡ ನಮ್ಮ ರಪ್ಪ ಕೊರಿಯರೆ ಬಲ್ಲಿ ನಮ್ಮ ಸಸಾರಾಪ ಅಂಚೆತ್ತ ಬ್ಯಾಂಕ್ ದಕ್ಕಲು ಲೋನ್ ದಾನೆ ರಪ್ಪ ಕೊರ್ಪೆರ ಇಜ್ಜಾತ ಆತ ಈ ಬ್ಯಾಂಕ್ ದಕ್ಕಲೆ ಲೋನ್ ಕೊರಪಣ ಬ್ಯಾಂಕ್ ದಕ್ಕಲು ನಿಕ್ಕು ಲೋನ್ ಕೊರ್ಪೆರ ಒಂಜಿಲ ಗೊತ್ತಾ ಒಂದಿಜ್ಜಿ ಮಾರಾಯ. ಈ ಕೋಡೆ ಮೈತ ಪೊಜಂಕನೇ ಅಂದಾಜಾತನು ಇನಿ ಕಾಂಡೆ ಮುಳ್ ಬತ್ತಿ ಲಾಟೇರೆ ಉಂಡು. ಅಲೆ ಚಿಕ್ಕ ಅಲೆ ಮ್ಯಾನೇಜರ್ ಬರ್ತೀನಿ. Uncle good morning. ಚಿಕ್ಕ ಬಲೆ ಬಲೆ ಅಲೆ ನಿಕ್ಕುಲ್ದಾದ ಈತ ಬೇಗ ಬೈದರು 10 ಗಂಟೆ ಬಂತಿನತ ಅವು ಪಂಡ ತಾನೇ ನಿನ್ನ ಮೋನೆ ನಲ್ಲ ಮೀದ ಬೈದ ಜನ ಮೋನೆ ಆಯ್ ಸಾಧಾರಣದ ಮೋನೆ ಎತ್ತು ನಾಯಿಂಡೆ ಮೋನೆ ನಾಯಿಂಡೆ ಮೋನೆ ಕೊಂಚ ಫೋನ್ ಮಾಡ್ಕೊಡಿ. ಮೋನೆಲ್ಲ ಬರ್ಚಿ ಗೋಣೆಲ್ಲ ಬರ್ಚಿ ಬಲೆ ಬಲೆ ಚಿಕ್ಕ ಇದು ಕ್ಲೀನ್ ಪಾಸ್ ನಮಕಿ ಸತಿ ಲೋನ್ ಗ್ಯಾರಂಟಿ ಬೊಕೊಂಜಿರ್ ನಮ್ಮ ಮೋನೆರೊಂಜಿತ್ತಿನೇಟು ಉಂಡದೆ ಮೋನೇನ ಗೋನೇನ ಯಾವ ಬುಡಿಯ ಬುಡಿಯ ಶೇ ಒಂದು ಆಪುಜಿಯೇ ಈ ಜಾಗದ ಮಿತ್ತ ಆಲ್ರೆಡಿ ಲೋನ್ ಉಂಡು ನಿಕಲ್ ಬೇದ್ದಲ್ಲ ವ್ಯವಸ್ಥಾನ ನೆಡ್ಡೆ ಆಣ ತಾಪುಜಿ ಗತ್ತ ನಂಪೊಯ್ ಆಪುಜಿ ಬಂಡ ಎಂಚಾಯೆ ಲೋನ್ ಉಂಡು ಎಂಕಲ ಗೊತ್ತುಂಡು ಅಂಡ ಪ್ರಾಜೆಕ್ಟ್ ಲೋನ್ ಕೊರಲಿ ತೆರಿಗ. Rahul any problem? No problem. I ಆಪುಜಿ ಬಂದ್ಪುನಿ me ಪಾಪುಜಿ ಬಂದ್ಪುನಿ. ಈ ಜಾಗದ ಮಿತ್ತ ಆಲ್ರೆಡಿ ಲೋನ್ ಉಂಡು. ಖುಷಿ ಖುಷಿ ಮೇಡಮ್ ಲೋನ್ ಇತ್ತನ ದಾನೆ ಅವೇನಿರೇ ಟೇಕ್ ಓವರ್ ಮಲ್ಪೊಲಿ ನಮದಾಯ ಟೇಕ್ ಓವರ್ ಮಲ್ಪೋಡು. ಈರುವರೆನ ಪ್ರಾಜೆಕ್ಟ್ ಐಡಿಯಾ ಕೇನ್ಲತೆ ಬೊಕ್ಕ ಇರು ಡಿಸೈಡ್ ಅವ ಮಾತ ದಾಲ ಒಡ್ಚಿ ಎಂಗಲ್ಲ ಬ್ಯಾಂಕ್ ಗೀರ್ನ ಲೋನ್ ಟೇಕ್ ಓವರ್ ಮನ್ಪೆರೆ ಇಂಟ್ರೆಸ್ಟ್ ಇಜ್ಜಿ ಮೇಜಜ್ರೆ ವಾಚಿರ ಪೆರ್ದ ಕನ್ನಡ ಕೊಂದಿದೆ ಬೇಜಕರ ಬಟ್ಲೇಕ ಜರೆ ನೆರೆ ನೆರೆ ಅವನೊಂದು. ಬಲೆ ಪ್ಲಾನ್ ಎಕ್ಸ್ಪ್ಲೇನ್ ಮನ್ಪುಲೆ. ವೇಟ್, ಇರೇ ನಡೆದುಂಬು ಓಲಾ ತೂಯಿಲಕ ಅಪ್ಪುಂಡು. ಎನಲಕ ನೇರಾನ್ಲ ದುಂಬು ಬ್ಯಾಂಕ್ಗೆ ಲೋನ್ ಮಿನಿ ಪತ್ತದು ಬಲ್ತದೇರ? ಇಜ್ಜಿ ಅಂಚದಲ್ಲಿ ಇಜ್ಜಿ ಕಂಟಿನ್ಯೂ ಮನ್ಪುಲೆ. ಇಂಬೆ ಲೋನ್ ದೊಟ್ಟಿಗೆ ಖುಷಿನ್ಲ ಕೊನೊಪೆನ ಅಂದ್ ಅಂಚಾಯರ ಬಲ್ಲಿ ಖುಷಿ ಈ ಎನ್ನ ಖುಷಿ ಎಂಕಲ ಅಂಚನೆ ಮೈದ ಏತೆ ಗಟ್ಟಿ ಪಡ ನಸೆ ಮಲ್ತು ಪಪ್ಸ್ ಮಲ್ಪಂದ ಬುಡ. So this is the project ಇಂದು ಎನ್ನ ಪ್ಲಾನ್ ಕೊರ್ಲೆ. ಈ ಏತು ತುಲ್ಲಾರ್ಂಡಲ ಖುಷಿನ್ ಇಂಪ್ರೆಸ್ ಮಲ್ಪೆರ ಸುಲಭ ಇಜ್ಜಾವಾ. ಈ ಏತು ತುಲ್ಲಾರು ಒಂದು ಇಡೀ ಪ್ರಪಂಚದಕಲು ತೂದಾತನು. ಈ ಏತು ತುಲ್ಲಾರ್ನೆಲ್ಲ ಆತಿ ಎಂಕವು ಜಾಗೆ ತೂವೋಡು. ಬಲೆ ಬಲೆ ಇತ್ತನೆ ಪೋಯಿ ಇನಿ ಬೊರ್ಚಿ ಋಷಿ ಎಲ್ಲ ಪೋಯಿ. I let you know the time. Call ಮಲ್ಪ ನೀರ ನಂಬರ್ ತಿಕ್ಕುವೆ. ಹಲೋ ಅಂಚಪುರ ನಂಬರ್ ಕೊರ್ರೆ ಅಪ್ಪುಜಿ. It's okay Rahul, ಇರ್ ನಂಬರ್ ದಿತ್ತೊಂದು. ಅಲ್ಲ ಪಪ್ಸ್ ರೆಡಿ. ಪೂರ ಬೈದಾರದ ಬತ್ತೀರಿ ಪೊಡಿದಿಲ್ಲ. ಯುವ ಗೆಳೆಯರ ಬಳಗದ ಈ ಸರ್ತಿ 9ನೇ ವರ್ಷದ ವಾರ್ಷಿಕೋತ್ಸವ ಆಯ್ತು. ಸಾಂಸ್ಕೃತಿಕ ಕಾರ್ಯಕ್ರಮ, ಪ್ರತಿಭಾ ಪುರಸ್ಕಾರ ಪೂರ ಉಂಡಾಯ್ತು. ಬಾರಿ ಗೌಜ್ಜಿಡ ಅವಡು ಮಾತ್ರ ಖರ್ಚಿ ಏತ್ಲ ಅಣ್ಣ ಮೇಲೆ ಜಾತ ಅಧ್ಯಕ್ಷರೇ. ಅಣ್ಣ ಪಂಡು ಕಲೆಕ್ಷನ್ ಪ್ರಶ್ನೆ ಒಂಜಿ ಲಕಟಿ ಮಲ್ಪಗ ನಮ್ಮ ಫಸ್ಟ್ ಪ್ರೈಸ್ ನಮ್ಮ ಬಂಗಾರದ ಉಂಗಿಲದಿಕ ಒಂದು ಉಂಗಿಲ ಹೊಲ್ತು ಇರ್ನ ನವರತ್ನದ ಉಂಡತ್ತೆ ಅಧ್ಯಕ್ಷರೇ. ಒಂದು ಸೊಂಟದ ಒಕ್ಕನ ಉಂಡತೆ ಕಾಯಿ ಬಂದ್ಬಿಡ್ಚು ಅಣ್ಣ. ಫಸ್ಟ್ ವಿಷಯ ಬಲೆ ಫಂಕ್ಷನ್ ಬದಿಗ ಅಧ್ಯಕ್ಷರೇ ನಮ್ಮ ಬರ್ಪಿನ ತಿಂಗಳದ 2ನೇ ಶನಿವಾರ ದಿನ. ಓಕೆ ಫಂಕ್ಷನ್ ಇಜ್ಜಾ ಕಚ್ಚವಾದವರು ಮ್ಯಾಜಿಕ್ ಅವಾಬುಜಿ ಅಧ್ಯಕ್ಷರೇ ಆಯ್ತಾ ನೆಕ್ಸ್ಟ್ ಶನಿವಾರ ಒಂದಾ ಶನಿವಾರ ಕೊನ್ನಗರ್ತಗಲಿ ಮರಲ ಮಾರ ನೀನು ಪಗೆಲ್ ತುಪ್ಪನೆ ಬಂಗು ರಾತ್ರಿ ಹೊಡೆ ತುಪ್ಪನೆ ಇಲ್ಲ ಕರೆಂಟ್ ಉಂಟಾ. ಏ ಗುರುವಾರ ಗವರ್ಮೆಂಟ್ ಹಾಲಿಡೇ ಉಂಟಾ ಆಣಿದಿಕ್ಕ? ಗುರುವಾರ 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 ಎನ್ನ ಕೂಲಿ ಸಿಮೆಂಟ್ ಮಾಡ್ರತಾ ಸೈತೇ ಫೋನ್ ಮಾರೆ ಯಾ ಫೋನೋಡ ನೆಕ್ಲಿ ಬುಡ್ದೆ ಮಲ್ಪುಗ ಆ ನೀ ಕಟ್ಟೆ ಪೂಜೆ ನೆಕ್ಕುಲ್ದ ಅಂತ ರೈಸ್ ದಿಜಾ ಬೊಕ್ಕ ನೆಕ್ಲಿ ಮುಟ್ಕ. ಗುರುವಾರ ದಿಕ್ಕ ಗುರುವಾರ ದಿಕ್ಕ ಕೂಲಿ ಸಿಮೆಂಟ್ ಮಾಡ್ರೆ ಅವು ದುಮುನಾನಿ ಆನೆ ಸಿಮೆಂಟ್ ಮಾರ್ ನೀರು ಕಟ್ಟುವೆ. ದಾದ ಮನಸ್ಲ ಗುರುವಾರ ಹಾ ಫಿಕ್ಸ್ ಆತ ಗುರುವಾರ ಫಿಕ್ಸ್ ಆತ ಮಾತ್ರಗಲ ಡೊನೇಷನ್ ಅಡ್ರೆಸ್ ಕರೆಕ್ಟ್ ಕೊಡು. ಹಾ ಬರಪೆ ಪಲ್ನ ಕುಂಜ ಚೌಡ್ರಿ 5 ಜನ ಅಣ್ಣ ತಮ್ಮಂದಿರು, ತಂದೆ ತಾಯಿ ಮತ್ತು ಕುಟುಂಬಸ್ಥರು, ಫ್ಯಾಮಿಲಿ ಫ್ರೆಂಡ್ಸ್. ಐಕ್ 1 ರೂಪಾಯಿ ಬಾರ್ದ ಮೊನ್ನೆ ತಕಲಮೆ ಸಾಯ್ತು ಆತ ಮಧು ಮಾರುತಿ ತಿಂದ್ರೆ ನಿಕ್ ದಿನಕ್ಕೆ 100 ರೂಪಾಯಿ ಖರ್ಚು ಮಾಡ್ಬಾರ. ಸಂಘದ ವಾರ್ಷಿಕೋತ್ಸವ 50 ರೂಪಾಯಿ ಕೊಡ್ತಾರೆ. ನಿನ್ನ ಕಾಲಿ ಅಡ್ರೆಸ್ ಒಂಜಿ ಬುಟ್ಟಣ್ಣು ಬರೆಯವರೆ 50 ರೂಪಾಯಿ ಹೋಯ್ಕು ಖರ್ಚಿಜ್ಜ ಮಾರ. ಹಲೋ ನಿಕುಲ್ ಖರ್ಚಿಗೆ ಮಂಡೆ ಚಾಲ್ಪಾರು ಫಿಲ್ಟರ್ ಇಕ್ಕೆನ ಅತ ನಿಕುಲ್ ಗಾಲಿ ಪತ್ತುನದಲ್ಲ ಬರ್ಚಿ ಏನರ್ದೇ ತಾಪುಣ್ಯಾನ ಆತು ಕೊರ್ಪೆ ಅವು ಪಾತೇರ 50 ರೂಪಾಯಿ ಪಾತೊಂದು ಆಡಾವೆ. ಅಂದು ನಿಕುಲು ಮುಂದುವರಿಸಲೆ ಬಿಲ್ಡರ್ ಗೊಂಜಿ ಎಲ್ಲ ಮೀಟಿಂಗ್ ಉಂಟು ಮಲ್ಲೆಜ್ಜಿ ಮೊಕುಲ್ಲೇ ಬತ್ತಾನೆ ಅಧ್ಯಕ್ಷರೇ ಬತ್ತಾಯ್ತ. ಹಾ ಬಾಸಿಯ ಹಲೋ ಬಾಸ್ ಹಾ ಒಂದು ನಿಮಿಷ ಒಂದು ನಿಮಿಷ ಇತ್ತಾರೆ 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 ಒಂದು ಬಾಸ್ ಇತ್ತೇನೆ ಬರಿಯರೆ ಬಂದಿರಿ ಅರ್ಜೆಂಟ್ ಬೋರ್ಡ್ಗೆ ಸಾರಿ ಬಲಂಬೆ ಆನತ ಏಡ್ಲ ಐತೊಟ್ಟು ಕಡೆ ಒಂದು ಬೋಣತ ಆತ ಸಂಘದ ಮೀಟಿಂಗ್ ಬನ್ನ ಒಂಜಿ ಶಿಸ್ತಿಜ ಮಾರ ಐಕ್ಲೆ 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 ಬೇಲೆ ಬನ್ನ ಸಿದಲಕಂ ಪೋಯ ಅತ್ತೊಂಜಿ ಮೂಲೊಂಜಿ ಅಧ್ಯಕ್ಷರು ಉಪಾಧ್ಯಕ್ಷರು ಬಂದು ಗೌರವನ ಇಜ್ಜತ್ತ ಮಾರ ಇಂಚ ಬರೋ ಮಲ್ತನ ಸಂಘ ಬರೋ ಮಲ್ಪರ ಆಪುಜಿ ಮಾರ ಆತ ಒರಿಸಿದ ಅಂಚು ಪೋಯಿ ಎಬಕರಿಸಿದ ಇಂಚು ಪೋಯಿ ಇತ್ತೆ ಒಮ್ಮೆ ಹೊಡಿವೆ ಇಂಚನೆ ಅಂಡ ಅಧ್ಯಕ್ಷರು ಸೈಪುನು ಬಿ ಪಿ ಶುಗರ್ ಅಣ್ಣ I call ತಂದಿಚ್ಚಣ್ಣ. ಸರಿ ಅಣ್ಣ ದೆಬ್ಲಮೆ ಗಾಡಿ ದೆಬ್ಲಮೆ ಓಲು ಮಾರೆ ನಿನ್ನ ಎದುಡು ರೈಟ್ ಹಾಕ್ಲೆ ರೈಟ್. ಆ ಮೂಲೆ ಉಲ್ಲ ಅಂಗಡಿದಲ್ಪ ಬಲೆ ಬಲೆ ಹಾ ನಿಕ್ಕೆ ಎನ್ನ ನಂಬರ್ ಎಂಚ ದಿಕ್ಕಿನ್ಯಾ ಮೇಡಮ್ ಕೊರ್ನಿ ಇರ್ನ ಡ್ರೈವರ್ ಏರನ್ ಬಂದ್ ಕೇಂಡೆ ಐಕ್ ಇರ್ನ ನಂಬರ್ ಕೊರಿಯರ್ ಬಲೆ ಬಲೆ ಚಿಕ್ಕ ಕುಲ್ಲಿ madam if you don't mind ಇರಗ್ ಪಿರವು ಕುಲ್ಲೊಲಿ ತಾಯಿಗ್ ಚಿಕ್ಕ ಕಕ್ಕು ಯಾನೇ ಅಪ್ಪ ಕಾಕದಿನ್ ಬಾ ಪೋಲ ಚಿಕ್ಕ ಎದುರು ಅನ್ನಂದು ಎಂಗ್ ಮುಲ್ಪ ಉಲಾಯ್ ಮರ್ತಾಪ್ಲು ಎಂಗ್ ಕಕ್ಕೆರ ಅರ್ಪುನು ಎಂಗ್ ಹೇರ್ ಬೋರ್ಡ್ ಹೇರ್ ಹೇರ್ ಎಂಗ್ ಹೇರ್ ಬೋರ್ಡ್ ಆ ಮೂಲೆ ಕಕ್ಕು ಚಿಕ್ಕ ಜಾಸ್ತಿ ಓವರ್ ಮಲ್ಪೋಚೆ ಆರ್ ಜತದ ನಡ್ತೊಂದ್ ಬಲ ಅನ್ಪಂಡ ದಾದ ಮಲ್ಪೋರಿಗಿರು ಎನ್ನಯ್ಯ ಅಪ್ಪಲ ಓವರ್ ಅಪ್ಪುಜಿಮೆ ಅಲ್ಲ ಪಾಸ್ ಆಯಿನಿ ಮೆಲ್ಲೆ ನಿನ್ನೆ ಇಪ್ಪತ್ತ ಕೈ ತೋರ ಅಣ್ಣ ಈರ್ಲ ಬಲೆ ಜಾಗೆ ದಾಡೆ ಪೋಯಿ ಅರೆಗ್ ಕುಲ್ಲರ ಜಾಗೆ ಓಡಾತೆ ಒಬ್ಬ ಒಮ್ಮೆ ಮಲ್ಲ ಮಕ್ಕ ಹೋಗ್ತೀನಿ ಆ ಜನ ಮೂಲ್ ಬತ್ತಂದ ಅರ್ನ ಅಂಗಡಿ ಇಡ್ಬೋದು ಈ ಕುಲ್ವಾನ I ಚಿಕ್ಕೊಲ್ಲರತೆ ನಾನು ಕಕ್ಕುನ ಬರ್ಚಾ ಆ ಇರ್ ಕಕ್ಕೆರೆ ಬೋರ್ಡ್ ಯಬ್ಬ ಉಂಬ್ಯಾಗ ಒರೆ ಸರಿ ಬೋರ್ಡ್ ಅದು ಸಾದ್ರಿ ಬೋಪ್ ನಟ್ಟು ನೆಲ್ಲ ಕಂತುకుಲ್ಲವೇನ ಅಂದು ಈ ಎದುರ್ತುಲೆ ಎಂಗ್ಲೇನ್ ಕೆರ್ಪನ ಇಲ್ಲಾಡು ಪಣ್ಣದ ಬೈದಾನ ಎಂಜಿನ ಬರ್ಪುಜಿಂದು ಸ್ಟಾರ್ಟ್ ಮಲ್ಪು ಮೆಲ್ಲ ಬೋಯ ಫೋಂಡ ಸುರುಟು ಎದುರ್ತಾನೆ ಬೋಪಿನಿ ಚಿಕ್ಕ ಎಂಕೊಂಚೂರು ಎಲ್ಲಿಯ ಬೇಲಂಡು ಈ ರಕಲೊಟ್ಟಿಗೆ ಪೋಲೆ ಇದೀಗ ಬಂದ ಸುದ್ದಿ ಕರಾವಳಿ ಉದ್ಯಮಿಗೆ ಚೂರಿ ಇರಿತ ಇದುವರೆಗೂ ಸೆರೆ ಸಿಕ್ಕದ ಜಾನಿ ಅಲಿಯಾಸ್ ಲಿವರ್ ಜಾನಿ ಪೊಲೀಸರ ಅತಿಥಿ ನಿರಂತರ ಉದ್ಯಮಿ ಸದ್ಯಕ್ಕೆ ಪ್ರಾಣಾಪಾಯದಿಂದ ಪಾರಾಗಿದ್ದಾರೆ. ಚೂರಿ ಇರಿತದ ದೃಶ್ಯ ಮೊಬೈಲ್ ಕ್ಯಾಮೆರಾ ಹಾಗೂ ಸಿಸಿಟಿವಿಯಲ್ಲಿ ಸೆರೆ ಸಿಕ್ಕಿದ್ದು ರೌಡಿ ಶೀಟರ್ ಜಾನಿಯ ಮುಖ ಸ್ಪಷ್ಟವಾಗಿ ಇರ್ನ ಲೋನ್ ಅಪ್ಲಿಕೇಶನ್ ಎಂಕಲ್ ರಿಜೆಕ್ಟ್ ಮಲ್ತೊಂದುಲ್ಲ. ದಾಯಗ್ ಮೇಡಮ್ ಕೋಡೆ ಇರ್ ಸೈಟ್ ವಿಸಿಟೆಡ್ ಓಕೆ ಏನ್ ಬಂದಿತ್ತಾರೆ ಇತ್ತೆ ಯಾನೆ not okay ಪನ್ನೊಂದುಲ್ಲ. ದಾಯಗ್ ಮೇಡಮ್ ದಾದಾಂಡ್ ದಾಯ್ ಪಂಡ ಎಂಕುಲ್ ಕ್ರಿಮಿನಲ್ ಬ್ಯಾಕ್ಗ್ರೌಂಡ್ ದಕ್ಲೆಗೆ ಸಪೋರ್ಟ್ ಮಲ್ಪುಜ. ಕ್ರಿಮಿನಲ್ ಇರ್ನ ಎಫರ್ಟ್ಸ್ ತೂದು ಇರ್ನ ಐಡಿಯಾಸ್ ತೂದು ಇರ್ನ ಪ್ರಾಜೆಕ್ಟ್ ನಮ್ಮನೆ ಫಂಡ್ ಮಲ್ಪೊಡು ಬಂದು ಮಾತಿರನ್ಲ ಕನ್ವಿನ್ಸ್ ಮಲ್ತಿತ್ತೆ. ಬಟ್ ಇರ್ ಇರ್ನ ಕ್ರಿಮಿನಲ್ ಬ್ಯಾಕ್ಗ್ರೌಂಡ್ ಮುಚ್ಚಿದ್ದೀಯಾರ್. ಅದು ಪಂಡ ಇರು ದಾಯನ್ ಚಪಾತ್ ಯಾನ್ ಕೋಡೆ ನ್ಯೂಸ್ ತೂಯೆ ಜಾನಿ ಮಲ್ದಿನ ಮರ್ಡರ್ ಕೇಸ್ಡ್ ಈರ್ಲ ಇನ್ವಾಲ್ವ್ ಉಲ್ಲಾರ್ ಪಂತ ಹೆಂಗ್ ಗೊತ್ತುಂಡು ಕೊಡೆ ಜಾನಿನೊಟ್ಟಿಗೆ ಎತ್ತೀನಿ ನಿಜ ಅಂಡ ಕ್ರಿಮಿನಲ್ ಅತ್ತಿಯಾನ್ ಯಾನ್ ಕಟ್ಟದಿನಿ ಒಂಜಿ ಮಲ್ಲ ಕಣ ಮಾತೆರೆಗ್ಲ ಒಪ್ಪುಲಕ ಎಂಕ್ಲ ಒಂಜಿ ಆಸೆ ಈ ಆಸೆ ಕನ ನಿಜ ಮಲ್ಪರೆ ಯಾನ್ ಒರಿಯತ್ ಎನ್ನೊಟ್ಟಿಗೆ ಎನ್ನ ದೋಸ್ತಿ ಆಶೀಶ್ ಇತ್ತೆ ಪಾರ್ಟ್ನರ್ಶಿಪ್ ರಡ್ಡು ಜನಲ ಕೈ ಕೈ ಪತ್ತೊಂಬತ್ತ ಯಾನ್ ಬೆಂದಿನ ಕಾಸು ಎನ್ನ ಬಂಡವಾಳ ಅಂಡ ಆಶೀಶ್ ಆಯನ ಶೇರಿಗೆ ಜಾನಿಡ ಬಡ್ಡಿಗೆ ಕಾಸು ದೆತ್ತೊಂದು ಏನನ್ ಶ್ಯೂರಿಟಿ ಉಂಟಾಯ್ ಮಾತ ಎಡ್ಡೆಡು ಪೋಂದುಂಡು ಪಂದು ಎನ್ನನಾಗ ಒಂಜಿ ದಿನ ಆಶೀಶ್ ಕಾಸು ಪತ್ತೊಂದು ಓಡೆ ಪೋಯೆ ಬಂದು ಗೊತ್ತುಚ್ಚಿ ಯಾನ್ ಮಾತ್ರ ಸಾಲಡ್ ಮುಖ್ಯ ಜಾನಿಗಾಯನ ಕಾಸು ಪಿರ ಬೋಡಿತ್ತನು ಬಡ್ಡಿ ಕಟ್ಟುನ ಡಿಲ್ಯಾಂಡ್ ಪಂದು ಜಾನಿ ಅನ್ನೋದು ಫೋರ್ಸ್ ಮಲ್ತದು ఆయన రోల్ ಕಾಲ್ ಬೇಲೆಗ್ಲೆ ತೊಂಪೋಯಿ ಖಾಲಿ ಉಂಟೋನು ಬಡ್ಡಿ ಮನ್ನ ಮಲ್ಪೆ ಬಂಡಿ ಎನ್ನ ಕಣ್ಣೆದುರೆ ಆ ಜನ ಸೈಪುನ ತುಯ್ಯರೆ ಎಂಗ್ ಕಾಯಿಜಿ ಖುಷಿ ಜಾನಿ ಮರ್ಡರ್ ಮಲ್ತದು ಆ ಮರ್ಡರ್ ಕೇಸ್ಡ್ ಏನನ್ ಫಿಟ್ ಮಲ್ಪೆರ ತುಯ್ಯೆ ಬಟ್ ಈರ್ ತುಯ್ಲಕ ಇನಿಮುಟ್ಟ ಜೈಲಿಗೆ ಪೋಂದಿನ ಜಾನಿ ತತ್ತು ಮೋಸಡಿ ಎನರ್ದ ಜೈಲಿಗೆ ಪೋಪಿಲಕಾಂಡ್ ಮೋಸ್ಟ್ಲಿ ಎನ್ನ ಜಾಗೆಡ್ ಏರಿತ್ತದು ಎಡಲ ಅವೇನೆ ಮಲ್ದು ಇರತೆ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ದಕಲು ಕನ ಕಟ್ಟರೆ ಬಲ್ಲಿಯ ಏತ್ ಬಂಗಾಡಲ ಯಾನೆನ್ನ ಕನನ್ ಬುಡ್ತುಜಿ ಖುಷಿ ದಾಯ ಪಂಡ ನನಂದು ಎನ್ನ ಒರಿಯನ ಕನಾದು ಒರಿದಿಜಿ ಎನರ್ದದಾಲ ನಮ್ಮ ಲೈಫ್ ಎಡ್ಡಾಪುಣು ಪಂದು ಎನ್ನ ಫ್ಯಾಮಿಲಿಯ ನನ್ನ ನಂಬುದುಣು ಖುಷಿ ಅಕ್ಲೆನ ಒರಿಯೊರಿಯನ ಮೋನೆ ತೂನಗಲ ಎನ್ನ ಕನತ ಎದುರು ಈ ಬಂಗುಲ್ ದಾಲ ಹತ್ತು ಬಂದಾಪುಣು ಐಕೆ ಈತು ಬಂಗ ಬರೊಂದುಲ್ಲೆ ಯಾನ್ ಪಂಡಿನೇನ್ ಪೂರಾ ಇರ್ ನಂಬುವ ರೆಜ್ಜರ ಪಂದು ಗೊತ್ತುಜ್ಜಿ ಅಂಡ ಇಡೆಮುಟ ಯಾನ್ ಪಂಡಿನ ಸತ್ಯ ಮೇಡಮ್ ಯಾನ್ ನನ್ನಲ ಇರೆಗ್ ಕ್ರಿಮಿನಲ್ ಪಂದು ತೋಜಿಯಡ ಎನ್ನ ಲೋನ್ ರಿಜೆಕ್ಟ್ ಮಲ್ಪ್ಲೆ thanks ಬರ್ಪೆ ಮಾರೆ ಒಂಜಿ ರೂಪಾಯಿ ಡೊನೇಷನ್ ಆತು ಅಣ್ಣ ಉನಾಸ್ತ ಬಿಲ್ಲು 2500 ಬೊಕರಿ ಧರ್ಮ ಕೊರ್ಪೆಂದು ವಟಾರ ತಿನ್ಪಿನತ ಗೊತ್ತಾಣತ ಏರು ಅಂಜಲ್ ಏರ್ ತಿಂತೀನಿ ಏರ್ ಅಂಜಲ್ ಏರ್ ಬೇಕತ್ತು ಹೆಂಗ್ ಮೋಸ್ಟ್ಲಿ ಯಾನೆ ನಾನದೆ ಮೇನೆ ವರ್ಮ 100 ರೂಪಾಯಿ ಆಡತೈತೆ ಅನ್ ಬಿಲ್ಲು ಕೊರಿಯತ ಪೋಯಿ ವರ ನಮ್ಮ ಬಲೆ ಪೋಯ್ ಈ ಜನ ಡೊನೇಷನ್ ಕೊರ್ಪುನಂದು ಇರಿಗೇರಿ ಬನ್ನಿ ಅಧ್ಯಕ್ಷರೇ ಅವು ಪಾನೇರ್ದ ಮೋನೇರ್ ಒಡೆಗೆ ಉಲಾಯಿ ದನಿಕ್ ತಿಕ್ಕಾರೆ ಅವಂದು ಎಜ್ಜನ ಉಲ್ಲರು ಎಂಕುಲು ಒರುಂಬ ಜನ ಉಲ್ಲ ರಾತ್ರಿ ಒಣಸ ಚೀದವಪ್ಪ ಒಂದು ಜನ ಅದು ಕಾಡೆ ಪೊಯ್ಯ ಸಮ ಕಾಡೆ ಪೋಪ ಒಟ್ಟೆ ಪೊಯ್ಯ ಇನ್ನ ಕುಟುಂಬದ ಭೂತ ಬೈದ್ರ ಒಂದು ಒಯ್ತ ಕಂಪನಿ ಅವು ಕ್ಯಾಶ್ ಆನ್ ಎಟ್ದ ಫ್ಯಾಕ್ಟರಿದ ಪೂರ ಎಕ್ಸ್ಪೋರ್ಟ್ ಆಪಿಲ್ಲ ದಾದಗೆ ಕ್ಯಾಶ್ ಪಂಡ ಬೀಜದ ಅಂಚ ಪಂಡ ಬೀಜ ಗೆತ್ತದು ಪಿದೆ ರುಮಾರ್ ಅಂದ ಎಡ್ಡೆ ಕಾಸಾಪು ಇಲ್ಲ ಒಂಜಿ 5 ಕಿಲೋ ಬೀಜ ಉಂಟು ಪತವರಡ ಅವನಿನ ಗೋಂಕುತಿನ ಆಪುಜಿ ಗೋಂಕುಂದ ಆಯ್ತಾ ಅಲ್ಪನ ಗೋಂಕುನ್ ತೋಮ ಸೆರೆ ಕೊರ್ಕ ಗಂಗಾರ ಬೇಪವೇರ್ ಉಲಾಯಿ ಬೆಚ್ಚ ಬೀಜದ ಎಣ್ಣೆ ಉಂಟಾ ನಾನು ಮುಚ್ಚುಂಡು ತೇಪೆತ್ತೇನೆ ಏಬೆ ಅವಿತ್ತೇನೆ ತೇತಿಲ ಕೊಂಡಿ ಕಾರಂಚಿದ್ದು ಬರಿ ಗೊತ್ತು ತುಕ ಬರಿ ಗೊತ್ತು ಬರಿ ಗೊತ್ತು ಬರಿ ಗೊತ್ತು ಸೈಡ್ ಬಲೆ ಬಲೆ ಏ ಒಡ್ಡೆ ಬಲಿ ಪುಂಡಿ ಏ ದನಿ ಬತ್ತಾರೆ ಮಾರ ಕಾರ್ಬನ್ ಸೀಟ್ ದನಿ ಹತ್ತು ಮಾರೆ ದನಿ ಲಕ ಆರ್ ಮುಲ್ತ ಎಂ ಡಿ ದನಿನ ಕಂಟ್ರೋಲ್ ಡೇ ಮಾತಲ್ಲ ಉಪ್ಪೋಡು ಬಂದು ದನಿನ ಬೊಡಿದಿನ ಕುಟುಂಬದಾಕ್ಲೇನೆ ಎಂ ಡಿ ಮಂತಿದ್ದೀನಿ. ఒక ದನಿ ನಿಂಜೆ ಗುರ್ತಾವತ್ತುನು. ಮಲ್ಲ ಬಿಸ್ನೆಸ್ ಮ್ಯಾನ್, ಭಾರತ್ ಕ್ಯಾಶ್ಯೂ ಫ್ಯಾಕ್ಟರಿದ ಓನರ್. ಮಾತೆಲ್ಲ ಅರ್ನ ಕಂಟ್ರೋಲ್ಡು ದೀತಿನಾರ್ ಅರವಿಂದ್ ರಾಜ್. ಆರು ನಡಪುನಗ ಇಡೀ ಭೂಮಿಯೇ ಪೆದಲುಂಡು. ಎಬೆ ಒಂದು ಭೂಮಿ ಪೆದಲ್ನತ್ತು ಒಂದು ಜನನೇ ಪೆದಲ್. ನನ್ನ ಸೀದಾ ಉಲೈ ಓಪಿನ ನಿಕ್ಲೆ ಒಂದು ಟಿಪ್ಸ್ ಕೊರ್ಪೆ. ನಿಕುಲ್ ಕ್ಯಾಬಿನ್ ಪೋಯಿ ಕೂಡ್ಲೆ ಉಲ ಯಾರು ನಮ್ಮೆಲ್ಲ ಫೋಟೋ ಉಂಡು ಐಕ್ ನಿಕುಲ್ ಕೈ ಮುಗಿಯೋಡು ಖುಷಿಯಾದಾರ್ ದಾದಲ ಕೊರ್ಪೆ. Thank you thank you thank you. ದಾದಾ ದನಿಕ್ ತಿಕ್ಕರೆತ್ತನೆ. ಓಕೆ 5 ನಿಮಿಷ ಕೊರ್ಪೆ. ಅಲ್ಪ 5 ನಿಮಿಷ ಟೈಮ್ ಕೊಡ್ತೀನಿ. ಏರ್ಲ ನಡುಟುಂಜಿ ಬಾಯಿ ಬಾಡು. ಸರಿ ಅದ ಆಡಿ ಅತ್ತ ಮಾನ್ಯ ಬರನೆ. ಅಭಿಷೇಕ್ ಒಂಜಿ ಎ ಸಿ 14 ಇಟ್ಟಿದಿಲ್ಲ. 14 ಕೊಡ್ಚಿ ಚಳಿ ಆಪುಂಡು 24 ಇಡ್ತಿಲ್ಲ ಹಾಗೆ ಆಪುಂಡು. ಅವು ಅರೆಗ್ ನಿಕ್ಕತ್ತು ಅಪಂಡಾವು ಆತಿಟ್ಟೊಬ್ಬರು. ಅಮ್ಮೇರು ಗಂಜಿ ಅಮ್ಮೇರ ಅಮ್ಮೇರ ಅಮ್ಮೇರ. ಓ ಸ್ವಾಮಿ ಅಮ್ಮೇರ ಈರ್ನ ಫೋಟೋ ಕೊಂಚ ಉದಲ್ಪ ತತಿಲಕ ಕಾಪಲಿ. ಅಮ್ಮೇರ ಅರ್ಣನ ನಿನ್ನನ ದಾನೆ ಬತ್ತಾರು ಎಂಕುಲು ಯುವ ಗೆಳೆಯರ ಬಳಗಾರ್ದು ಎಂಕುಲೆಲ್ಲ ಒಂಜಿ ವಾರ್ಷಿಕೋತ್ಸವ ಮಲ್ತೊಂದುಲ್ಲ. ಭಾಗ್ಯಜ್ಯೋತಿ ಪನ್ಪುನ ಒಂಜಿ ಶಾಲೆಗೆ ಸ್ಕಾಲರ್ಶಿಪ್ ಕೊರೊಂದುಲ್ಲ. ಐಕ್ ಈರೊಂಜಿ ಡೊನೇಷನ್ ಮಿನಿ ಕೊರಿಯರ್ ದಾಂಡ ಇರ್ನ ಭಾರತ್ ಕ್ಯಾಶುದ ಪುದರ್ನ್ ಪಿರೌಡು ಫ್ಲಕ್ಸ್ಡ್ ಬೊಕ್ಕ ಇನ್ವಿಟೇಷನ್ ಪಾಡೋಡುಂದುಲ್ಲ. ಬೊಕ್ಕ ನಾಸಿಕ್ ಬ್ಯಾಂಡಗಲ್ಲ ಟೀ ಶರ್ಟ್ ಲ ಪಾಡುವ ಸೈತಿ ಅನ್ನಂದ ಪಾಡುವ ಈರೊಂಜಿ ಮನಸ್ ಮಲ್ಪೋಡು. ನಿಕ್ಲೆನ್ ತೂನಗ ಶಿಸ್ತು ಲಕದು ತೋಜುನ್. Thank you. Silent hello mummy ಅಂದಂದು ಯಾನು ಉಂಡೆ ಭಾರತಿ ರೇಟ್ ಕಲ್ಲೂರು ಬಾತಿತ್ತೇರಿ ತಿಂದೆ ಅಜ್ಜಾ ಉಡಾರ್ ಗೊತ್ತುಜಿ ಕೇರು ಅಂತಿ ಏ ಅಜ್ಜಂತ ಪುದರಿಂಚಿನ ಅಜ್ಜಂತ ಪುದರಿಂಚಿನಿ ಕೇ they ಉದಾರ್ ಗೊತ್ತುಜಿ ಆಜನ ಮೂಲು ಬೀಜ ಕೊಯ್ದು ಫಾರಿನ್ ಮಾನುನ್ಗೆ ಅವೇ ಇಜ್ಜಿ ಆಜ ನಲ್ಲ ಕಾಸು ಗೊತ್ತುಜಿ ಆಜನ ಮೂಲೆ ಉಂಡು ಇಬೆ ಬಾಯ್ ಟೇಕ್ ಕೇರ್. ಬಾತಿರ್ನೆ ಜೋರಾನ ಸೈತ್ಯ ಬೋಯತ್ತಮ್ಮ. ನಿಖಲ್ನ ಸಂಗೋಡು ಮೇಗೆಂಜಿನ ಪೋಸ್ಟು ಆಯೇ ಪಂಡ ನಿಂಗು ನಿಂಗು ಆಬ್ರಕಡ ಆಬ್ರಕಡ ಮಾತು ಜಾತುಗಾರನೊಟ್ಟು ಎಂಕಲ ಮ್ಯಾಜಿಕ್ ಮಲ್ಪನ. ಒಂದು ನಿಖಲ್ನ ಒಲ್ತಂದ ಗೆಳೆಯರ ಬಳಗ ಒಂದು ಮುಲ್ಪನೆ ಕೈತಲ್ ಕುಡ್ಲ ಡೊನೇಷನ್ ಅಂದ್ರೆ ಕುಡ್ಲು ಹೊಡೆದು ಉಡುಪಿ ಮುಟ್ಟ ಬೈದಿನ ಅದೇ ಸರ್ ಕುಡ್ಲ ಉಡುಪಿಲ ಅನ್ನೇ ಬೇಗ್ದಿತ್ತಿಲ್ಲಕ ನಿಖಲ್ ಅವು ಶಾಲೆ ಬಣ್ಣ ಭಾಗ್ಯ ಜ್ಯೋತಿ ಅಡಿಗೆ ಆನೆ ಬೋಡಾಯಿನ ಡೊನೇಷನ್ ಕೊರ್ಪೆ ನಿಖಲ್ ಪೋಲಿ ಎಂಕು ಆ ಪುದಾರ್ಲ ಬೊರ್ಚಿ ಅಭಿಷೇಕ್. ನಾನು ಬೀಡನಿಂಗನ ಆ ಜನಕ್ಕೆ ಬೆಚ್ಚಾಂಡ ಅಂದೆ. ಅತ್ತೆ ರಿಷಿ ನಿಕ್ ಟೈಮ್ ಸಂತಿಜ್ಜ ಬೊಕದಾದ ಯಬ್ಬಾ ನಿಂಗೆ ಬಿರವತಿ ಎಂಜಿ ಸಾವದರಸ್ಕಿಯಾ ಎನ್ನ ಕಂಡನಿ ಪೇಷಂಟ್ ಅರಿಗು ಹುಷಾರಿಜ್ಜಿ ಅಪಗಂಡ ಆಸ್ಪತ್ರೆಯಲ್ಲಿ ತಂಬೋಡು ಆಸ್ಪತ್ರೆಗೆ ನೀನನ್ನೇ ಅಡ್ಮಿಟ್ ಮಲ್ಪುವೆ ಆಸ್ಪತ್ರೆ ಆಸ್ಪತ್ರೆ ಒಂತ ಉಂತಲೇ ಇರ್ದಾನೆ ಸೈಪುಜಾರು ಎನ್ನ ಗಂಡನಿಗೆ ಹುಷಾರಿಜ್ಜಿ ಡಾಕ್ಟರ್ ರಸ್ಕ್ ತಿನ್ಪಾಯರ ಪಂಡೇರು ಅಂಚ ನಿನ್ನ ಬೇಕರ್ ಹಿಡಿದ ರಸ್ಕ್ ಮತ್ತೊಂದು ಬೋದು ತಿನ್ಪಾಯಿನಿ. ಎಟ್ಟೆ ವಿಷಯ ಎಂಚಿನ ಎಟ್ಟೆ ವಿಷಯ ಏತ ಅಗ್ಗಿಂಡಲ ಮೆರ್ನ ಕೂಲಿದ ಸೆಟ್ಟೆ ಪೊಡಿ ಆಯ್ನಿ ಅಂತಂದೆ ನಿನ್ನ ರಸ್ಕ್ ಪೊಡಿ ಆಯ್ತು. ಏವೇ ಉಂದುವಾ ಪುಂಜವ್ಯ ರಸ್ಕ್ ನೇಪಲೆ ನಮ್ಮ ಚಾಕ್ ಮುರ್ಕಾತಿ ನೋಡು. ಮುರ್ಕಾದ ಮುರ್ಕಾದ ಮೂಜಿ ದಿನ ಚಾಟ್ ಮುರ್ಕಾದ ದೀದಿತ್ತುಂಡು ಆಂಡಲ ನಿನ್ನ ರಸ್ಕ್ ಬತ್ತುಂದು ಅಂಚ ರಸ್ಕ್ ಪೊಡಿ ಆಯ್ಚಿ ಪಂಡದ ಐನಿ ಇಡಿಯ ನಿಂಗೇರು ಇಂತ ದೊಡ್ಡ ಕಲ್ದು ಅಂದ ತುಕ ತುಕ ಮೆನ ಮೋನೆ ಇಲ್ಲ ಅಲ್ಲ ದೊಂಡೆ ಬಲ್ಲ ಹೂ ಅಲ್ಲ ಅವಳೆ ಉಂಡಿಯಾ ಆಯ್ಲು ಕೋಲ್ಡ್ ಕೊಡುದು ಉಲಾಯ್ ಮಲ್ಪಕನ ಎಂಚಿನ ಗುವೆಲ್ಗು ಕೊಡಪರ ಬುರ್ದುನಯ ಸೈತ್ತು ಹೋತನೆ ಮೈದೊಗ ಸಿಮೆಂಟ್ ಕಲತ್ತದ ರಸ್ಕ್ ಮಲ್ತದ ಅವಿತ ದೊಡ್ಡ ಎಡ್ತಿ ಕಲ್ದುಂಡು. ಅಯ್ಯೋ ದೇವ್ರೆ ಜನ ಪೂರ ಪಾಪ ಎನ್ನ ಕಂಡನಿ ಆರ್ನ ದೊಡ್ಡ ರಸ್ಕ್ ತಿಕ್ಕೊಲಿ ಮುಖಾರ್ ದಾಲ ಪಾತೇರ್ದು ಜೇರು ಅಂಡ ತಿಕ್ಕೊಂಡ ಗೊಂಜಿ ಪಾತೇರ ಬಂಡೇರು ದಾದ ಬಂಡೇರು ರಸ್ಕ್ ಮಲ್ತ್ರೆ ನಾಯ್ದ ಮಗನ ಕಿಡ್ನಿ ಕುರಿದು ಲಿವರ್ ಪರಿದು ನಾಲ್ಕು ಪುರಿಯಾದು ಆಯ್ ಸೈತ್ತು ಮಾಡು ಆಸ್ಪತ್ರೆ ಪೋಯ್ ಹೆಚ್ಚಿನ ಅಂಶ ಎಂಕ್ ನೆರ್ನಗ ರಸ್ಕ್ ಅಂತ ಗ್ಯಾಪ್ ಉಡ್ನು ತೋಜುನು ಎಂಕ್ ನೆರಡೆ ಮಾತ್ರ ಕರೆಕ್ಟ್ ನೆರಿ. ಓ ಬಂಜು ಇರಿಗೊಂಚೂರು ಅಡ್ಜಸ್ಟ್ ಮಲ್ಪೊಲ್ಯಾ ಇರಗ ರಸ್ಕ್ ಚೇಂಜ್ ಮಲ್ಕೊರ್ಪೆ ಕಾಲ ಮುಡ್ಚಿ ಅವನಿ ನಿನ್ನ ತಿಗಲಿಗೆ ದಿವು ನಿನ್ನ ಬೂಸ್ಟ್ ಬತ್ತದನ ಟೋಸ್ಟ್ ಕುಂಬಟ್ಟ ಬ್ರೆಡ್ ನಾಯಿ ತಿನ್ನದನ ಪಪ್ಸ್ then ಮಾತ ಮತ್ತೊಂದು ನಿನ್ನ ಬೇಕರಿ ಬಂದ್ ಮಲ್ತಿಜಿ ಬೊಕ್ಕತುಲ ಅತ್ಮೆ ನಮ್ಮ ಬೇಕರಿದ ರಸ್ಕ್ ಆ ಪುಣ್ಯನ ಕಂಡನ ದೊಂಡಿರ್ತಿ ಕಾಲ್ತಿನಿಗೆ ಮೇ ಅಲ್ಲ ಇದು ದಾದ ಚಿಕ್ಕದು ನಮ್ಮ ಬೇಕರಿ ದತ್ತು ಇರೇ ಕರೆಕ್ಟ್ ತುಯ್ಯಾರ ಪೂಜಾ ಲೇ ಅಕ್ಕ ಇರೇಗ್ ಮಿಸ್ಟೇಕ್ ಆತಂಡು ಇಂದು ನಮ್ಮ ಬೇಕರಿ ದತ್ತು ಆ ಭರಿತ ರೋಡ್ದ ಬೇಕರಿ ದಾವೆ ಓ ಅಂದ ಓ ಪುಣ್ಯವು ಏರೇರ್ ನಂಗಡ್ದ ರಸ್ಕನ್ ಕಂತ ಎನ್ನ ತಿಗಲೆ ತಕ್ಕ ದಾಯ ಸೈಪಾಯ ನಾ ಆಯನ ತಿಗಲೆಗೆ ತಕ್ಕ ಪೋ ಸಾರಿ ಅವೇ ಬಲೆ ಪೈ ಆಸ್ಪತ್ರೆ ಬೈ ಓಡೆ ಆಸ್ಪತ್ರೆಗೆ ಬರಿತ ಬೇಕರ್ದಾಗ ನೆರ್ರೆಂಡು ಮುಚ್ಚನ್ ಬಲೆ ಅವು ಅಡೆ ಮುಟ್ಟ ಎತ್ತು ಜಾಂದಿಯ ಎಂಕ ಡೌಟಿ ಬೇಕರಿ ಅಂತ ತೂವನ್ ಬತ್ತ ಇತ್ತೇವ ಬಲೆ ಪೊಯ್ ಇಲ್ಲರ್ದಲ್ಲ ಪುಡಪೋರ್ದಲ್ಲ ಪೋಪ್ಯಾಂದ್ ಆ ಪೊಂಜವು ನೆರ್ನಾಗ ಎಡ್ಡೆ ಅಂಗನವಾಡಿದ ಜೋಕುಲ್ಲಕ ಕೈ ಕಾಟದ ಉಂತೋಂದೇರು ಬೊಕ್ಕ ಕುಡೊಂಜಿ ತುಂಡು ರಸ್ಕ್ ನಲ್ಲ ತೊಂಡೆ ತಲ್ಲುದೋಡ ಈ ಬತ್ತಿನ ಎಡ್ಡೆ ಮಾರೆ ಇಜಿನ ಏರೇರ್ನ ಬಾಲಿಗೆ ಅಂತ ಧರ್ಮಗಮ್ಮೆ ಆವ ಕುಲ್ಲೆ ಕುಲ್ಲೆ ಪೋಯಿತ್ತೆ ಆ ಪೋಯ್ ಪೋಯ್ ಒಂಜೊಂಜಿ ಮಲ್ಪೋರೀರು. So this is the plan. Thank you. Thank you. Thank you. ನಮ್ಮೆ ಓ ನಿಕ್ಕ ಲೋನ್ ಕೊರ್ಪುನೆ ಆಲತ್ತೆ ಸುರೂಕು ಬೋಡೈನಿ ಬೇಲೆ ಬೊಕ್ಕ ಲವ್ ಎಂಕಲ ಈರ್ ಪನ್ಲಕ 99% ಬೇಲೆನೆ ಅಂಡ ಲವ್ ಒಂಜಿ ಪರ್ಸೆಂಟ್ ಬೋಡೆ ದಯಪಂಡ ಎಂಕ್ ಇರ್ನಲಕ ಬ್ರಹ್ಮರಕ್ಕಸೆ ಅದು ತಿರ್ಗೆರೆಂಜಿ. It was a great proposal Rishi. Finally ಈರ್ 20% ಇನ್ವೆಸ್ಟ್ಮೆಂಟ್ ಕಂತರಡ ಇರ್ನ loan take over ಮಲ್ತದೆ ಇರಿಗೆ 80% investment ಎಂಕುರು support ಮಾಡ್ಬೋದು. ರಿಷಿ ಇರಿಗೆ ಎಂಜಿನ ಸಪೋರ್ಟ್ ಬೋರ್ಡು ಅವು ಎಂಕಲ ಬ್ಯಾಂಕ್ ಮಾಡ್ಬೋದು. All the best. Thank you sir. Congratulations. Thank you so much sir. Rishi ಇನ್ನ ಸಪೋರ್ಟ್ ನಿನ್ನ ಪಾನೇರ್ದ ಮೋನೇರ್ಗೆ ಒಂದು thanks ಪನವ. ಆಗ thanks ಅತ್ತ ಆಗ ಪರಕ್ಕೇನೆ ಬನೋಡಾತಿ. Rishi congratulations. Thank you so much. ನಮೆ ಓ ನಿನ್ನ ಚಿಕ್ಕನ ಭಗೀರಥ ಪ್ರಯತ್ನಡು ನಿಕ್ಕ ಲೋನ್ ತಿಗಿನಿ ನನ್ನ ಹಗ್ ಮಲ್ಪು. ಯಾವ ಯಾವಿ ಸುರುಕ್ 20% ಇನ್ವೆಸ್ಟ್ಮೆಂಟ್ ರೆಡಿ ಅನ್ಪ್ಲೆ ಒಂದು ಪೂರ ಬಕ್ಕ ಗೊತ್ತುಂಡಿಯ ಆತ ಮಲ್ತಿನಕ್ಲೆ ಈತ್ ಮಲ್ಪೆರ ಆಪುಜ ಆತ 20% ಅತೆ ಮಲ್ಪುಗ ಬಕದಾದ ಬಾಯ್. Hello darling, how are you? ಪನ್ಲ ನಿನ್ನ ಇಲ್ಲೋಲು ಹಾರ್ಟ್ ಬೊಟ್ಟುಂಡ ವಾದ್ಯ ಡೋಲು ತಾಯ್ತ ಮೀನಿಂಗ್ ಪನ್ಲ ಚೂರು. Hello mister, who are you? ಚೂರು ನಿನ್ನ ಮೋನೆ ತೋಜಾವು ಹಾರ್ಟ್ ಬೊಟ್ಟುಂಡ ವಾದ್ಯ ಡೋಲು ಬಂದು ಮಲ್ತು ಮನಿ ಪಂದ ಕುಲ್ಲು. ಡೈಲಿ ಕಾಂಡೆ ನಿನ್ನ ಎದುರು ಬರೋಡ ಕಾಫಿ ಕೊರದು ಗುಡ್ ಮಾರ್ನಿಂಗ್ ಪನೋಡ ಬಂದೆ ನನ ನಿಕ್ಕ ಪುಲ್ಯ ಬಂದ ವೇಟಿಂಗ್ ಡುಂತು ಕುಲ್ದು ನಮ್ಮ ಪಾತಿರ್ಗ. ಬೊಕ್ಕ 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 ಪುಣ್ಯ ತಾನಿಗೆ ತುಕ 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 ಇಗೆ ಅಂತ ಪನ್ಲಗೆ ಬೊಕ್ಕ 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 ಪುಣ್ಯ ತಾನಿಗೆ ತುಕ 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 ಇಗೆ ಅಂತ ಪನ್ಲಗೆ ಬೊಕ್ಕ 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 ಪುಣ್ಯ ತಾನಿಗೆ ತುಕ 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 ಇಗೆ ಅಂತ ಪನ್ಲಗೆ. ಪುತ್ತೂರುದ ಮುತ್ತು ಈ ಎನ್ನುಡಲ ಸುತ್ತು ಈ ಅಮ್ಮನ ಮರಮಾಲ ಈ ಜವನನ ಮದಿಮಾಲ ಈ ಕೋಡೆ ಮುಟ್ಟ ಮಿಸ್ ಈ ಗುರು ಫ್ಲೈಯಿಂಗ್ ಕಿಸ್ ಈ ಆ ಒಚ್ಚಿ ಬ್ಲಶ್ ಈ ತುಳುನಾಡ ಕ್ರಶ್ ಈ ಹಾಟಡಲ ಚುಮ್ಕಿ ನಿನ್ನಲಾಗ ಪಾಡುಣ ಕಣ್ಣು ಎನ್ನ ಧಮ್ಕಿ ತೀದು ನಿನನಕೇನುಡ ಹಾಟಡಲ ಚುಮ್ಕಿ ನಿನ್ನಲಾಗ ಪಾಡುಣ ಕಣ್ಣು ಎನ್ನ ಧಮ್ಕಿ ತೀದು ನಿನನಕೇನುಡ ಅಯ್ಯೋ ರಾಮ ಪಗಲಿನ ಡ್ರೀಮ ಆಡುಲೆ ಜನ್ಮ ಸೇಮ್ ಟು ಸೇಮ ಪಾನಿಪುರಿ ತಿನ್ಕ ಸೀರಿಯಲ್ ತೂಕ ಈ ಪನಿ ಲೆಕ್ಕ ಮ್ಯಾರೇಜ್ ಆಗ hello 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 darling how are you hello mister who are you heart ಬೊಟ್ಟುಂಡ ವಾದ್ಯಡೋಲು ತಾಯ್ತ ಮೀನಿಂಗ್ ಪಲ್ಲ ಚೂರು ಬೊಕ್ಕ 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 ಪೊಣ್ಣೆ ತಾನಿಗೆ ತುಕ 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 ಇಗೆ ಅಂತ ಪನ್ಲಗೆ ಬೊಕ್ಕ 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 ಪೊಣ್ಣೆ ತಾನಿಗೆ ತುಕ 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 ಇಗೆ ಅಂತ ಪನ್ಲಗೆ ಬೊಕ್ಕ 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 ಪೊಣ್ಣೆ ತಾನಿಗೆ ತುಕ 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 ಇಗೆ ಅಂತ ಪನ್ಲಗೆ ಮಲ್ಲಿಗೆ ಎನ್ನದಿರ ಮೈದಾ ಪಾಡ್ನಿ ಓ ಮಗ್ಗ ಮಲ್ಲಿಗೆ ಎನ್ನದು ಮೈದಾ ಪಾಡಿಯಾ ಓಲ್ಲ ಅಬ್ಬೊಲಿ ಎನ್ನದು ಮುಂಚಿದ ಪೊಡಿ ಪಾಡ್ದು ಅಂದಾತ್ರ ಎನ್ನ ಚಿಲ್ಲಿ ಚಿಕನ್ ಅದು ಓತ್ವೆ ಸಾರಿ ಚಿಕ್ಕ ಗೊಂಟರ ಹೊಸ ರೀಲ್ಸಾ ಅತ್ತಪ್ಪ Johnson and Johnson baby powder ದಕ್ಕೆ ಅಡ್ವರ್ಟೈಸ್ಮೆಂಟ್ ಹೋಯ್ ನಿನ್ನ ಬೇಲೆ ತುಳೆ ಭಯ ನನ್ನ ಉಂಟು ಉಂಟು ರುಚಿ ನನ್ನ ಈ ನಮ್ಮನೆ ಏಸಕಟ್ಟ ನಮ್ಮ ಉಂಟು ಹಾ ಗೊಂಟರೆ ದೂರ ಹೋಲಿ ಬ್ರು ಅವ ಯಾನ್ ಪೌಡರ್ ಮಸಾಜ್ ಮಲ್ಪಂತ ಅಲ್ಪ ಪೊಲೀಸ್ ರೈಡ್ ನಾನು ಜಾನ್ ಬಲಿ ಪೋನಿ ಅವು ಮತ್ತೆ ಕಾಮನ್ ಇರ್ಬೋದು ನೀಲಿ ಮೀರ್ದೇನೆ ಮಸಾಲ ಬೋದು ಬರ್ತೀನ ಭಯ ಭಯ ಫೋನ್ ಬೇಲೆ ತುಲ ಮಾರ್ಲಿ ಮೇಡು ಮಾಕೆ ಮಾರಿದೆ ಈ ಓಡಿ ಬೋಂಡಲ್ಲ ಇಲ್ಲಡೆ ಬರ್ಪತ್ತ ಯಾನ್ ಅವಳು ತಗೋನ್ವ ಅವಳು ಪೈಪು ನೀರ್ಲೆ ಬರ್ಪಿ ಸಾವು ಅಯ್ಯೋ ಪಪ್ಸದ ಮೈದ ಬೋಂಡು ರಿಷಿ ದಾನೆ ಈತ ರಾತ್ರಿ ಕಾಲ್ ಮಂದಿನಿ ಈತ ರಾತ್ರಿ ಕಾಲ್ ಮಲ್ಪೆರ ಬಲ್ಲಿ ಬಲೆ ಅಪಂಡ ಡೈರೆಕ್ಟ್ ತೆಗೆದು ಬಾತಿರ್ಗ ಹೇ ಈತ ಪೊರ್ತುಗು ಪುರ ಪಿದೈ ಬರ್ರ ಆಪುಜಿ ಅಟ್ ಲೀಸ್ಟ್ ಇರ್ನ ಟೆರೆಸ್ ಮುಟ್ಟ ಬರೋಲಿ ಅದೇ ಆ ಹಲೋ ಟೆರೇಸಾ ಈರ್ ಮಿತ್ತೆಂಚ ಬತ್ತೀನಿ ಇಲ್ಲೆಂಚ ಗೊತ್ತಾಯ್ನಿ ಹೇ ಹಾಯ್ ಖುಷಿನ ತಿಕ್ಕರೆಂದೆಲ್ಲ ತೊಂಬತ್ತದು ಮಿತ್ತು ಬರ್ರೆ ಲೆಂಚಿಲ ತಿಕ್ಕನ್ಲಕ ಮಲ್ತು ಬಾಡಿ ಒಂದು ಪೂರ ದಾದಿ ಋಷಿ ಎಂಕೆನ್ನ ಮಾತಲ್ಲ ಎನ್ನ ಫ್ಯಾಮಿಲಿಯೇ ಅಕ್ಲೆಗೆ ಈತನೇಟ ಎನ್ನ ವಾ ಬಂಗಲ ಗೊತ್ತಾ ಒಂದಿಲ್ಲ ಕತೂತೆ ಅಂಡ ಇರಿಡ ಮಾತ್ರ ಎನ್ನ ಮಾತ ಬಂಗಲ ಪನೋಡಾಂಡ ಬೊಕ್ಕಲ ಈರೆನ್ನ ಕೈ ಪಾತದಾರ ಅಂಡ್ ಎಂಕ್ ಎಂಚಾನ್ ಬಂದು ಗೊತ್ತುಜಿ ಎನ್ನ ಲೈಫ್ ಉಡುಪುನ ಪ್ರೆಷರ್ ಆವಡು ಟೆನ್ಷನ್ ಆವಡು ಇರ್ನ ಮೋನೆ ತೂನಗ ಪೂರ ಮಾಯ ಆಪುಂಡು ಎನ್ನ ಮಾತ ಪ್ರಾಬ್ಲಮ್ದೆಲ್ಲ ಸೊಲ್ಯೂಷನ್ ಇರು you are my lucky charm I love you. ಇರು ಏಪ ಪನ್ಪರು ಪಂದು ಕಾತೊಂದಿತ್ತೆ finally I love you too. ಈ ಟೈಮ್ ಪಟಾಕಿ ಹೊಡಿಪಿನಿ ఇరగలా వచ్చాను కదా ఎంకలా వచ్చింది ಯಾನ್ ಎಂ ವಿ ಮಲ್ತನಿ ಫೋನ್ ಡಾಟ ಎಬೆ ಎಂ ಬಿ ಮಲ್ತಂದು ಇಪ್ಪನಕ ಯಾನೊಂಜಿ ಪೊಣ್ಣನ ಮನಸ್ಸಿನ ಲವ್ ಮಲ್ತನ ಲವ್ ಮಲ್ತದ ಸೆಟ್ ಆರ ಆರ ಅನಗ ಒರಿ ಬತ್ತಂದು ಬಲ್ತಿ ಎನ್ನ ಇಸ್ಕಾಡಿಗೆ ಪುಸ್ಕಾಯಿನ ಮರ ಆಯನ ಲವ್ ಮನಸ್ಸಿನ ದೀದು ಪನಂದೆ ಕುರಿನಿ ಬಲವರ ಆಯನ ಸ್ಟವ್ ಬಿಡದಿನ ಮುಸುತ್ತು ಲವ್ ಈ ಮೂಲ್ದಾದ ಮಲ್ಪುಂದು ಈತ ರಾತ್ರಿಗೆ ಅವು ಮ್ಯಾಚ್ ವಿನ್ ಆಡು ತೋಜೋಡು ಪಟಕಿ ಬಿಡೊಂದಿತ್ತೇರೆ ಅಂಚ ತೂಕ ಬತ್ತೀನಿ ತೋಜಬು I love you I love you too ಅಲ್ಲ ಕೂಡ I love you ಗೆ ಕುರ್ ಕುರ್ ಕುರು ಕುರು ಪಕ್ಕ ಮ್ಯಾಚ್ ಎರಡ್ ಸರ್ತಿ ವಿನ್ ಆಂಡ ಬಾಯ್ ಬಾಯ್. ಹಲೋ ಹಲೋ ಕೋಡೆ ರಾತ್ರಿ ಈ ಸರ್ಕಸ್ ಮಲ್ದಿನ ಪೊಪ್ಪ ಮಾತ ತೂತೇರು ಪೊಲೀಸ್ ಕಂಪ್ಲೇಂಟ್ ಮಾಡ್ತಾರೆ. ಪೊಲೀಸಾ? Don't worry, ಯಾನ್ ಪೊಪ್ಪಡೆ ಇರ್ನ ವಿಷಯ ಪಾತಿರ್ದೆ ಅರೆಗಿತ್ತೆ ಇರಡ ಪಾತಿರುಡ್ಗೆ ಇರ್ನ ಪಪ್ಪ ಬಾರಿ ಫಾಸ್ಟ್ ಉಲ್ಲೇರಾವೇ ಇತ್ತೆ ಇರ್ ಬರ್ಪಾರ ಇಜ್ಜರ ಸ್ಟೈಲ್ಡ್ ಬರ್ಪ. ಈತು ಮಲ್ಲ ಇಲ್ಲದ ಪೊಣ್ಣು ನಂಗೆ ಆವ ಮಾರಾಯ ಪೊಣ್ಣನ ಅಪ್ಪಮ್ಮನ ಪುದರನಲ್ಲಿ ಗೊತ್ತು ನಮಗೆ ಇಜ್ಜಿ ಪಪ್ಪಮ್ಮನ ಪುದರ್ ಗೊತ್ತುಜ್ಜಿ ಆಂಡ ಇರ್ನ ಮರ್ಮಲ್ನ ಪುದರ್ ಮಾತ್ರ ಖುಷಿ. ಅಲ್ಲ ಬರ್ತಾರೆ. ನಮಸ್ತೆ ಅಂಕಲ್. ನಮಸ್ತೆ ಆಂಟಿ. ಯಾನ್ ಹಿರೇನ್ ಬರ್ರೆ ಬಂತೀನಿ ಪಪ್ಪಮ್ಮನಲ್ಲಿ ತುಂಬಾ ಇದೆ. ಎನ್ನ ಮಾಮು ಫಾಸ್ಟ್ ಇಂದಾಣ ಅರ್ನ ಮರ್ಮಾಯ ಅರೆಡ್ದು ಫಾಸ್ಟ್ ಓಲೆರನ್ನ ಮಾಮು ಓಲೆಲ್ಲರ್ ಬಲೆ ಬಲೆ ಅಂಕಲ್ ಆಂಟಿ ಬಲೆ ಬಲೆ. ನನ್ನ ನಮ್ಮ ಏಪಲ ಕಾರ್ತಿವರ ಬಲ್ಲಿ ಎರಿಗೆ ದತ್ತತ್ ಮಾತಾಡ ದತ್ತು ಮಾತ್ರ ಬಂದು ಸನ್ಮಾನ ಮಾಡ್ಬಿಡ. ಇನಿ ಮುಟ್ಟೆ ಈ ಫೋಟೋ ನಿಕ್ಕವಡು ಚಿಂಟುಕವಡು ತೋಜವನ ಪರಿಸ್ಥಿತಿ ಬರುಬಂದಿ ಅನ್ ಕನ ಮಂಟ್ಲೇನಿದಿಜಿ ತುಗ ಓ ನಮ್ಮ ದೊಡ್ಡ ಕಾಸ್ತ ಕುಲತ ಅಪ್ಪಣ್ಣ ಕರೆಂಟ್ ಕಂಪನಿ ನಮ್ಮನಂತ ಬೀಜೊಂಡ ಉಸುನು ತರ್ಪತೆ ಬದಲೈ ಪಪ್ಪ ಊರಡಿ ಮೇಲಂಡ ಅಲೆಗಲ್ನಾನೆ ಒಂದು ಆಯನ ಕರ್ಮನ ನಮ್ಮ ಕರ್ಮನ ಒಂಜಲು ಗೊತ್ತಾಬುಜಿ ಮೀನಾ ಈರ್ ಪಾದೆ ನೋಡ್ಚಿ ಇರ್ನನೆ ಬುದ್ಧಿ ಬೈದಿನಾಯಗ ಅದು ಪೋದು ಪೋದು ಲೋಕಡಿ ಮೇಗ ಬೇತಲ್ಲ ಪೊಣ್ಣೆ ದಿಗಿದಿಜ ಇರಿ ಗೊತ್ತಾಪುಜಿ ಇತ್ತದ ಕಾಲಡ್ ಪೊಣ್ಣು ತಿಕ್ಕಿರಾ ಸುಲಾ ಬೆಜ್ಜಮ್ಮ they ಗೋಂಡು ಚಿಕ್ಕನ್ ತುಲೆ ಎಂಕರ್ನಲ ಕಾಯರಜ್ಜಿ ಈ ಅನಂದಾಯ ಒಯ್ಪೋ ಮಾರೆ ಈ ಆಯಲ ಕತ್ತತ ನಿಕ್ಕದ ಕಮ್ಮಿ ಆತಿನ್ನು ಈ ನಮ್ಮನೆ ದೊಂಕು ನೇರ್ದು ಒಂಟೆ ನಾಲಿ ಕಾರ್ದಿ ದಡಿಗೆ ಕಿರ್ತುಲಿ ಸುರು ನಿಕ್ಕನೊಡ್ಡು ಬಾಡೋಡು ಈತ ಆಯ್ನ ಬ್ಯಾಂಕ್ ದಲ್ಲಿ ಎತ್ತೊಂದು ಅಲ್ಲಿ ನೋಡೈನಿ ದಾದೆ ಅತ್ತಿಗೆ ಯಾನ್ ಓಡೆ ಗರಡಿ ಜಾತ್ರೆ ತಡಿಬೋದು ಗೊಬ್ಬುಣದ ಎತ್ತುಕೊರ್ನ್ಯಾ ಮುಲ್ಪ ನಿನ್ನ ಮಾತಿಟ್ಲಿ ಯಾನ್ ಎತ್ತಿಕೊಂಡು ಮಾರೆ ಅಮ್ಮ ಯಾನೊಂಜಿಕೇನೋಡ ನಿನ್ನದಾದ ಇತ್ತೆ ಅಜ್ಜನ ಆಸಿರ ಪಾಲಾಂಡ ಐಟ್ ಇಂಕೆ ತಿಕ್ಕೊಂಡು ಯಾನ್ ಸತ್ಯೋಡ್ಗೆ ಎನ್ನಿ ಅಕ್ಕ ಮಲ್ಲ ಇಲ್ಲದಾರ್ ಬಂದು ಗೊತ್ತಿತ್ತು ಅಂಡ ಈತ ಮಲ್ಲ ಇಲ್ಲದಾರ್ ಬಂದು ಗೊತ್ತಿತ್ತು ಇಲ್ಲು ಮಲ್ಲಂಡದಾನೆ ಆ ಇಲ್ಲಡುಪ್ಪು ನನ್ನ ಮನಸ್ಸು ಮಾತ್ರ ಮಸ್ತಿ ಇಲ್ಲ ಆ ಅರವಿಂದ್ರ ಅಜ್ಜ ಅಣ್ಣೆ ಪಪ್ಪ ತೀರಿಬಕ್ಕಂತೂ ಆ ಮಲ್ಲ ಇಲ್ಲಿಂಕ ಜೈಲಾದು ಪೋಣು ಮಾತ ಎನ್ನ ಕಂಟ್ರೋಲ್ ಡುಪ್ಪೋಡು ಎನ್ನ ಕಂಟ್ರೋಲ್ ಡುಪ್ಪೋಡು ಬಂದು ಏರ ಎನ್ನ ಬಿಸ್ನೆಸ್ ಪಾರ್ಟ್ನರ್ ನಮ್ಮ ಮದ್ಮೇಲೆ ಪೆರಪಿತಾಡ್ದಿತ್ತೆ ಅಂಡ ಇರೇಕ್ ಮಾತ್ರ ಈ ಬೇಕರಿ ದಾಡನೆ ಲವ್ ಆಯ್ತು ಮೋಲುಂಜಿ ಕತ್ತೆಲ್ಲ ಕೇಂದ್ರ ಬಿಡು ಪೂಜಾಲ್ ಅಕ್ಕ ಬೊಕ್ಕ ದಾದಾಂಡು ಎಂಕಳ ಚಂದುಗ್ಲ ಎಂಜಿ ಕೊರ್ನ ಹಿಂಸೆಂಡು ಈ ಲೋಕದ ಮೀನಿ ಅತ್ತು ಅಂಡ ಒಂಜಿ ದಿನ ರಾತ್ರೆ ಆ ಜೈಲಿಡ್ದೆ ನನ್ನ ಕೊನ್ನೇರೆ 5 ಜನ ಬತ್ತೇರು ಅನಿ ಎನ್ನ ಮೆಗ್ದಿಲ ಕಂಟ್ರೋಲ್ ತತ್ತಲ್ಲ ಎನ್ನ ಕಾರ್ದ ಶಕ್ತಿದ ಕಂಟ್ರೋಲ್ ತತ್ತನ್ ಒಂಜಿ ವೇಳೆ ಎನ್ನ ಕಂಟ್ರೋಲ್ ತತ್ತದ ಅಕಮ್ಮ ಇಲ್ಲು ಪೊಗ್ಗಿ ಅಂದಾಂಡ ಮಗಲ್ ಮಗಳೆಂದು ತೂವಯ್ಯಾನು ಎಂಕ್ ಬೋಡಾದು ಆ ಇಲ್ಲು ಬೊಕ್ಕ ಇಲ್ಲದಕ್ಲ ಸವಾಸನು ಬಡ್ದು ಬೊಡು ಏ ಏತು ಗೊಬ್ಬುವಾರ ಮಾರೆ ಒಂಜಿ ಮೀಟಿಂಗ್ ಉಂಡು ಬಲೆ ಈ ಅನಂದಾಯ ಜೇಡಿಯಲ್ಲೇ ತೊಂಬೈತೀನಿ ಬೊಕ್ಕ ಇಲ್ಲಾಡ್ಬರ ನೀನ್ ಪಾತ್ರ ಆಪುಣ ಚಿಕ್ಕ ಓವೇನು ದಾದ ಚಿಕ್ಕ ಇರ್ ದಾಲ ಆವಂದಿಲ್ಲಕ ಮನಿ ಬಂದೆ ಕುಲ್ಲೊಂದರತ ಅಲ್ಪ ಅಲ್ಲ ಅಮ್ಮೇರೇನ್ ಕನ್ವಿನ್ಸ್ ಮಲ್ಪೋಡು ಆ ಜನ ಏರೇನ್ ಗೊತ್ತಾಣತ ಹಾಯ್ ಸಬಾಸ್ ನಿಕ್ ಜಾಗ್ ಲೋನು ಅಪಾರ್ಟ್ಮೆಂಟ್ ಮಾತ ಮರತ್ತೇ ಪೋಂಡ ಒಣ್ಣು ಲೈಫ್ ಬತ್ತಿ ಕೂಡ್ಲೆ ಆನು ಮಾಸೋಗಿ ಆಯ್ಕೆ ಮದ್ಮೆ ಒಂದೇ ಸಿಂಗಲ್ ಊರಿಗೆ ಆಹಾ ಡೇಟ್ ಬಾರ ರಸ್ಕನ್ ಏರ್ಲ ಕೊನಪುಜೇರು ಅವು ನಾಯಕಲ ಬರ್ತಿ ಹಾಯ್ ರಸ್ಕ್ ಬನ್ನೆ ಇಂಕ್ ಬನ್ನೆ ಅತ ಆರ್ ಪನ್ನೆಟ್ಲ ದಾಲ ತಪ್ಪಿಜ್ಜಿ ಎಂಕ್ ಇರ್ನಲ ಕಾಯರಿಜ್ಜಿ ಚಿಕ್ಕ ಅಂಚ ತಿರೆ ಗೊತ್ತುನತೆ ಬ್ಯಾಂಕ್ ಮುರನಿ ಲೋನ್ ಆಯ್ನಿ ಅಲೆಡ್ದಾತ್ರನೆ she is my lucky charm lucky ಚರ್ಮ ಉಂಡಾಯ್ತಾ ಕೆರೆಪುನಾಗ ಚರ್ಮ ಲಕ್ಕಿಜ ಅವ್ವೆ ಲಕ್ಕಿ ಚರ್ಮ ಮೂಲ ಟೆನ್ಷನ್ ಡುಲ್ಲಿ ಅವಳ ಏನ ರಸ ಪ್ರಶ್ನೆ ಓ ಪೋಯ್ ಬೈ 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 ನಾವು ಓದ್ಕೇನ್ಗ ಅಲ್ಲ ಅಮ್ಮೇಡಕೇನ್ಗ ಪೋಯ್ ಆ ಅಲ್ಲ ಅಮ್ಮೇರೇರಂದು ಗೊತ್ತುಂಡ ಏರಿ ಆನಿ ಡೊನೇಷನ್ ಪೋತಾತ ಒಂಜೆರ ಕಾರ್ದ ಶಕುನಿ ఒక ಈಲೊಂಜಿ ಲವ್ ಮಲ್ಪುನಗ ಅಲ್ಲ ಆಧಾರ್ ಕಾರ್ಡ್ ತೋಚಮೆ ಎಂಜಿನಿಗೆ ಭಾಗ್ಯಲಕ್ಷ್ಮಿ ಯೋಜನೆ 2000 ಅಕೌಂಟ್ ಓಪನ್ ಅಂತಾರ ನಂಗೆ ಬಿಡ್ರಜ್ಜಿ ಅಂಚ ರಾಮನೇ ಜೋರುಗಳೆಂದು ಸೂರ್ಪನಕ್ಕಿ ನವಲಿ ಬಿಡ್ದು ಬರ್ರೆ ಅವಡ ಮೇ ಪುರಾಣ ಕೈ ಪಾಡ್ದಿಲ್ಲ ಪುಡ ಮಲ್ಪುವೇನ ಅಂದ್ ಅಣ್ಣ ಗೊತ್ತಿತ್ತಿನಾತೆ ಬಗಲ್ಲೇವೆ ಗೊತ್ತುಂಡಿ ನರಸಿ ಈ ಒರಿಯತ್ತು ಇನ್ನೊಂದು ಸಂಘ ಉಂಡು ಅದೇ ಅಕ್ಷರ ಅದೇ ನನ್ನ ಸಂಘ ಇನಿವರೆಗೆ ಸಮಸ್ಯೆ ಅನ್ನಂದಾಂಡ ಅವನ ಪತ್ತಪೆ ಜೋಕುಲ್ ಸೇರ್ತು ಗೆಂದುದೇರಂದಾಂಡ ಕಾರಣ ಅವನ ಸಂಘ ಬಕ ದಾಲ ಬೊಡಚಿ ಸಂಘಂಡು ಸೀದಾ ಪೋಯಿ ಹೋರಾಟ ಮಲ್ಪುನ ನ್ಯಾಯಕ್ಕೆ ಧರಣಿ ಕೊರಡೆ ಕೊರಡು ಎರೆನ ಖುಷಿ ಕಡಪುಡ್ಲೆ ಕಡಪುಡ್ಲೆ ನಮ್ಮೊಟ್ಟಿಗೆ ನಮ್ಮೊಟ್ಟಿಗೆ ಕಡಪುಡ್ಲಿ. ನಮ್ಮೊಟ್ಟಿಗೆ ಬರಡ ಬರಡ ಪೊಣ್ಣು ಬರಡು. ಹಾ ಯಾವು ಯಾವು ಬಂದುಲ ಇನಿ ಸರಿ ಸುಮಾರು 1000 ಜನ ಮಿತ್ತಿರ್ದಿಲ್ಲ ಬೈಕ್ ತಿರ್ತು ಬತ್ತ ಸೇರ್ದು ಇನಿ ಪ್ರತಿಭಟನೆ ಮಲ್ತಂದುಲ್ಲ ಅನ್ನಕ್ಕೆ ಕಾರಣ ಒರಿ ಪಾಪರಾಗ ನಡಪರ ಸಾಧ್ಯದಿಂದತ್ತು ಕುಲ್ಲರ ಇಲ್ಲಿದ್ದಿಂದತ್ತು ದಾಂಟರ ಸಂಕದಿಂದತ್ತು ಇನಿ ನಮ್ಮ ಧರಣಿ ಕುಂದಿನಿ ಒಂಜಿ ಪೊಣ್ಣಗ ಬೋಡಾದ ಬೋಡು ತಕ್ಕಾಗಿ ಹೋರಾಟ ಹೆಣ್ಣಿಗಾಗಿ ಹೋರಾಟ. ಅಧ್ಯಕ್ಷರೇ ಬುಲ್ಚಿ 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 ಬೊಲ್ಚಿಯೇ ಬೊಲ್ಚಿಯೇ ಪೊಣ್ಣನಮ್ಮೆ ಬೊಲ್ಚಿಯೇ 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 ಪೊಣ್ಣನಮ್ಮೆ ಬೊಲ್ಚಿಯೇ ಬರಡು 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 ಪೊಣ್ಣು ಬರಡು. ಅಧ್ಯಕ್ಷರೇ ಆ ಜನ ಬೆಡಿವತ್ತು ಆತನು ಓಡಿರ್ಚಿ ಅಧ್ಯಕ್ಷರಿಗೆ ಜೈ ಓಡಿರ್ಚಿ ಯಾನುಲ್ಲ ಬೆಡಿದೂದು ಬೆರಿಬಾರ್ದು ಪಲ್ಪನ ಸಂಘ ನಮ್ಮ ಯಾನ್ ಎದುರುಡುಪ್ಪೆ ಎನ್ನ ಪಿರಾವ್ ನಿಗುಲ್ಲ ಇರ್ನ ಬೆಡಿಗೆ ತಿಗಲೆ ಕೊಡ್ತಿ ಯಾನ್ ಪೋವೆ ಆಂಡ ಇರೇನ್ ಪೋರೆ ಅನ್ನ ಸಂಘ ಬುಡಂದು. ಓ ಮಂಗ ನಿನ್ನ ಸಂಘ ಎಕಡೆ ಪೋತುನ್ ಪುನೊಕ್ಕುಲೆ ಒರಿಯಾಂಡಲ ಬೋಡ ಬಜಿ ಕಾರ್ಡಿ ಪುರ ಬಲ್ತರ್ಮೆ ದಾದಾಂಡ ಅಧ್ಯಕ್ಷರೇ ನಮ್ಮ ಸಂಘದ ಕಾನೂನು ದಾದ ಪಣ್ಪುಣು ಪನ್ನಗ ಪೊಣ್ಣನ ವಿಷಯ ಕೊಂಜಿ ಪೋರ್ಚಿ ಈ ಹೆಣ್ಣು ಹುಣ್ಣು ಮಣ್ಣು ಉನೇನು ಮಾತ ಮದತ್ತಿದ್ದು ಸೇವೆ ಮುಲ್ಪುನೇ ನಮ್ಮ ಧ್ಯೇಯ. ಎಬೇ ನಾಚಿಕೆಟ್ನಿ ಮುಕ್ಲೇನು ಮಾತ ಪತ್ತೊಂದು ದುಂಪೋಪ್ನೆ ಹಿಡ್ದು ಈ ಒರಿಯಪ್ಪನ ಎಡ್ಡೆ ಬೆಸ್ಟ್ ಅಂದೆ ಓ ಪೊಟ್ಟು ಚಿಕ್ಕ ಅಗಳು ಪ್ರೇಮಿನ ಪ್ರೇಮ ನೀನೊಂದು ಲೇರು ಮಾರಾಯ ಅಕ್ಲಿಗೆ ಸಪೋರ್ಟ್ ಮಾಡ್ಬಿಡ್ದು ಪೆದಂಬತ್ತಿರೋದಿಲ್ಲ ಈ ಫೋನ್ ಹಚ್ಚಿ ನಿಕ್ಕ ನೆಲಗರ್ದೆ ಯಾನುಲ್ಲ ಅಲ್ಲಮ್ಮಿತ್ತ ಕಾಸುಂಡು ಲಾಗೆತ್ತ ಅಲ್ಲಮ್ಮಡ ಏದು ಕಾಸುಂಡು ಯಾರ ಕಾಂಪೆ. Boys let's go come on ಬಡ್ಡಿ follow me yeah. ಏನ್ ಮಾರೆ ಬೋಲ್ ಬಗ್ಗೆ ಬಗ್ಗು. ಏಯ್ ಏಯ್ Yeah, we'll do it by tomorrow. Come on, follow me. Hello, hello. Sir. Search. Here, sir, Mukulu. Follow me. Side ಆಗಿ. ಮಿಸ್ಟರ್ ಅರವಿಂದ್ ರಾಜ್ ಈತ ಕಾಸು ಹೋಲ್ತು ಬತ್ತನು ಎಂಚೆ ಬತ್ತನು ಎರಡು ಬತ್ತನು ಏ ಬತ್ತನು ದಾಯಕ ಬತ್ತನು ಮಾತೆಕ್ಲ ಕರೆಕ್ಟ್ ಆದ ಆನ್ಸರ್ ಕೊಡೋಣ ಪುನೀರ್ ಕೊಡ್ಜಿಂದಂಡ ಒಂಜ ಅರೆಸ್ಟ್ ಜೈಲು ಬೋಲೆ ಅತ್ತ ನನ್ನ ಇರನ ಮಗಲೇನು ಖುಷಿಯನ್ನು ರುಚಿ ಕೊಡದು ಬದಲಾದ ಕೊರ್ಲೆ ಚಾಯ್ಸ್ is choice ಎಂಜ ಹಾಗೆ ಮದ್ಮೆ ಮಂತು ಕೊರ್ಕ ಅಂಡ ಸತ್ಯಪಲ್ಲೆ ನಿಕುಲು ಏರ್ ನಿಕುಲು ಎಂಗ್ಲ ರಿಸಿನ ಬರಿತಿಲ್ಲ ಅಲ್ಲ ದಾಖಲು ತತ್ತೆ ಪೋಯಿ ಮಡಿ ಯಾನಿ ಕಕ್ಕೆ ಕೋಟು ಮಾಡಿ ಅತ್ತ ಗೋಲ್ಟ್ ಬಂದ ಕರೆಕ್ಟ್ ಅವು ಕರೆಕ್ಟ್ ಈ ಬಂದ ಸರಿ ಅಂದ ಇತ್ತೆ ಗೊತ್ತಾಂಡ ಋಷಿ ಆಯ್ ಪಾತಿರು ನುಮ್ಮೆ ಪಾತಿರ್ನಿ ಪೊಕ್ಕಡೆ ಪಾತಿರ್ದ ಟೈಮ್ ವೇಸ್ಟ್ ಮಲ್ತೊಂದುಲ್ಲ ನಿಕ್ಲ ಅಲ್ಲ ಪೊಪ್ಪನೆ ಕನ್ವಿನ್ಸ್ ಮಲ್ಪ ನೇಟುಲ್ಲಾರು ಅವೇ ಇಲ್ಲಲ್ದೊಂಜಿ ಕನೈದಿನ ಹೆಜ್ಜ ಅವೇನ್ ಸುರುಟು ಒಪ್ಪಿಸಾಲೆ ಏರಿ ಬಕೇರಿ ನಿನ್ನ ಅಪ್ಪೇನು ಐಕೆ ಚಿಕ್ಕ ನಮ್ಮ ಮಾತೆಲ್ಲ ಒಟ್ಟಿಗೆ ಒಪ್ಪೋಡು ನಮ್ಮ ಮಾತ ಸೇರಿದ ಐಡಿಯಾ ಮಲ್ಪುಗ ಬೊಕ್ಕ ಈರೆನ್ನೊಟ್ಟಿಗೆ ಒಪ್ಪೋಡು ಈರೆನ್ನ ಬೆರಿ ಮುಳ್ಳು ಬೆರಿ ಮುಳ್ಳು నేను ಮಾತ ತೂನಗ ಎಂಕ ದುಂಬು ತೊಂಜಿ ಗಾದೆ ನೆನಪಾ ಒಂದುಂಡು ಪಂಜಿ ತೊಟ್ಟು ಸೇರಿದ ಕಂಜಿಲ ದಾದನ ತಿಂತನಿಗೆ ಅಂಚ ಒಂದತ್ತ ಹತ್ತಿಗೆ ದೂರ ಬಿದ್ದಾಡ್ನಿ ನನ್ನ ಜಿಲ್ಲು ಕಿಲಿಗ್ಯಾ ನಿಕ್ ಬೇಕರಿ ಬೋರಿಜ್ಜಾ ಪೋಕಂದೆ ಬಿದ್ದಾಡ್ನಿ ಆಂಡ ಎನ್ನ ದತ್ತ ಕಣ್ಣು ನಲ್ತೊಂದುಂಡು ಅವು ಪ್ರಾಯ ದುಂಬೆ ಅವು ಅಂಚನೆ ನನ್ನ ನಲಿಪೆರೆ ಮಾಲರೆ ಬಗ್ಗೆರೆ ಬಚ್ಚರೆ ಪೂರ ಸುರುವಾಪ ಒಮ್ಮೆನೊಂಜಿ ಅಂಚತ್ತವು ಬೊಕೆಂಚ ಅವು ದತ್ತ ಕಣ್ಣು ದರಿಪುನಿಂದ ಆಂಡ ದಾದನ ಒಂಜಿ ಬೊಡ್ಚಾಂದಿನ ಕೇನೆರಣ್ಣೊಂದು ಮಾತ ಉಮೇನನೆ ಆತಿಗೆ ಬೊಕ್ಕ ನಿಕಲ್ ತೂತರ ಇಜ್ಜ ಅಂದು ಗೊತ್ತುಜ್ಜಿ ಕಾಂಡೆಂಜಿ ಮಂಡೆ ಕಕ್ಕೆ ಬತ್ತದು ದಾರಂದೊಗು ಟುಕ್ ಟುಕ್ ಕುಟು ಒಂದಿತ್ತುಂಡು ಅವು ನನ್ನು ಬೇಗ ಬಲ ಅಂದು ಲಿಪ್ಪುನು ಬೇ ಎಂಕಂಚಗೇಂದಿಜಿ ಎಂಗಿಂಚಗೇನ್ನಿ ಎಂಚ ಅರೆನು ಕಡಪುಡಾವೋ ಅರೆನು ಕಡಪುಡಾವೋ ಪಕ್ಕಡ ಅಧಿಕ ಪ್ರಸಂಗ ಪಾತೆ ಟೈಮ್ ವೇಸ್ಟ್ ಮಲ್ಪಡು ಜನ ಕೊಂಡು ಇಲ್ಲ ಕೆಲಗುಡು ಕೋಡೆ ರಾತ್ರಿ ಒಂಜಿ ನಾಯಿ ಪಾಂಗತಿ ಒಂತುಂಡು ಅವು ಐತೆ ಸೀಸನ್ ಬೇ ಐತ ಲೆಕ್ಕ ಒಂಜಿ ಕರೆಕ್ಟ್ ಗೊತ್ತುಂಡು ಇರ ಫೋನ್ ಮಲ್ಪನಾ ಮಲ್ಪುನತ ಮುಲ್ತೊಂಜಾವಡ್ ಬೊಕ್ಕ ಅಡೆ ಬತ್ತದು ಸಮ್ಮಿಶ್ರ ಸರ್ಕಾರ ರಚನೆ ಮಲ್ತದು ಇರ್ನ ಪೊಪ್ಪನೊಂಜಿ ಕನ್ವಿನ್ಸ್ ಮಲ್ಪುಗ ಮೇನೊಂಜಿ ಓಲ್ ರಾಪಾದನ ಬೇಗ ದಾದಳ ಮನ್ಪುಲೆ ಋಷಿ ಚಿಕ್ಕನೊಂಜಿ ಫೋನ್ ಬರನುಂಡು ದೀಪ ದೀಪ ಹಲೋ ಚಿಕ್ಕ ಪನ್ಲೆ ಅಲ್ಡ ಪಾತಿರಂದುಲ್ಲನಾ ನಂದ ಚಿಕ್ಕ ದಾನೆ ಪೋಪ ಅಂದ ಅನ್ನಮೆ ಮೂಲು ಪಿದಾರ್ಥ ಕುಲ್ದಿನ ನಿನ್ನ ಅಪ್ಪೆನು ಉಂತಾತೀತೆ ಓಂಡು ನಿನ್ನ ಐಟಮ್ ಓಂಡು ಯಾನ್ಲ ಕಾತೊಂದುಲ್ಲ ಚಿಕ್ಕ ಓಲುಂಡು ಬಂದು ಗೊತ್ತು ಜಿ ಎಂಜಣ್ಣು ಬಸವೇ ಸೂಪರ್ ಇಂದು ದಾದೆ ಎಂದು ಇರಿಗೆ ನಿಜ ಬಸವೇ ತಿಕ್ಕಿಜೇನಾ ನಿಜ ಬಸವನ ಎಲ್ಲ ಕೊರ್ಪಿಜಾರಿ ಅನ್ ಸೈಪಿನ ವಾ ಮಂಗಗ್ಲ ಗೊತ್ತಾ ಒಂದು ಸೆಟ್ಟಿಂಗ್ the ಬಸವೇ ಏನ್ ಬಂದು ಈರೊಂಜಿ ಐಡಿಯಲ್ ಪ್ಲೇ ಈ ವಾದ್ಯ ಪತೊಂದು ಒರಿಯ ಪೋಲೆ ಬಸವೇ ಬರ್ಚಿ ಐಡ್ದು ಒಂಜಿ ಪುಂಗಿಲ ಒಂಜಿ ಉಚ್ಚುಲ ಕೊರು ನೀನು ಅಮ್ಮನ ಎದುರು ದೂರ್ಪೆ ಪುಣ್ಯ ಉಯ್ಯ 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 ಅಂಚ ಆಪುಜಿ ಮರ ಅವು ವಾದ್ಯ ತಿನ್ನಲು ಬಸವೇ ಬೋಡು ಅವು ಒಂಜಿ ಪ್ಯಾಕೇಜಿ ನೆತ್ತ ಉಲಾಯಿಪ್ಪು ನಾಯಿ ಕುಂಜ ಚೌಧರಿಯಾ ಅಂದ ಮಾರೆ ಪಕ್ಕ ದಾಲ್ ಸೈಪಿನಿ ನೆಕ್ ದಾಲ ಕೊರ್ರಜ್ಜಿ ಗಂಟೆ ವರ ಗುಡ್ಕ ಕೊರ್ನಾಡು ಬಸವಾ ಮುಂದೆ ಹೋಗು ಅಲ್ಪ ಅರ್ಕಜ್ ಗುರ ದಾದ ಬತ್ತನ ಮರೆ ನಿನ್ನ ಬಸವಿ ಆ ಬತ್ತನ್ ಬತ್ತನ್ ಅಣ್ಣ ಗುಡ್ಕ ತಿನ್ಪಿನ ಬಸವೆ ಬೈದನ್ ಗುಡ್ಕ ತಿನ್ಪಿನ ಬಸವಿ ಅವ್ವ ಬಸವೆಪ್ಪ ಇಂಚಿನ ಮಾರಾಯ ಆಯ್ಜ ಮಾರಾಯ ನಿನ್ನ ಅತ್ತಿಗೆ ಬಸವೆ ಬೈದನು ಅರಿವನ ಅರಿವತ್ತವಲ್ಲಿ ಇಂಕ ಲೇಟ್ ಅಣ್ಣ ಮಾರಾಯ ನಿಕ್ ಬೇತೆ ಉಳ್ಳ ತಿಕ್ಕಿಜ ಮಾರಾಯ ಒಂದು ಅನಂದ್ ನೀ ರೆಡಿ ಒಳಪರಿ ಇದು ಕೊಡ್ತಾನು ಇಂಜಿನ ಒಂಜೇ ಪೀಸ್ ಉಪ್ಪುನು ಬಗದಾನು ಅತಿಗೆ ಬಲೆ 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 ಈಯರೇನ್ ತರಿಪವನಿಯ ಅತಿಗೆ ಬಲೆ ಕೊರ್ಲಿ ನೂತಾದ ಡಿಸ್ಕೋ ಓಹೋ ಬೊಚ್ಚಮ್ಮ ಬೊಚ್ಚಿ ಲಚ್ಚಣದ ಲಕ್ಷ್ಮಿ ಇಲ್ಲ ತಲೆ ಪೋಕನಗ ಇರಿಷ್ಟೇಗಂತರು ಅಂಚಾದು ಬಸವಗಿರಡ ಬಾರಿ ಅಸಮಾಧಾನುಂಡಮ್ಮ ಒಕ್ಕಡೆ ಅಂದಾಜಿಗೆ ಪನ್ಪುಣೆ ಅಮ್ಮ ನಿಕ್ಲಡೆ ಕಪ್ಪುದ ಕಕ್ಕೆ ಬತ್ತ ನಿಕ್ಲ ತಡ್ಡೆಗು ಕೊಡತು ಬೋತನಾ ಏರ್ ನನ್ನ ದತ್ತಮೈತ ಕಣ್ಣು ಪಟಪಟ ನಲ್ತದನಾ ಒಕ್ಕಂಜಿ ದಾದನ ಪಂತೆ ಮಾರೆ ಆ ಆ ನಾಯಿ ಪಡ್ಕೆ ಬೈತನಾ ನಾಯಿ ಕೊಬ್ಬೆ ಕ್ಲೀನ್ ಕಾಟ್ ನಾಯಿ ಅತಿಗೆ ಏನ್ ಬಂದೆ ಕರೆಕ್ಟ್ ಯಾನ್ ಕಾಂಡಿನ ಬಂತೆ ಏ ಉಂಟಾಗೆ ಶಂಕರ್ನ ಉಂಟಲನೆ ಉಂಟಲನೆ ಅಮ್ಮ ಈ ಸಿಂಪ್ಟಮ್ ಪೂರ ಅಪಶಕುನದ ಸಂಕೇತ ನಿಗುಲಿ ಏಪ ಮಹಾಲಕ್ಷ್ಮಿ ನಿಲ್ಲದಲ್ಲ ಪೊಗ್ಗೋಜಾರ ಈ ಇಲ್ಲದ ಐನು ಜೀವ ನಿಗಾಂಡು ಪೋಪಡು ನೆನಪುದಿಲೆ ನೆನಪುದಿಲೆ ಹಾ ಅಲೆ ಅಂದಿಗೆ ಅಂದಿಗೆ ನಿಗಿಲೆಗೆ ಆತಂಕ ಪಡ್ಚಿ ನೆಕ್ಕ ಪರಿಹಾರಣ್ಣಮ್ಮ ಪರಿಹಾರಂಡು ದಾದ ಬನ್ಪ ಬಸವಾ ಪರಿಹಾರ ಕೊಲ್ಲುಗ ಪರಿಹಾರ ಕೊಲ್ಲುಗ ಪರಿಹಾರತ್ತು ಮಾರಿಲೆ ಅವೇ ಆ ಮಹಾಲಕ್ಷ್ಮಿನೇ ಮದ್ದ ಮಲ್ಪೆರೆ ಒತ್ತೊಂದು ಮೇಂದಿಗೆ ಅಲ್ಲೊಟ್ಟಿ ನಲ್ತರ್ನಂಡ ನೆಕ್ ಸಂಪೂರ್ಣ ಪರಿಹಾರ ತಿಕ್ಕುಣು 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 ಅದಕ್ಕೆ ಆಯ್ ಬಣ್ಣ ವಿಷಯ ನಿನಗೆ ಗೊತ್ತಾಂಡ ಋಷಿಗೆ ಖುಷಿನ್ ಕೊಡ್ತು ಮದ್ಮೇಲ್ ಪೊಡಿಗೆ ಹಾ ಅಲ್ಲ ಬಸವ ಅಲ್ಲ ಬತ್ತಿಗದು ಬಡಿಯ ಬಲಿಪು ಬಸವ ಕತ್ತಲೆ ಕತ್ತಲೆ ಕತ್ತೋಜಿ ಬಾಸ್ ಕತ್ತೋಜಿ ಬಸಯಮ್ಮ ಶೇ ಸೈತ್ಯ పోయి మారిదే లైట్ గా మూత అంటే నన్ను బలమ బలిపుగా మురళి సేరుగప్ప బలిపు ಸೊಂಟ ಒಂದು ಮಾಡ್ರಣ್ಣ ನಾನು ಯಬ್ಬಾ ಅತ್ತಿಗೆ ಅವು ಡೂಪ್ಲಿಕೇಟ್ ಬಸವಿ ಒರಿಜಿನಲ್ ಅತ್ತಿ ಮಲ್ಲ ಡೋಂಗಿಲ್ಲ ಅವಿ ಉದವ್ಯ ನಾಟಕನೇ ಅತಿಗೆ ಮಾದವಣ್ಣ ಇಮ್ಮೆ ಗಂಡ ಬಾಸ್ ಅಂತಾನೆಜ್ಜಿ ಈರ್ದಾದೆ ಅಕಲೋಟಿಗೆ ಸೇರೊಂದು ಜೋಕ್ಲಡಿಗೆ ಬಂದೊಂದು ಪಕ್ಕಡೆ ಅಲ್ಲ ಆನೊಟ್ಟಿಗೆ ಏರ್ ಸೇರ್ಬೇರಿ ಆನೊಟ್ಟು ಸೇರ ಮರಲೆಂಕ್ ಪಾಪ ಆಯನ ಋಷಿನ ಪರಿಸ್ಥಿತಿ ರಾವಂದ ಬೇನೆ ಹಿಡಿಯಿತು ಪೂರ ಬಂತೀನಿ ನಾನು ಭಾರಿ ಬೇಜಾರಪ್ಪ ಮರ ಪಾಪ ಋಷಿ ಆತ ಅತಿಗೆ ಋಷಿ ನಮ್ಮ ಫೈಲ ದಾದ ನಮ್ಮ ಆತ ದಾದ ಒಂದು ಮಾತ ನಿಕ್ಕುರ ಪಂತಿನ ತಯಾನು ಪೊಪ್ಪ ಲವ್ ಮಲ್ಪನಗಾರನ ಇಡೀ ಕುಟುಂಬ ಅರೆಗೆ ಸಪೋರ್ಟ್ ಮಲ್ದನ್ ಆಡ ಯಾನ್ ಲವ್ ಮಲ್ತೊಂದುಲ್ಲೆ ಬನ್ನಾಗ ಎನ್ನ ಸ್ವಂತ ಅಪ್ಪೆನೆ ಹಿಂಗ್ ಸಪೋರ್ಟ್ ಮಲ್ತೊಂದಿಜ್ಜೆ. ಋಷಿ ದಾಯ ಪಾಪ ನಿಕುಲ್ ಲವ್ ಮಲ್ಪನ ಪೂರ ಸರಿ ಇತ್ತನ್, ಇತ್ತ ಎಂಕುಲ್ ಲವ್ ಮಲ್ಪನ ನಿಕ್ಲೆ ತಪ್ಪಾತ್ ತೋಜೊಂದುಂಡ. ಈ ಲವ್ ಮಲ್ಪುಡ್ಚು ಬಂದೆ ಪಂತಿನತ್ತು ಅಂಡ ಆ ಇಲ್ಲದ ಪೊಣ್ಣು ಬುಡ್ಚಿ. ಸರಿ ಆವು ಆ ಇಲ್ಲದ ಪೊಣ್ಣು ಬುಡ್ಚಿ ಆ ನಿಂದುವೇ ಪಾತೆರ ಪಪ್ಪ ಗಜ್ಜ ಪಂತುವೆರಿಂದಾಂಡ ಇನಿ ಯಾನ್ಲ ಇರ್ಲ ಮೂಲ ಇತ್ತದಯಮ್ಮ. ಇನಿ ಅವೇ ಪರಿಸ್ಥಿತಿ ಖುಷಿನಲ್ಲಮ್ಮ. ಅಮ್ಮ ಪಪ್ಪ ಒಂಜಿ ಹೊತ್ತೊನ್ಲೆ ಪ್ಲೀಸ್ ಅಮ್ಮ. ಸರಿ ಅಣ್ಣ ಒಂಜಿ ಯಾನ ಇಲ್ಲಡೆ ಬೋಬುಜಿ ಆಲಾದಿ ಇಲ್ಲಡೆ ಮರ್ಮಲ್ ಅದು ಬತ್ತಂಡ ಮಗಲೆಡ್ ಜಾಸ್ತಿ ಮೋಕೆ ತೋಜಾವೆ. Drop on play ನಾನು. ಗಮ್ಮತ್ತಾಡದ ಅಬ್ಬ ಎನ್ನ ಬೇಲೆ ಏ ಚಿಕ್ಕ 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 ಇರ್ದೂರ ಬೇಕರಿಗೆ ಮೂಲಾಂಡತ ಮೂಲಾಂಡ ಬೊಕ ಅವಲು ಅವಳು ಎನ್ನೆಂಜಿನ ಅವಳು ಈರೇ ಮೇನ್ ಚಿಕ್ಕ ಏತು ಜೋಡು ಡ್ರೆಸ್ ಬೋಡು ಒಂಜೇ ಜೊತೆ ಯಾವ I ನೆಕ್ಕೆ ನಾನು ಒಂಜೇ ಡ್ರೆಸ್ ಯಾವೊಂದು ಬನ್ನಿ ತಿರಬತ್ತಿ ओ मुझे रास्ता है। तू कौन है? अंकुश किधर है? अंकुश 4 दिन के लिए उड़ गया है। मैं अंकुश की बाई दिलकुश है। मेरा बीवी का नाम चोकोबार है, बेटा का नाम कसाटा है, बेटी का नाम कुल्फी है। मेरा पापा अब्बास पब्बास में काम करते हैं। Totally family pack family pack family pack है। बस करो भैया। भैया का नाम बिल्ला कैंडी है, भाभी का नाम कॉर्नेटो है। अंकुश ने सब बोला है ना? है। पौधों को पानी डालना है, गार्डन क्लीन करना है, गाड़ी साफ करना है, गाड़ी साफ करना है, गार्डन क्लीन करना है और पानी डालना है। पंप में है? है। तेरे को तुड़ू आता है क्या? कुछ कुछ होता है। मत बोल तू बर्पक कर्मदा। ಈ ಮೂಜಿ ಕಾಸ್ತನ ಕಾರ್ ದೆಕ್ಕುನೆಡ್ದ ఆయన ಪುನಮಿ ಪೌನೆಡ್ಡೆ ಸಾವು ಮುಲ್ ಬಚ್ಚಿ ಜೋಬು ಒಂದುಂದು. दिलकुश भैया कैसा है? कैसा है? एक बार इधर आओ, तुझे गुरी दे कुत्ता कौंपुता है. ಯಾನ್ ಏ ಪಂಡದಿತ್ತ ಮಗ ಯಾನ್ ನಮ್ಮ ಫ್ಯಾಮಿಲಿದ ಯೂಪಿದ ಬೈಯೆಂದು ಅಂಚನೆ ಮಲ್ಕತ್ತ ಈ ಬೇಲಿನ ಮತ ಆ ಕುಂಜಾ ಚೌಧರಿದ ಮಲ್ಪಾದೊಲೆತ್ತ ಎಂಕ ಬಸವೆನೆ ಆತು ಮಾರ ಈ ಇಲ್ಲದ ಮೂಜಿಗಾಸ್ತೆ ಮಾತಾ ಬೇಲಿನ ಎಂಟನೆ ಮಲ್ಪ ಒಂದುಲ್ಲಮೆ. ಚಿಕ್ಕ they ನಮ್ಮ ಬೇಲೆ ಸಕ್ಸಸ್ ಆವಡು ನನ್ನ ಈ ಅಲ್ಪ ಬೋರ್ಡ್ ಚಿಕ್ಕ ನನ್ನ ಖಾಲಿ ರಡ್ಡು ದಿನ ಮಾತ್ರ. ರಡ್ಡು ದಿನ ಅಂಕುಶ್ ಅಲ್ಲ ಮೇಲ ಕುಡದಾದನ ದೆಕ್ಕಿರೋ ಪೊಡ್ಮೆ अंकुश 4 दिन के लिए उड़ गया है। मैं अंकुश की बाई दिलकुश है। बीवी का नाम चोकोबार है, बेटा का नाम कसाटा है। ದಾಯ ಪಪ್ಪ ಹಾಕು ನಿಂಗೆ ಪಪ್ಪ ಅಂದಲೆ ಪೊಚ್ಚಿ ಚೊಟ್ಟೆ ಇನ್ನ ಮೋನೆ ತುಯ್ಯಾರಲ್ಲ ಎಂಕ್ ನಾಚಿಗೆ ಆಪುಂಡು. ದಾಯ ಪಪ್ಪ ದಾಯ ದೇವತಲ ಕಂತಿ ನನ್ನ ಪುಲ್ಲಿನು ದೇವರ್ಲ ಕಂತಿನ ಆನು ಬತ್ತದ ಆಪೆ ತುಪೆ ಒಂದೋಗೋ ಬುರ್ಚಿ ಮನ್ಪೋ ರಕ್ಕಸ ಯಾನಿ ಅಪ್ಪ ಪಂತೀನಿ ಪಪ್ಪ ಉಳ್ಳು ಮನೋಜಿ ನಾಯಿ ಯಾರಿಲ್ಲ ಅಂತೇನಿ ನಿನ್ನ ತಂಗಡಿ ಎನ್ನ ಅಪ್ಪೆ ಇರ್ನ ಮಗಳತ್ತೆ ಪಪ್ಪ ಆಲು ಎನ್ನ ಮಗಳ ಆಡಲ ಎನ್ನ ಅಪ್ಪೆಲ್ಲ ಕಾಣೆವೆ ಒಪ್ಪ ಪುಟ್ಟಿನ ತಂಗಡಿನೇ ಇಲ್ಲು ಬುಡ್ದು ಬಲ್ಪುಲ ಕೈ ಮಲ್ತಾತ ಕಟುಕೋ ನಿಕ್ಕಂಚರ್ತಾಮಿನಿ ಪಪ್ಪ ಇರ್ನ ವಾಯ್ಸ್ ಅಂತೆ ಚೇಂಜ್ ಆಯಲೆಕೊಂಡು ದಯಾಡು ಆನಿವೆ ಎನ್ನ ಮರಣದಾನಿ ಇಡೀ ಊರ್ದಾಗ್ಲೇನ್ ಸೇರ್ಬಾದು ಬುಡಂದಿನಕಲ್ ಬುಡ್ಲೆ ಬುಡಂದಿನಕಲ್ ಬುಡ್ಲೆ ಒಂಜಿ ಕೊಡಪನ ದೊಂಡೆಗೆ ತೊಳಸಿದ ನೀರು ಬುಡಿಯಾರತ್ತ ಅಂಚೆ ದೊಂಡೆ ಬೇರೆ ಸೀತಾ ಸಾರಿ ಪಪ್ಪ ದೊಂಡೆ ಬೇರೆ ಇತೆನ್ ದಾದ ಮಲ್ಪೊಡು ಪಲ್ನೆ ಪಪ್ಪ ಲೆಪ್ಪಾಯನಿಡೆ ಏರೇನ್ ರಿಷಿನ ನಿನ್ನ ಮಗಳೇನಿ ಅನ್ ಮದ್ವೆ ಮಲ್ತು ಕೊರ್ಪಾನ್ ಪಂದ ಆಯಡಪ್ಪನು ಯಾನ್ ಪಪ್ಪ ಒಂಜಿ ವೇಳೆ ಪಾತರ ಮಿನಿ ತತ್ತಂಡ ಎಲ್ಲಂಜಿ ವರ್ಷಗ ಬಲಸ್ನಾಗ ಕೈತ್ತಲ್ ಬರೆ ಮುಟ್ಟ ಬರೆ ಏತ್ತಲತ್ತಲ ಬರೆ ಆವಾ ಶಬಾಷ್ ಬರ್ಪಾನ್ ಆಲೆ ಕೊಡು ಮಗಳ ನಂಬರ್ ದಿತ್ತೊಂದು ರಿಷಿಗೆ ದಿಕ್ಕೊಡೆ ಅಪ್ಪನು ಎಂಚಾಂಡ್ ಇರ್ ನಮ್ಮೇರು ಏತು ಕೋಪಿ ಸ್ಟ್ಯಾಂಡ್ ಅಲ್ಲ ಅರ್ ನಮ್ಮೇರು ಬನ್ನಗ ಬಾಲನೆ she ಗುರ್ತನೆ ತಿಕ್ಕದಿಜಿಯನ್ನ ರಡ್ಡು ಬುರ್ತೆ ಬಲೆ ಸಾರಿ ಪಪ್ಪ ಈರ್ ಪುಲ್ಲಿಡ ಪಾತಿರ್ಲಿ ಯಾ ನಂಬರ್ ಬೊಕ್ಕದೆತ್ತ ಸಾರಿ ನಮನ್ ಮಾತ್ರ ಅಜ್ಜರೆ ಕಾತಿನವ ಹೇ ಯಾ ನಾನಿಡ್ದಿಂಚ ಪನೊಂದಿಜ್ಜಂಡ ಇರೇನ್ ತೂನಗ ಏರೇನಾ ತೂಯಿಲೆ ಕಾಪುಂಡ್ ಪಂದ್ ಸೇಮ್ ಅಜ್ಜೆರೆ ಅಂದ ಅಂದ ಅಣ್ಣ ನಿನ್ನ ಪಪ್ಪ ಮಾತ್ರ ಗೊತ್ತಾತನೊಂಡಾತ ಹೊಸ ವರ್ಷದ ಅಜ್ಜರೇನ್ ಪೊತ್ತ ಇಲ್ಲಕ ಗೊತ್ತಾತ ಎಂಚ ಪ್ಲಾನ್ ಪಾಸ್ ಆವ ದು ಪ್ಲಾನ್ ಪಾಸ್ ಆಪುಂಡ ಎಜ್ಜ ಅಂತ ಬಂದು ಗೊತ್ತುಚ್ ಅಣ್ಣ ಎಂಕ್ಲೆಲ್ಲಾಡ್ ಮಾತ್ರ ಕ್ಲೀನ್ ಪಾಸ್ ಈರ್ ಏಪ ಎಂಕ್ಲೆಲ್ಲಾಡೆ ಬರ್ಪಾರನ್ ಪನ್ಲೆ ನಮ್ಮ ಎಲ್ಲದ ಬಾಕಿಲಿ ಈರೆಗೋಸ್ಕರ ಏಪಲ ಓಪನ್ ಅಂಚಪುರ ಬಲಿಪುನ ಸೀನಿಜ್ಜಿ ಎಂಕೆನ್ನ ದಿಬ್ಬನ ಇಲ್ಲಡ್ತೆ ಪಿದಡೋಡು ಆ ವಾ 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 ಎನ್ನ ಪುಲ್ಲಿಯಂಚ ಬನ್ಪಲೋ ಅಂಚನಾವಡವೋ ಆ ವಜ್ಜರೆ ದಾದಾ ಯಾನ್ ಪಾತಿರ್ದ ನಂತು ಏರವತ್ತಿ ಪೂಜಿ ಕಲ್ತಾಯ ನಿಕ್ ಇವತ್ತು ಸಲ ಬಂದ್ಪಿನಿಯಾ ಜೀವನ ಪುನಗ ನನ್ನ ಪುಲ್ಲಿ ತುಯರ ತಿಕ್ಕಿದಿಜಿ ಮುಖ ಬಂದಾಗ ಗಡಿ ಗಡಿ ಬತ್ತ ನಿಲ್ಕೊಂದಲ್ಲತ್ತ ಆಗ ಒರಿಜಿನಲ್ ಅಮ್ಮೆ ಡೂಪ್ಲಿಕೇಟ್ ಅಮ್ಮೆ ಒಂದು ಗೊತ್ತೇಚಿ ಮಾರೆ ಎಣ್ಣೆಲೆ ಕೂಡ ಎಲ್ಲೇ ಪುನಗ ಅಮ್ಮನ ಸೊಡ್ಡುನ್ ಸಮ ತೂತುಜೇನ ಅಂದು ಖಾಲಿ ಪ್ರತಿಷ್ಠೆ ಪಡೆದು ಗೋಡಿನ ಮಲ್ಲ ಪಟ ಮಾಡ್ದೆ ಆಯ್ ವಾ ಕುಂಬು ಬಂಡದೆ ಮಾರೆ सर जी, सर जी, मुझे किसी ने किडनैप किया था, मैं भाग कर आया। अभी इधर सब ठीक है ना? क्या हुआ, क्या हुआ सर जी? खुशी ಸಾರಿ ಪಪ್ಪ ಈ ರತ್ತು ಬಣ್ಣದ ಗೊತ್ತಾಯ್ಚಿ ಆ ಮೂಜಿ ಕಾಸ್ತ ಇರ್ನ ವೇಷ ಪಾಡ್ದು ಎನ್ನ ಇಲ್ಲಡೆ ಬತ್ತದ ಏನನ ಮಂಗಿ ಮಂತೆ ಕೂಡ ಎನ್ನ ಮಗಳನ್ನ ರೂಮುಗು ಪೋತಿ ಆನಲ ಆಯ ಪಣದ ಎನ್ನ ಮಗಳ ಎಂಡ ಪಂಡಿಜಾಲ ನೆತ್ತ ಅರ್ಥದ ಅಭಿಷೇಕ್ ಸರ್ ಈರೆ ಮಾಡು ಸರ್ ನೆತ್ತ ಅರ್ಥ ಎನ್ನ ಮಗಳು ಎನ್ನ ಕಂಟ್ರೋಲ್ ಇಜ್ಜಲಂದು ಅಂಚತ್ತು ಪೊಪ್ಪ ಬಗ ಐತರ್ಥ ಎಂಕಿರನ ದಂಟದ ಪೊಪ್ಪಿನ ಮನಸ್ಸಿಜ್ಜಿ ಬಂದು ಏರಿ ಮದ್ಮೆ ಗೊತ್ತು ನೋಡು ಬಂದು ಇಚ್ಛಂದಿನ ಸರ್ಕಸ್ ಮಂತೊಂದುಲ್ಲ ಪೊಪ್ಪ ಋಷಿ ಪಂಡೇರು ಪೊಪ್ಪ ಒಪ್ಪಿಜಿಂಡಲ ಮಲ್ಲೆಜ್ಜಿ ಈ ಬಲ ಪಂದು ಬಟ್ ಇರ್ನ ಮೆಗ್ದೇರೇನು ಬುಡ್ದು ಪೋಯಿನ ಬೇನೆನು ಕುಡ ಎಂಕಿರೆ ಕೊರಿಯರ ಮನಸ್ಸಿಜ್ಜಿ ಪೊಪ್ಪ ಏನನ್ನು ದಂಟದ ಮಿನಿ ಪೋಯಂದಾಂಡ ಎನ್ನ ಆಸ್ತಿಡು ಒಂಜಿ ಒಂಜಿ ರೂಪಾಯಿ ತಿಕ್ಕ ಇಡೀ ಎನ್ನ ಆಸ್ತಿನ ಎನ್ನ ಕಂಟ್ರೋಲ್ ಉಪ್ಪುನ ಮೇಘಾನ್ಲ ಕೊರುವ ಆ ನಾಯಿಗೆ ಎನ್ನ ಆಸ್ತಿಡು ಒಂಜಿ ಪೈಸೆ ತಿಕ್ಕಂದು ಇರ್ನ ಆಸ್ತಿ ಎರೆಗ್ ಬೋಡ್ ಪಪ್ಪ ಚ ಚ ಚ ಚ ಈ ಎನ್ನ ಕಂಟ್ರೋಲ್ ತತ್ತೊಂದುಲ್ಲ ನಿನ್ನ ನಾನು ಬೇಳೆ ಕಡಪುಟ್ನಗನೆ ಈ ಕಂಟ್ರೋಲ್ ತತ್ತ ತಾತನ್ ಇನ್ನಿಡ್ದು ಬೊಕ್ಕ ಮಾತ ಬಂದು ಅಭಿಷೇಕ್ ಸರ್ ನನ್ನ ಅಡ್ದು ಬೊಕ್ಕ ಈ ಸರ್ ಪನ್ರ ಬಲ್ಲಿ ದಾಯ್ ಸರ್ ಮಾ ಮುಂದು ಪನೋಡು ಎಲ್ಲ ನಿನ್ನೆಲ್ಲ ಬರೆಯರ ಬನ್ನ ಎಲ್ಲೇನೆ ನಿನ್ನೆಲ್ಲ ಖುಷಿನಲ್ಲ ಎಂಗೇಜ್ಮೆಂಟ್ ಪಪ್ಪ that's it ಪಪ್ಪ ಪಪ್ಪ ಆಪುಂಡು. ಹಲೋ ಹಲೋ ಉಪಾಧ್ಯಕ್ಷರು ಬರ್ತಾರೆ, ಜವನೇರ್ ಪೂರ ಬೇಲೆ ಸರಿ ಮಲ್ತೊಂಡ್ಲಾರತ. ಅಧ್ಯಕ್ಷರು ಕುಕ್ಕು ತಪ್ಪು ಕೊಯ್ಯರು ಬರ್ತಾರೆ ಅಂಚೆ ಇತ್ತೆ ಪೂರ ಯಾನೆ ಆ ಇತ್ತೆ ಕೂರ್ಲಾರಿದ್ವಿ ಒಂದು ಚರ್ಮುರ್ದಾನಿಯರಿ ಇತ್ಲೆ ಇದ್ದೀವಿ. ಕರ್ಮ ಜ್ಯೂಸನ್ ಮಾತ್ರ ಜವನೇರು ಕಾಸು ಕೊರತೆ ಬರೋಡು ಇಂಚಿ ಬನ್ನಗ ಮಾತ್ರ ರಡ್ಡು ಲೊಟ್ಟೆ ಪಾತೆಲ್ಲಣ್ಣ. ಯುವಕ ಮಂಡಲದ ಜವನೇರು ಮಾತ್ರ ಸ್ಟೇಜ್ದ ಕುರು ಬಾಕಿಲು ಬರೋಡು. ಓವಾರ್ ಓವಾರ್ ಅಡೆ ಏರ್ ಮಾರೆ ಮೈ ಕೊಡ್ತೀನಿ ಪೋ. ಚಿಕ್ಕ ಅಪ್ರಾಯದ ಬಾಲೆ ಚದುರೆ ನಂಗೆ ಲೇಟ್ ಇಜ್ಜೆ ಬೇಗ ಕುಲ್ಲೆಟ್ಟು ಈತ್ ಸೋಗ್ದ ಡ್ರೆಸ್ ತಿಕ್ಕಂಡು ಜತಿಕ್ಕೋಜಿ ಪೂರ ಬರತ್ತು ಅಂದ್ರೆ ಏನ್ ನಮ್ಮ ಟೆಂಪು ಜೇತುಪ್ಪೆ ವೇಷ ಬೊಗ್ಗೆರ ನನ್ನ ಮೆನ್ಪು ಅವ ಅಬ್ಬ ಅಪ್ಪ ಅಮ್ಮ ಶೂರಮ್ಮ. ಅಧ್ಯಕ್ಷರೇ ಉನ್ನಿನ ತೋರಣ ಕಟ್ರೆ ಅತ್ತೆಯನ್ನ ಬುಡಿದಿನ ಸೊಂಟು ಕಟ್ರೆ ಅಲ್ಲ ಡ್ಯಾನ್ಸ್ ಅತ್ತೆ. ಓ ಒಂದಿತ್ತೆ ಬುಡದಿಗೆ ತುಂಬುನ ಒಯ್ಯೆ. ವೇದಿಕೆಡು ಸಭಾ ಕಾರ್ಯಕ್ರಮ ಬೊಕ್ಕ ಸಾಂಸ್ಕೃತಿಕ ಕಾರ್ಯಕ್ರಮ ನಡಪೆರೆಗೊಂಡು ಕಲಾಭಿಮಾನಿಲು ಹೆಚ್ಚಿನ ಸಂಖ್ಯೆಡು ಪಾಲ್ಗೊತ್ತನುಡು ಬಂದು ನಿಕಳ್ಳ ಈ ಮೂಲಕ ವಿನಂತಿನ ಮಲ್ತೊಂದುಲ್ಲ. ಅಧ್ಯಕ್ಷರು ಬಂದರು ಮಾತ್ರಗಳ ತಿಕ್ಕೊಂದು ಅಲ್ಲ ಪಂಜದೀಪೆ ಪೊಂಜೋಲೆಗೆ ತಿಕ್ಕವನಂಬೆ ಕೈಟ್ ಕೊಡ್ಕೊಂಡ ಮಂದ ಬುದ್ಧಿ. ಎತ್ತರದ ಮಿತ್ತ ಚಾವಡುಪುನ ಮಾತಗಣ್ಯರಿಗಳ ಶಾಲದ ಮಾನದಿಗೆನ ಸಲ್ಲಿಕೆ ಮಲ್ಪಡ ಬದ್ದಕ್ಕೆ ಅನ್ನೋದನ್ನ ಶಾಸಕಿಯರು ಬೊಕ್ಕ ವೇದಿಕೆಡುತ್ತಿನ ಮಾತ ಬಿನ್ನಿಯರ್ಲ ಜೊತೆ ಅದು ತುಡಾರ್ ಅರ್ಲಾದು ಬೊಲ್ಪುದ ಕೊರಡು ಅಶಕ್ತರಿಗೆ ಸಹಾಯಸ್ಥ ಭಾಗ್ಯಜ್ಯೋತಿ ಶಾಲೆದ ಚೋಟ್ಲೆಗೆ ವಿದ್ಯಾರ್ಥಿ ವೇತನ ವಿತರಣದ ಕಾರ್ಯಕ್ರಮ ನಡಪಾವುದಿಲ್ಲ. ಅಧ್ಯಕ್ಷರ ಬಿಡಿ ತುಲೆ ಲಾಸ್ಟ್ ತೋರದ ತೋರದ ಅಧ್ಯಕ್ಷರು ಓಪನ್ ಮಾಡ್ತಾರೆ. ಬಾಸ್ ಬಾಸ ಬಾಸ ಯಾನಂದು ನಿನ್ನರ್ದು ಗೊತ್ತಾಯ್ನು ನಿನ್ನಾನೇ ಕೇರಂಡ ಯಾನಂದು ಗೊತ್ತಾವ ಭಾಗವತರೇ ಯಾನಾಗ ಆಕ್ಲಾಗ ಇಂಕೊಂಚ ಎಡ್ಡೆ ರಿದಂಬೂಡು ಒಂಜಿ ವೇಳೆ ಇರ್ ಬೊಟ್ಟು ನಿನ್ನ ಮಿನಿ ಉಂತಾರಡ ಯಾನಿರೆಗ ಬೊಟ್ಟುವೆ ಎಂಚ Oh! ಗೇಲು ಗೆಲ್ಮೆದ ಮೈಬಲಡು ಕಾಲ ಕಲ್ಚಿಗ ಬೀರೆರು ಬತ್ತೆರು ಸಾಲುಡುಂತುದ ಮದೆ ಮದೆಟು ನಾಲ ದಿಕ್ಕಡು ತೂಪಿನ ಜಮನೆರು ಗೇಲು ಗೆಲ್ಮೆದ ಮೈಬಲಡು ಕಾಲ ಕಲ್ಚಿಗ ಬೀರೆರು ಬತ್ತೆರು ಸಾಲುಡುಂತುದ ಮದೆ ಮದೆಟು ನಾಲು ದಿಕ್ಕಡು ತೂಪಿನ ಜಮನೆರು ಗೇಲು ಗೆಲ್ಮೆದ ಮೈಬಲಡು दादा तूपर बले ನಿಖಲ್ ಕೋಡೆ ಕೈಕ್ ಕಾಜಿ ಬಾರ್ದಿತ್ತಾರ ಅತ್ತ ಸೀರೆ ತುತ್ತಿತ್ತಾರ ಯಾನ್ ಕೋಡೆ ಇಜ್ಜಂದ್ರೆ ಎಡ್ಡಾಂಡ್ ಯಾನ್ ಇತ್ತುದುಲ ಗ್ಯಾರಂಟಿ ಆಸ್ಪತ್ರೆ ಪೋತ್ವ ಎಂಗಳ ದೇವನ ಡಾಕ್ಟರ್ ಮುಳ್ಪೊಲ್ಲ ಈ ನಮ್ಮನೆ ಕಡೆಯಿಂದ ಬೇಗ ಆಸ್ಪತ್ರೆ ಪೋಪ ನಮ್ಮ ಋಷಿ ಯಾನ್ ಕೋಡೆ ಮಿನಿ ಇತ್ತುದು ಅಂದಾಂಡ ಆ ಲಿವರ್ ಜಾನಿನ ಕರ್ಲ್ ಕಪ್ಪಟ ಪೂರ ಪಿದಾಯ್ ಬಾರ್ದು ವಂಚಿ ಪಲೆ ಇರ್ ಬೇಕರಿ ಬಂದಲ್ಲ ಅಟ್ಲೆ ಕೋಡೆ ನಮ್ಮಲ್ಪ ಫಂಕ್ಷನ್ ಡೊಂಜಿ ಫೈಟಿದ ಸೀನ್ ಇತ್ತಿಂಟಾಂಡ್ ಈಗಿನ ಜನಕುಲು ಪೂರ ಅರ್ಧಡಿ ಇಲ್ಲ ರಕ್ಕಸೆ ಬತ್ತ ನಿನ್ನ ಕಾರು ಬಾಯ್ಬಾರ್ದು ನೀನು ಮಾರ್ಲೇವಲ್ಲ ಅದೇ ರಿಷಿ ಒಂದು ಕಂಪ್ಲೇಂಟ್ ಕೊರ್ಕಾಯ ಬೊರ್ಚಿ ಆನಿ ಮರ್ಡರ್ ಅಟೆಂಪ್ಟ್ ಆನಾಗ ಯಾನ್ ಲಾಕ್ಲೋಟಿಗೆ ಎತ್ತೆ ಓಹೋ ಚಿಕ್ಕ ನನ್ನ ಇಲ್ಲಡೆ ಪೂರ ಗೊತ್ತಾಯಿರ ಬಲ್ಲಿ ಪಾಪ ಹಾಕ್ಲೆ ಟೆನ್ಷನ್ ಅತಿ ಅಗುಲ್ಪುರ ನಮ್ಮ ನೋಡು ಎಂಚ ಸೇರಿರಂದೇ ಗೊತ್ತಾಪ ಜೊತೆ ಮಾರೆ ನಿಕುಲ್ಪುರ ಎತ್ತಿನೇ ಟಾಂಡಿ ನನ್ನ ಆಯ್ಪಿರ ಬರ್ಪುಜೆ ಏನ್ ಬಂದು ವಾ ಗ್ಯಾರಂಟಿ ಇಲ್ಲ ಹೆಜ್ಜಿ ನನ್ನ ಇಂಚಿ ಬರ್ರೆ ಚಾನ್ಸ್ ಹೆಜ್ಜಿ ಕೋಡೆ ಹಾಕದಿನ ಪೆಟ್ಟಿಡ ಆ ಇಂಚಿ ನಾನು ಮೋನೆ ಮಾಡಿ ಬಂತೇನಾ ಬರ್ಪುಜಿಂದ ಬಂತೇನಾ ಒಂಜ್ ವೇಳೆ ಬತ್ತೇಡ ಯಾನು ಲೆತ್ತ ಅಣತ ಕರ್ಲ್ ಗೆಪ್ನೆ ಇಲ್ಲ ಗದ ಪೊಯ್ ಅಲ್ಲ ಜೋರಿ ಬತ್ತೀನಿ ಕೋಡಿಚ್ಚು ಮೇ ಸಾದಿ ಬಿಡ್ಲೆ ಮೇ ಲಕ್ಕೆ ಅಲ್ತ ಕಾರ್ದಾರಿಗೆ ಬಿಡ್ತಾ ಇಪ್ಪನ ಪತ್ ಪತ್ ನಿನ್ನನೆ ಕಾ ಪತ್ ಪಾಡ್ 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 ಪಾಡಿ ಪಾಡಿ ತೂಪಿನಾದ ಕೊರಿ ನಿನ್ನ ಸಾವುಡು ಕೋಡೆ ಒಂಜಿ ಆಟ ನೆಮ್ಮದಿರ ಆಟ ಆತನ ಮೇ ಫಟ್ ಕುಟ್ಟಿ ಮಾಡ್ಕಡೆ ಹೇ ಹೇ ಉಂತಲೆ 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 ಅದು ಜಾದು ಧರ್ಮకు ತಿನ್ಪಿನ ಉಳ್ಳೆಂದು ಒಟ್ಟಾರೆ ಮುಂಕುಟ ಬೈಡ ತಲ್ಲು ನತ್ತು ಮಾರೆ ಏರು ಸರಿ ತೂವಡಿಯಾ ಎನ್ನ ಬಾರಿನ ಕೈಲಿಡ್ದು ಪರ್ನು ಹೋಯ್ತಿಲಕ ಒಡ್ತು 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 ನನ್ನ ಈರಮ್ಮನೆ ಮಲ್ತು ಪಾಠ ಇರತ್ತ ಮಾರೆ ನಿಗ್ಲೆ ಸ್ವಯಂಟ ನಿಗ್ಲೆ ಬಸ್ ಲಕ್ಲೆ ಬಸ್ ಮೇನ ಮೂಜಿ ಕಾಸ್ತೆ ಸಾರಿ ಒಂಜಿ ವೇಳೆ ಎಚ್ಚರಿಕೆ ಆಪುಜನ ಮಾರ ಏನನ್ನ ಸೀದಾ ಕೊಂದು ಶಿವಮೊಗ್ಗಡೆ ದೊರ್ತದೇವ್ರು ಮಾರ ಲಗಾಡಿ ಪೋತದೆ ಯಾನಿಯ ಇಂದು ಗೊತ್ತಿತ್ತದೆ ಹಾಕಿನಿ ನಾನು ಎನ್ನ ಅಮ್ಮೆರ್ನ ತಿಗಲಿಗೆ ಬೋಲ್ಡ್ ಹಾಕ್ಯತ್ತ ಇಡೀಗ ಸಣ್ಣ ಉಪ್ಪು ಬೂಜಿದು ಫ್ರಿಜ್ ಇಡ್ತಿಲ್ಲ ಪಜ್ಜಿ ಪಜ್ಜಿ ಕೇಳ್ತಾರೇನ ಫಾತ್ಯಾರ ತೀರ್ಯಾರತ್ತ ನಮ್ಮಡಿ ಹೇ ಹೇ ಯಾನೆನ್ನ ಇಲ್ಲದಕ್ಲಿ ಇನ್ಫಾರ್ಮ್ ಅಂತಂದಿಜ್ಜಿ ಹಾ ಈರ್ನ ಪೊಪ್ಪ ದಾದನ ಮಂಡೆ ಬೆಚ್ಚಡ ಅಂಚ ಪಂಡೇರ್ ಅತೆ ಎಸ್ ಅಂಚ ಬಂದು ನಮ್ಮ ಮನೆ ಬಂದುಕೊಂಡ ಎನ್ನ ಇಲ್ಲದಕ್ಲಿ ಇಜ್ಜಂದೆ ನಮ್ಮ ಎಂಗೇಜ್ಮೆಂಟ್ ಆಪನ ಫುಲ್ ಚಾನ್ಸಸ್ ಉಂಟು ಇರೇ ಗೊತ್ತುನತೆ ಆರರ್ನ ಕಂಟ್ರೋಲ್ ತಪ್ಪರ ಬಲ್ಲಿಂದು ದಾದ ಬೋರ್ಡನ್ಲ ಮನ್ಪರ ರೆಡಿ ಉಳ್ಳೇರು ಐಕೆ ನಾನ್ ದಾರ್ನ ಮಿಗ್ದೆ ಆ ಡಿಸಿಷನ್ ದೆತ್ತೊಂದಿನಿ ಇತ್ತೆ ದಾದ ಮನ್ಪುಗನ್ ಪನ್ಪರ್ ಈ ರಿಷಿ ಕಾಲ್ ಮನ್ಪ್ಲೆ ಯಾನ್ ನಿಕ್ಲೆ ಇಲ್ಲರ್ದು ಬಿದೆ ಪೋಯರೆ ಪೂರ ಹೆಲ್ಪ್ ಮನ್ಪುವೆ ಎನ್ನ ಲೆಕ್ಕಡ ಒಂಜೇ ಆಪ್ಷನ್ ಉಪ್ಪುನ್ you sure ಎಂಕ್ ನಿನ್ನ ಪ್ಲಾನ್ ಮಸ್ತ್ ಇಷ್ಟ ಅಂಡ್ 20% ಇನ್ವೆಸ್ಟ್ಮೆಂಟ್ ಅತ್ತ ಯಾನ್ ಮಲ್ಪೆ oh thank you so much sir next ವೀಕೆ ನಮ್ಮ ಅಗ್ರಿಮೆಂಟ್ ಮಲ್ಪಗಾವ don't worry next the project ನಮ್ಮ ಪಾರ್ಟ್ನರ್ಶಿಪ್ ಮಲ್ಪ thank you so much sir all the best go ahead hello Khushi ನಿನ್ನೊಂದು ವಿಷಯ ಪಂಡ್ರೆ ಎತ್ತಂದು ರೆಡಿ ಆತಾ ರೆಡಿ ಆನೆ ಅಮ್ಮೆ ಕೊನತಿಲ್ಲ ಇಂಚನೆ ಇನಿ ಮಗೆ ಕೊನಪುಲ್ಲ ಇಂಚನೆ ರಿಷಿ ಈರ್ ನನ ಫೋರ್ಸ್ ಮಲ್ತದ ದಾಲ ಪ್ರಯೋಜನ ಹೆಚ್ಚು ನಿನ್ನೊಟ್ಟಿಗೆ ನಿನ್ನ ಫ್ಯಾಮಿಲಿ ಉಂಡು ಪನ್ಪುನ ಅಹಂಕಾರ ತನಿಕ್ ನಿನ್ನ ಫ್ಯಾಮಿಲಿ ಲಗಾಡಿದ್ದೆತ್ತದು ರಟೇ ದಿನೊಟಲೆ ನಿಲ್ಲಡೆ ಪಿರ ಬರ್ಪೋಲಕ ಮಲ್ಪಾಯ್ಜಿ ಯಾನು ಕೊರಂಟ್ ಕಂಪನಿ ವಿಜೇಂದ್ರನ ಮಗನೇ ಅತ್ತು ಪೋ ಆಗ ಅವು ಜನ್ಮೋಡ್ ಸಾಧ್ಯ ಅಜ್ಜಿಯ ಭಲೆ ಭಲೆ ಆಗ ఆయన ಅಮ್ಮನನ್ನೇ ಸರಿ ಕಟ್ಟು ಕುರ್ತಾ ಇಜ್ಜಿ ಭಲೆ ಶೇಖರಣ್ಣನಿಲ್ಲ ಜಾಡು ದುಂಪ ಪಾಡ್ಯರೋ ಬಾರೆ ಕಂಗು ಕಂತು ಬಾಗಿಲಿಗೆ ಕಟ್ಟ್ಯರೋ ಬತ್ತಿ ಬೊಣ್ಣ ಗೊಂಜಿ ಆರತಿನ ದೆರ್ತೆರೋ ಲುಂಗಿ ಒಂತೆ ಮಿತ್ತು ಮಲ್ತು ಸ್ಟೆಪ್ ಪಾಡ್ಯರೋ ಹೇ ಶೇಖರಣ್ಣನಿಲ್ಲ ಜಾಡು ದುಂಪ ಪಾಡ್ಯರೋ ಬಾರೆ ಕಂಗು ಕಂತು ಬಾಗಿಲಿಗೆ ಕಟ್ಟ್ಯರೋ ಬತ್ತಿ ಬೊಣ್ಣ ಗೊಂಜಿ ಆರತಿನ ದೆರ್ತೆರೋ ಲುಂಗಿ ಒಂತೆ ಮಿತ್ತು ಮಲ್ತು ಸ್ಟೆಪ್ ಪಾಡ್ಯರೋ ನಮಸ್ಕಾರ ಮಾತರಿಗು ಗಲದ ತುನಿ ಬಾಜಲಿಗೆ ಹೊಸ ಜೋಡಿ ಎದುರುಂಡು ಬಲೆ ಬಲ್ಪುಗ ಬ್ಲೆಸ್ಸಿಂಗ್ ಉದಿ ಉದಿ ಪ್ರೀತಿ ಉದಿ ಸ್ಮೈಲ್ ಕೊರ್ಲೆ ದಪ್ಪುಗ ಸೆಲ್ಫಿ ಕಡಿ ಬಿಡಿ ದಾಳ ಬೊಚ್ಚಿ ಇಲ್ಲ ಪೊರಿ ಬೈಯದಂಚಿ ಕಲರ್ ಕಲರ್ ಆಸೆಡೊಂಜಿ ತೇರು ಒಯ್ ಪೂನ ಗೌಜಿ ಯಾವು ಬಂದು ತೂಯೇ ಆ ಪೊಣ್ಣ ನಂಚಿ ನಿನ್ನ ಕಾಲಿ ಕೈ ಅಲ್ಲೊಡು ಮದಿರಂಗಿದೊಂಜಿ ರಂಗಡ ಜರಿ ಜರಿ ತಾಸೀರೆ ತುತ್ತೊಡು ನಿನ್ನಯನ ಬರಿಟೆ ನಡಪೊಡು ಪೂತ ಮಳೆ ಪಗ ಪೊಡೆತು ಡೈಲಿ ಯಾನ್ ಕನೊಟು ದಿನಸುರು ಆ ಬೊಡೆಂಕ್ ಎನ್ನಲೆನ ಬರಿಟು ಯಾವು ಯಾವು ಅಮಸರ ಉಂತವನ ಬೈದಿ ಬಿನ್ನರೆನೊಂತೆ ಸುದರುವನ ಅಂಗಿಲುಂಗಿ ಬಲ್ದು ಪೇಟ ತುದ್ದವುನ ದಿನ ಬೇಗೊಡೆ ಬರ್ಪುಂಡು ಕಾಪುವನ ನಮಸ್ಕಾರ ಮಾತೆರೆಗು ಎನ್ನಿ ನಿಕಲನೆ ಇಲ್ಲಂದು ನಾಚಿಗೆನು ಮಲ್ಪಂದೆ ಬಲೆ ಸೇರಲೆ ಈ ಸಬೆಟು ಉದಿ ಉದಿ ಪೀಪಿ ಉದಿ ಸ್ಮೈಲ್ ಕೊರ್ಲೆ ಉಗ ಸೆಲ್ಫಿ ಕಡಿ ಬಿಡಿ ದಾಲ ಬೊಚ್ಚಿ ಎಲ್ಲ ಪೋಯಿ ಬೈಯದಂಚಿ ಕಲರ್ ಕಲರ್ ಆಸೆಡೊಂಜಿ ತೇರು ಒಯ್ ಪೂನ ಗೌಜಿ ಸಿಂಗಲ್ ಲೈಫ್ ಯಾವು ಬಂದು ತೂಯೇ ಆ ಪೊಣ್ಣ ನಂಚಿ ಕೇನಿ ಕೇನಿ ಜವನರೆ ತರೆ ಕಂತ ಪಾಡಡೆ ಬಚೆಲುಗು ಚೂರು ದಂಗಾಲೆ ತಂಬು ತೆತ್ತು ಪಿರ ನಲಿಪುಲೆ ಇರ್ನೆಂಚಿನೆ ಉಂತಲೆ ವರ ಬೀಟ್ ಪಾಡುವರ ನಲಿಪು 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 ನಲಿಪುಗಾ ಕಟದ ಕೋರಿಕಾ ದಿನಂಚ ಕುಶಿಟ ನಲಿಪುಗಾ ಮೂನು ಪೋತು ಸಣ್ಣ ಬರ್ಪು ನೇಟ ನಲಿಪುಗಾ ಬರಿತ ಇಲ್ಲ ಬೊಬ್ಬೆ ದೀಪು ನಂಚ ನಲಿಪುಗಾ ಕೆಬಿಕ ಗಾಲಿ ಬೊಗ್ಗಿ ನಂಚರಾದ ನಲಿಪುಗಾ ಲಡಕು ಬಿಲಿತ ತಾಸಕ್ಕೆ ಮುಟ್ಟ ನಲಿಪುಗಾ ಸಂಕರ ತಂಕರ ಕಾಂಪರ ಸುಂದರ ಪುಲ್ವರ ಪೋಪರ ಕಾಂಡೆ ಮುಟ್ಟ ಉಂತ್ವರ ವನಜ ಗಿರಿಜ ವಾರಿಜ ನೀರಜ ಕೋರಿ ಸುಕ್ಕ ಕಟ್ಲೆ ಮನಲಿ ಕೊಡಕ್ಕನೆ ಆತಿಜ ಆ ಆ ಆ ಆ ಒಂದೇ ಪಿಲಿ ಪಾಡಿದುಕ ಈ ಸೌಂಡ್ಗೆ ಮೊಗಲಿಗೆ ಎಂಚ ನಿದ್ರೆ ಬರ್ಪುಣ. ಹಲೋ, ಹೆಂಗ ನಿದ್ರೆ ಬರೋಂದಿಜ್ಜಿ? ಇರಿಗಿತ್ತ ನಿದ್ರೆ ಬರೋಂದಿಜ್ಜತ ನಮ್ಮ ದಿಕ್ಕಗನ ಒಬ್ಬ ಮುಲ್ಪ ಮಾತಿರ್ಲ ಉಲ್ಲೇರಿಯ ಹೆಂಗ ಪೋಡಿಗಾಪುಂಡು. ಬಲಿ ಮೂಲ ಒರಿಯಾಗ್ಲೆ ನಿದ್ರೆ ಇಡ್ಸೋ ಹೆಜ್ಜಿ ಅವಂದ ಅಪ್ಪ ಅಪ್ಪ ಚಿಕ್ಕ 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 ನಮ್ಮೊಂಜಿ ಐಡಿಯಾ ಅಲ್ಪೋಗ ಏರ್ ಮೂಲ್ ತಿಕ್ಕುನ ಬರ್ಚಿ ನಮ್ಮ ಶೆಟ್ಟೆಡ್ ತಿಕ್ಕಗನ. ಅವು ಅಂದ ಎಂಕ್ ನಿಗಾಂಟ್ ಗೊತ್ತಿತ್ತಿನ ಮಗ ಈ ನಿಜಪ್ಪು ಜಾಂದು ಐಕೆ ಉರ್ಲು ಪಾಡ್ದು ಕಾರು ಕಟ್ಟು ಜೈದಿನ್ ಓಡಿ ಅಲ್ಲಿಗೆ ತಿಕ್ಕೇರ್ನ ಅಂದು ಚಿಕ್ಕ ಪಾಪ ಅಲ್ಲಿಗೆ ನಿದ್ರೆ ಬರ್ಪೂಜಿಗೆ ಐಕಿ ಉಮಿಲ್ದ ಬತ್ತಿ ಪತ್ತೊಂದು ಪಿದಾಡ್ನ ದಾದ ಚಿಕ್ಕ ದಾಲ ಬೊಡ್ಚಿ ಬಾಲೆಗೆ ತೊಟಿಲು ಬಾರ್ದು ಅಲ್ಲಿಗೆ ಬಯಕೆ ಬಲಸದು ಬೊಕ್ಕ ಈ ಅಲೆಲು ಮದ್ಮೆ ಆಪುನ ಬೊಡ್ಚಿ ಸಂಪ್ರದಾಯ ಪ್ರಕಾರನೇ ಆವಾಡು ಒಂದು ನಮ್ಮ ಕುಟುಂಬದ ಮರ್ಯಾದೆ ಪ್ರಶ್ನೆ ಬೀಲಡಿಕೆ ಬಾರ್ చెప్పು ಉಂಬೆ ಏತ್ ಪಂಡಲ ರಿಸ್ಕೆ ಮಾತಿರ್ಲ ಜೈದೇರಿ ಉಂಬ್ಯಾಗ ಬೋಡದು ಯಾನು ಅವಳು ವಾಚ್ಮ್ಯಾನ್ ಮೂಲು ಗೂರ್ಕೆ ಅದು ಕಾಪು ಮೇನ್ ಯಾನು ಬೋರ್ಡೇ ಕಾಪುವೆ ಬೇರೋಡೆ ಬೈರ್ ಮೆಲ್ಲ ಪೋಯಿ ಹಲೋ ಹೇ ಋಷಿ ಯಾನ್ ಶೆಡ್ಡ್ ಕಾತೊಂದು ಲೀವ್ ಓಲ್ಲ ಸೂಪರ್ ಜಾನಿತ್ತೆ ಬತ್ತೆ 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 ಚಿಕ್ಕ ಗುಡ್ ನೈಟ್ ಬಾಕಿಲ್ ಓಪನ್ ಆತನು ಮೋಲ್ ಪೋಯಲ ಅಂದು ಈ ರಾತ್ರದ ಕಾವಲ್ ಪಡೆ ಮುಕ್ಲೆ ನಾಯ್ಡ್ದ ಕಡೆ ಅಂಡ ಮುಕ್ಲೆ ಕಲ್ಪವೆ ಓ ಮಗ್ಗ ಯಾ ನಿನ್ನ ಕಾರ್ಗೆ ಉರ್ಲು ದೀತೀನಿ ಈ ಡೈರೆಕ್ಟರ್ನ ಕೆಕ್ಕೆಲ್ಗೆ ಉರ್ಲು ದೀಯತ್ತ ಅಲ್ಲಿ ಭಕ್ತ ಮಾರ್ಖಾಂಡ ಹೇಗೆ ಬಾಡ್ಲೆಕ್ಕ ಅಪ್ಪಗ ನಿನ್ನಂತ ತಾತ ಮಲ್ಪೋಡು ಕಲ್ಪ ಉಂಟು ಮೋಲ್ಲ ಜಲತ ಕಲ್ಪ ಉಂಟು ಋಷಿ ಮೂಲೆ ಉರ್ಲಿ ಅಪ್ಪಗೆ ಹೆಂಗೆ ಉರ್ಲಿ ಇರ್ಬಾಡ್ ನೀ ಆಲೆ ಉರ್ಲು ಬಾಡ್ದು ಪೋತಿನ ಅಂದು ನಿಮ್ಮ ನಿಮ್ಮ ಋಷಿ ಶೀ ಪ್ಲಾಸ್ಟಿಕ್ ದ ಪೊಂಜು ನೆನ್ನೆ ಬರಿಟ್ಟು ಜಪಡಾದು ಏನನ್ನು ಮಂಗೆ ಮಲ್ಪೆರ ತೂಪಾರ ನಿಕ್ಲೆನ್ ದಾದ ಮಲ್ಪ ತುಳು ಈ ದಾದ ಋಷಿ ಅಂಚಪುರ ದಾಲ ಇಜ್ಜಿ ಅಂಚತ್ತು ನಮ್ಮ ಇಲ್ಲೇ ಇಲ್ಲ ಈರೀರ್ ನಮ್ಮಲ್ಲ ಇಲ್ಲಾಡು ಹೊರ್ತಿ ಏಸಿ ಬಾರ್ದು ಜೈದಿನಾರು ಈ ಅಂಚ ದಾಯ ಎನ್ನುನು ಋಷಿ ಅವಳು ಆತಮಲ್ಲ ಇಲ್ಲಾಂಡಲ ಯಾನ್ ಒರ್ತಿ ಅತ್ತ ಮುಲ್ಪ ನಿಕ್ಲೇನು ಮಾತೆರೆಲ್ಲ ಒಟ್ಟುಗು ತೂನಗ ಹಿಂಗೇತ್ ಖುಷಿ ಆಪುಣ್ ಗೊತ್ತುಂಡ Trust me Rishi, I am happy here. ಏನ್ ಸತ್ಯವನ್ಪೆ ಖುಷಿ. I am really lucky to have you. ನಮೆ ನಿಕ್ಕ ಲಕ್ಕಿ ಅತ ಆ ಲಕ್ಕಿ ಬೋಡದು ಇಪ್ಪದೇ ರಾತ್ರಿ ಪಕ್ಕಿ ಬತ್ತೋಡ ಅನ್ನಮೆ ಏ ಖುಷಿ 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 ನಮೆ ಓ ಈ ಬಿಲ್ಡರ್ ಅತಿ ವಿಜ್ಞಾನಿ ಜೀವಶಾಸ್ತ್ರ ಎಡೇನು ಗೊತ್ತುಂಡು ಮಗ ನಿಕ್ಕೇರೇರೇನು ಒಲ್ಪ ಅಲ್ಪ ಎಂಚಂಚ ಓಲೋಲು ಮಂಗೆ ಮಲ್ಪಡೊಂದು ಕ್ಲೀನ್ ಗೊತ್ತುಂಡು ಮಗ ನಾ ಈ ಎಲ್ಲರದ ಪಕ್ಕ ಬೇಕಾದ್ರೆ చెప్పడు ఒక ఏం చెప్పుడు పడుచమే ಹತ್ತು ಮೆನಿಕ್ಲಿ ಏರೇರೇನು ಮಂಗೆ ಮಲ್ತ ನಡು ರಾತ್ರಿ ಲವ್ ಮಲ್ಪನ್ ಸಾದಿ పోయిచారా ನಾ ಚಿಕ್ಕಾದಿ ಆನೊಂಜಿ ಪಾತ್ರೆ ಪನ್ಪೆ ಯಾಪಲ ಗಾಡಿ ರಿಜಿಸ್ಟ್ರೇಷನ್ ಆವಂದೆ ರೋಡ್ಗೆ ಚೊಪ್ಪಡಾರೆ ಬಲ್ಲಿಮೆ ದಾಲ ಹೆಚ್ಚು ಕಮ್ಮಿ ಆನಂದಾಂಡ ಇನ್ಸೂರೆನ್ಸ್ ದೆಲ್ಲ ಕೈದೆರ್ಪುವಿ ಆಯ್ಕೆ ನಮ್ಮ ಗಾಡಿ ಶೋರೂಮ್ ದೇಪಡಿ ಗೊತ್ತಾ ಮಿಡಿ ಗಾಡಿನ ಆತ ಬೇಗ ರೋಡ್ಗೆ ಚೊಪ್ಪಡಾಯನ ಈ ಬರ್ಬಿಜನೆ ಋಷಿ ಇರ್ಬೋಲೆ ಚಿಕ್ಕ ಏನಿತ್ತು ಮತ್ತೆ ಯಾನ್ ಗಾಡಿ ದೆಪ್ಪೆ ಈ ಬಲ ದತುಲಾ ಒಂದು ಇಂಚೆ ಪಾಡ್ ಆ ಸ್ಟ್ರೈಟ್ ಬತ್ತ ಹಾ ಈ ಕಾಂಡೆ ನೆತ್ತೆರೋ ಪೆರ ಸುರುವ ಅದಾದೆ ಚಿಕ್ಕ ಕಾಂಡೆ ಲಕ್ಕಿನಿ ಅಂದು ಆಯ್ ಕಾಂಡೆ ಬೇಗ ಲಕ್ಕದೆ ಈರ್ದಾನೆ ಲೇಟ್ ಕೊಡೆ ಆಟೋಗ್ ಮಿನಿ ಬೋದಿತ್ತಾರ ಆಟೋ ಗತ್ತಪ್ಪ ಕೊಡೆ ಶಿಕಾರಿ ಬೋತೀನಿ ತಿಕ್ಕದ ಒಂಜಿ ಪೊಣ್ಣು ನಾವಿಲ್ ತಿಕ್ಕದನು ಅವೇ ನಾಕಿರ ಚಿಕ್ಕ ಇಚ್ಚುಪ್ಪ ನಾವಿಲ್ಗ ಆ ಕಡೆ ಕೇಸಾಪುಜ ಅತಿ ನವಿಲ್ ಮಾತ್ರ ತಿಕ್ಕಿನ ಪಂಜಿ ಕೊಂಚ ಉರ್ಲು ತಿದ್ದಿತ್ತೆ ಪಂಜಿ ತಿಕ್ಕಂಡೆ ಪಂಜಿ ತಿಕ್ಕದಿಜ್ಜಿ ಅವೇ ಉರ್ಲು ಕೊಂಚ ಕುದುಕೆ ಬುಡ್ದುಂಡು ಅವೇ ನಾಕಿರ ಚಿಕ್ಕ ಇಜ್ಜಿ ಕುದುಕನ ಪತ್ತೆರೆ ಎಂದು ಪೋಯೆ ಕುದುಕೆ ಬಲ್ತಿನಿಯ ಬೊಕ್ಕ ತೂಪೆ ನಾವಿಲ್ಲ ಕುದುಕೆಲ್ಲ ಕುಲು ಒಂದು ಪಾತಿರೊಂದುಂಡು ಇಂಬಿರುಂಜಿ ರಾತ್ರಿ ನವಿಲ್ ಬರ್ಪುಜಿ ಈ ರೆರೆನ್ ಮಂಗೆ ಮಲ್ಪುನು ನವಿಲು ಬೈದಿನ ಅತ್ತು ಈ ಕುದುಕೆ ನವಿಲ್ ಲೇಯ್ದಿನಿ ನವಿಲ್ಗೆ ಅಂದಾಜ ಏನಂತೂದು ನವಿಲು ಬಲ್ತೀನಿ ನಾನ ಕುದುಕಾಗ ಬುದ್ಧಿವಾದ ಬನ್ಕಾಂದು ಪೋಪೆ ಕುದುಕೆಲ್ಲ ಬಲ್ತೀನಿ ಅವ ದಾದೆ ಬಾವಾಜಿ ಈರು ಒಟಾರೆ ಬಾಲಮಂಗಳದ ಪೂರ ಕತೆ ಅನ್ಪಿನ ಬಾಲಮಂಗಳ ತಾತ ಒಂದು ಅರ್ಥನೇ ಅಪ್ಪಜಿಯ ದಪ್ಪ ಮಂಡದ ಮತ ಇರೇಗ ಅರ್ಥ ಅಂಡ ಉಮ್ಮು ಇರೇಗ ಅರ್ಥ ಆರೆ ಒಂದು ಬರುಚ್ಚ ಈತ ಜನದ ಇಲ್ಲ ಬರ್ತಿಗ ಚಿಕ್ಕಿ ಆ ಪೊನ್ನು ನವಿಲಿತ ಓಲುಂಡು ಗೊತ್ತುಂಡೆ ಓಂಡು ಅಲೆವಲಮ್ಮನ ಬರಿಡ್ಕೊಳ್ಳ ಲತ್ತನ ಮೂರುನು ಹಲೋ ಅಣ್ಣ ಮುಲ್ಪ ಏರ ನಿನ್ನ ದೋಸ್ತಿ ಜಾನಿನ ಜನ ಬೈದರು ದಾದ ಉಂತರ ಬನ್ನೋಡ ಯಾನಿತ ಬರಬ ಪಂದೆ ಗೊತ್ತು ನಾಯಿ ಹಾಕೋರ್ ಪಂಡು ಕೇಂಡೆ ಬಾಯಿ ತೆಪ್ಪಿರಬಿಡಂತೆ ಸಮ ಹಾಕಿ ಅಕ್ಲೆ ಪಪ್ಸ್ ಎಡ್ಡೆಚ್ಚಿನ ಎಡ್ಡೆಚ್ಚಿಂದು ಪಂತೊಲಿ ಋಷಿ ಅಷ್ಟು ಬೇಲೆ ಪುಂಡ್ ಋಷಿ ಜಾನಿ ಏಯ್ ಇಂಚಲೆ ಪ್ಲೀಸ್ నేను ಅದು ಉಂಟು ಈತ ಪಕ್ಕ ನೇನು ಪೂರ ಉಂತಾಣೆ ಇಂಚ ಈ ನನ್ನ ಜೈಲಿ ಗಡಪಾಯನ ಪಗೆ ಪೂರ ಆತ ಪಕ್ಕ ಉಂಟುನಾ ಏಯ್ ನೀಕೊಂದು ಸರ್ಪ್ರೈಸ್ ಉಂಟುಂದಾ ಇಂಬೆನ ನೆನಪುಂಡ ನಿಕ್ಕೆ ಆಶೀಶ್ ಸಾರಿ ರಿಷಿ ಸಮ್ಮ ಉಂಟುದೆ ಮ್ಯಾನ್ ನಯಾ ಪೈಸೆ ಜಿಂಬೇಡ ನೆಕ್ಸ್ಟ್ ಒಲ್ಲ ಕೇಸ್ ಇತ್ತು ಬೆನಿಫಿಟ್ ಬಂದು ಲಾಯ್ಕುಲ್ಲ ಐಟ್ ನೀನೇನು ಲಾಯ್ಕುಲ್ಲ ಭಾರಿ ಟ್ರೈ ಮಲ್ತೆ ಬಟ್ ವಾರ್ಷಿಕೋತ್ಸವದ ನೀ ರಾತ್ರೆ ನಿನ್ನ ವೀಕ್ನೆಸ್ ದಾದ ಅನ್ ಗೊತ್ತಾಣ ಇಂಕ ನೀನಿ ನಿನ್ನ ಫ್ಯಾಮಿಲಿಗೆ ದಾದ ಅಣ್ತೂಲ ಅವು ಖಾಲಿ ಸ್ಯಾಂಪಲ್ ಮಾತ್ರ ಒಂಜು ವೇಳೆ ಎಲ್ಲ ರಾತ್ರಿ 10 ಗಂಟೆ ತುಲ ಯಾನ್ ಕೊಡ್ತೀನಿ 50 ಲಕ್ಷ ಹೆಂಗ್ ಬಿರಗಂತ ಜಾನ್ದಾಂಡ ಯಾನ್ ನಿನ್ನ ಫ್ಯಾಮಿಲಿ ತ ಏರ ಲೈಫ್ ತಮಿತ್ರ ಗ್ಯಾರಂಟಿ ಕೊಡ್ಪುಚಿ ಪ್ಯೂರ್ಸಿ ಜಾನಿ ಅಂಚೊಂಜಿ ಮಲ್ಪೊಚ್ಚಿ ಜಾನಿ ಎಂಚಿನೆತ್ತನಲ್ಲಿ ಎನ್ನಲ್ಲಿ ನಿನ್ನೆಲ್ಲ ನಡುಟಾತ ಫ್ಯಾಮಿಲಿನ ಪೂರ ನಡುಟು ಕನಪುನ ಸರಿ ಆಪುಜಿ ನಿನ್ನ 50 ಲಕ್ಷ ರೂಪಾಯಿ ಆತ ಒಂಜಿ ವಾರ ಟೈಮ್ ಕೊರು ನೀకు ಹೊರಬಣ್ಣ ಬಾಸರ್ತಾ ಪುಜ ಎಲ್ಲರ ಹತ್ರ 10 ಗಂಟೆ ತುಲ್ಲ ಎನ್ನ ಕಾಸು ಬೋರ್ಡು ಪಣ್ಣ ಎನ್ನ ಕಾಸು ಬೋರ್ಡ್ ಆತೆ ಆಸೆ ಚೆನ್ನಪುರ ಮಂಡೆ ಚಲಾವಣೆ ಮಾರ ತುಲಗ ಬಲ ಒಂದು ಕೆಲಸ ಉಲ ಈಗೇನ ಬಾಸ್ ಕೊಲ್ದಿರು ನಿಮ್ಮ ಮತ್ತೊಂಗೆ ಪದನ್ ಪದನ್ ಪತ್ತನಿಯ ಅರಡಬಹುದು ಕೈಕಾರ್ nut maybe just maybe 6 mini ಬಂಡೆರಡ ಯಾನ ನೀನಲ್ಲ ನಿನ್ನ ಫ್ಯಾಮಿಲಿ ಎಲ್ಲ ಬಿಡ್ಪೆ ಓಕೆನಾ ಓಕೆನಾ ಪಾನೆ ಓಕೆನಾ Good boy. Come on, follow me. ಅತಮೆ ಈತ ಗತಿಗೆಟ್ಟಿ ಬೊಕ್ಕಲ ನೀ ಕೊಂಚ ಆಪ್ಷನ್ ತಿಕ್ಕದನ್ನತ್ತ ಅವು ನಿನ್ನ ಅಜ್ಜಿ ಪುಣ್ಯ ಮಾರ ಬೊಕ್ಕ ಜ್ವಾನಿನ 50 ಲಕ್ಷನು ನಿಕ್ಕಿನಿ ಅತ್ತನೆಲ್ಲ ಸಂದವನೋ ಯೋಗ್ಯತೆ ಇಜ್ಜಿ ಒಂಜಿ ಸಂಗದಲ್ಗು ಎಲ್ಲ ಪತ್ಕೊಂಡಿರಲ್ಲ ಈ ಎನ್ನ ಮಗಳನ್ನ ಎನ್ನ ಕೈತಲ್ ಕಂತು ಬಿಡ್ತು ಅಲ್ಲಿ ನಿಮ್ಮ ಮರತು ಬಿಡು ಬೊಕೊಮ್ಮೆನ ಜಾನಿನ 50 ಲಕ್ಷ ಅತ್ತ ಐತೆ ವ್ಯವಸ್ಥೆ ಆನ್ ಮಲ್ಪೆ ಚಿಕನ್ ಅಂತೆ ಚೌಲಿ ಆತನ ಅಂದತ ನಾಯಿಗೆ ಬಾಡ್ದಾನ ನಾಯಿಗೆ ಬೋಡಾಯನ ಅದು ಬಾಡ್ದೆ ನಾನು ವಿಚಾರ ಬಾಡ ಅದು ನಿಕ್ಕು ನಿನ್ನ ಫ್ಯಾಮಿಲಿ ಮುಖ್ಯನ ಲವ್ ಮುಖ್ಯನ ಎಂಕೆನ್ನ ಮಾತಲ್ಲ ಎನ್ನ ಫ್ಯಾಮಿಲಿ ಅಕ್ಲೆಗೆ ಈತನೇಟ ಎನ್ನ ವಾ ಬಂಗಲ್ಲ ಗೊತ್ತಾ ಒಂದಿನ ಕತೂತೆ. She is my lucky charm. ನಾನು ಒಂತೆ ದಿನ ಅತ್ತ ಬಕ್ಕ ಋಷಿನ ಫ್ಲಾಟ್ಗೆ ಶಿಫ್ಟ್ ಹಾಕ. ನಿಕ್ಕು ನಿನ್ನ ಫ್ಯಾಮಿಲಿ ಮುಖ್ಯನ ಲವ್ ಮುಖ್ಯನ ದುಃಖ. ಟ್ವೆಂಟಿ ಪರ್ಸೆಂಟ್ ಇನ್ವೆಸ್ಟ್ಮೆಂಟ್ ಅತ್ತ ಯಾನ್ ಮಲ್ಪೆ? ಹಲೋ ಸರ್, ಇಂಕೆಲ್ಲ ಅರ್ಜೆಂಟ್ 50 ಲಕ್ಷ ಬೋರ್ಡ್ ಇತ್ತನ್ ಸರ್. ಎಂಕ್ 20% ಇನ್ವೆಸ್ಟ್ಮೆಂಟ್ ಬೊರ್ಚಿ ಬೋಡಾಂಡ ಜಾಗೆಲ್ಲ ಇರೋದು ಇವನ್ಲೆ ಏನ ಪ್ಲ್ಯಾನ್ಲ ಇರೋದು ಇವನ್ಲೆ ಅಣ್ಣ ಎಲ್ಲೇನೆ ಇಂಕ ಅರ್ಜೆಂಟ್ 50 ಲಕ್ಷ ಬೋರ್ಡ್ ಇತ್ತನ್ ಸರ್. ದಾದ ಮಂತೊಂದುಲ್ಲ ಋಷಿ, ನಿನ್ನ ನಿನ್ನ ಇಲ್ಲದಕ್ಕೆಲ್ಲ ಕನ ಋಷಿ ಅವು ಪ್ರಾಜೆಕ್ಟ್ ಅವಿನ್ ದಾಯಕಿಂಚ ಮಂತೊಂದುಲ್ಲ ಮುಲ್ಕೇನ್ಲ ಏನ ಲಕ್ಕಿ ಚಾರ್ಮಿಯ ಯಾನಿನ ನೆಂಚ ಬುಡ್ದು ಕೊರ್ಪಿನ್ ಪಂದು ಯಾನಿ ಪ್ರಪೋಸ್ ಮಲ್ಪನಾಗ ಬಂದಿತ್ತದ ನಿನ್ನ ಮಾತ ಪ್ರಾಬ್ಲಮ್ಸ್ ಏನರ್ದು ಸಾಲ್ವ್ ಆಪುನ್ ಬಂದು ಋಷಿ ಇತ್ತೆಲ್ಲ ನಿನ್ನ ಎದುರುಡೇ ಉಲ್ಲ ಯಾನ್ ನಿನ್ನ ಮಾತ ಪ್ರಾಬ್ಲಮ್ಸ್ ಏನರ್ದೇ ಸಾಲ್ವ್ ಆಪುಂಡು. ಮಸ್ತ್ ಕಾಸುಂಡಣ್ಣ. ಈ ನಿನ್ನ ದಾದಂದೇನದ ಮಾತ ಈ ಒರಿಯ ಮಲ್ತೊಂದು ಪೋಪ ಬಂದಾಂಡ ನಿಕ್ ಫ್ಯಾಮಿಲಿ ಹೇಗ್ಯಾ? ಈ ಮಲ್ಲ ಸ್ವಾರ್ಥಿಯ ಋಷಿ ನಿಕ್ ಗಮ್ಮತ್ ಮಲ್ಪರೆ ಮಾತ್ರ ಇಡೀ ಫ್ಯಾಮಿಲಿ ಬೋರ್ಡ್ ಅಂಡ ಬಂಗದ ಪೊರ್ತುಡು ಈ ಒರಿಯಾತ ಬಿಲ್ಡರ್ ಆಪಿನ ಕಾನ ನಿನ್ನ ಒರಿಯನಾದುಪ್ಪು ಅಂಡ ಐಟ್ ನಮ್ಮ ಮಾತೇರನ ಆಸೆ ನೀ ಇನ್ವೆಸ್ಟ್ ಮಲ್ಜನಪನ ఆయన ದುಡ್ಡುకు ಬೋಡಾದು ಇಲ್ಲಡ ಬೈದಿಡ ಪಡ್ ನನ್ನ ಪಿರಕಡ ಪುಡ್ಯಾಡ ನಂಕದಾನೆ ಮರ್ಯಾದುಂಡ ಮೇ ಋಷಿ. ಈ ನಿನ್ನ ಬಂಗ ನಿನ್ನ ಅಪ್ಪೆ ಮಾಡಾವಡು ನಿನ್ನ ಇಲ್ಲದ ಕಲ್ಡಾವಡು ಪರಂಜಿನಾಥ ಮಲ್ಲ ಜನ ಏನ ಈ ಇಲ್ಲಡೆ ಬತ್ತಂಡ ಮಗಲ್ನತೆ ಮೋಕೆ ತೋಜವೆಂದು ಬೇಡ ಪಂದಿತ್ತೆಯಾನ್ ಎನ್ನ ಮಗೆ ಅವಡು ಮರ್ಮಲ ಅವಡು ಏರ್ನದುಲು ತರದಾಗ ಅವರ ಬಂದು ನಿನ್ನಜ್ಜೆ ಖಾಲಿ ಬಾಜೆಲ್ಗೆ ಮಾತ್ರ ಅಂದಿನ್ಯ ನಮಗ. ನಮ್ಮ ಓಲ್ ಮಾತ ಒಟ್ಟಿಗೆ ಪೋನ ಅವೇ ನಮ್ಮ ಇಲ್ಲಿ ಇಂದೇನಾಡೋದೀಗ ಎನ್ನ ಪುಲ್ಲಿನ ಕನಲ ಒರಿಯೋಡು ಈ ಇಲ್ಲದ ಖುಷಿಲ ಒರಿಯೋಡು. ಮಿಡಲ್ ಕ್ಲಾಸ್ ಆವಡು ಹೈ ಕ್ಲಾಸ್ ಆವಡು ವೈಕ್ಲ ಫ್ಯಾಮಿಲಿ ಬೋರ್ಡ್ ಆತೆ ಈರ್ಲ ಎನ್ನ ಫ್ಯಾಮಿಲಿ ಮಾಮು. ಖುಷಿನ ಇಷ್ಟ ಲಕ್ಕನೆ ಅಲ್ಲ ದಿಬ್ಬನ ಅಲ್ಲ ಇಲ್ಲಾರ್ದೆ ಬಿದಾಡಾಡ. ಹಾ 50 ಲಕ್ಷ ರೂಪಾಯಿ ಚೆಕ್ ಜಾನಿ ಬತ್ತಿ ಬೊಕ್ಕ ಅರಡ ಕೊರ್ಲೆ they. Abhishek ಈ ಧಾತು ಪುಣ್ಯ ಕಂಟ್ರೋಲ್ ಅಭಿಷೇಕ್ ಈ ಧಾತು ಪುಣ್ಯ ಕಂಟ್ರೋಲ್ ಮಿಂಚಿ ಸಾವದ ಕಂಟ್ರೋಲ್ ಯಾ ನಿನ್ನ. ಆ ಪರಬೆತ್ತಿಗೆಲ್ಲ ಸೈಪ್ ಹಿಡಿದು ದಾದ ಅಂದ್ ಪನಮಾರೆ. ಯಾನ್ ಸಮಯ ತಾಳ್ಮೆಡಿತ್ತೀನಿ ನಿನ್ನ ಆಸ್ತಿನಿ ಎನ್ನ ಪುದಾಡ ಬರೆದು ಕೊರ್ಪ ಅಂದ್ ಪಣದ. ಇಡೀ ಎನ್ನ ಆಸ್ತಿನ ಎನ್ನ ಕಂಟ್ರೋಲ್ ಉಪ್ಪುನ ಮೇಗ ಅನ್ನ ಕೊರುವ ಆ ನಾಯಿಗೆ ಎನ್ನ ಆಸ್ತಿಡು ಒಂಜಿ ಪೈಸೆ ತಿಕ್ಕನ್ನ ಪಂತಿ ಜನ ಆಡ ಏಪ ನಿನ್ನ ಮಗಳು ಈ ನಟ್ಟು ಬರ್ದಿಸಿನ ಲವ್ ಮಲ್ಪೆರೆ ಶುರು ಮಲ್ತಲ ಆನಿ ಯಾನ್ ಮೇಲೆ ಟ್ರ್ಯಾಕ್ ಮಲ್ಪೆರೆ ಶುರು ಮಲ್ತೆ. ಅಪಗ ಗೊತ್ತಾಂಡು ರಿಷಿನ ದೊಂಕೆರೆ ಯಾನ್ ಒರಿಯತ್ತು ನಾನು ಒರಿಯಲ್ಲ ಉಲ್ಲೇ ಜಾನಿಗೆ ಬೇಲ್ ಹಾಕೊಂಡು ಈ ಮೂಜಿ ಕಾಸ್ತಾಯೇ ನಿನ್ನ ಅಮ್ಮೇರ ಬೇಷ ಪಾಡ್ದು ನಿನ್ನನ್ನು ಮಂಗೆ ಮಲ್ಪುನಗ ನಿಕ್ಕ ಸಿಸಿಟಿವಿ ಫುಟೇಜ್ ತೋಜಾದ ಆ ಪ್ಲಾನ್ ಲಗಾಡಿದತ್ತೆ. ನಿನ್ನ ಮಗಳು ಇಲ್ಲು ಬಿಡ್ದು ಬಳಿಪುನಗ ಆಕ್ಲೆಗೆ ಹೆಲ್ಪ್ ಮಲ್ಪಲಕ ಮಲ್ತದ ನಿನ್ನ ಕೈತೆ ತಿಕ್ಕಾದ ಪಾಡಿಯೇ ಅಣ್ಣ ಈದಾದ ಮಲ್ತೀನಿ ಈಡಿಯಟ್ ಆಯ್ಕೆ ಜಾನಿನ ನಿಕ್ಕು ಗುರ್ತ ಮಲ್ತು ಕೊರಿಯೇ. ನನ ರಿಷಿಗೆಂದರೆ ಓವೇ ಸಾದಿ ಒರಿಯಂದಿಲಕ್ಕ ನಿನ್ನರ್ದೆ ಮಲ್ತೆ ಎಲ್ಲ ಪತ್ಕೊಂಡಿರಲ್ಲ ಈ ಎನ್ನ ಮಗಳನ್ನ ಕೈತಲ್ ಕಂತು ಬಿಡ್ದು ಅಲ್ಲಿ ನಿಮ್ಮ ಮರತು ಬಿಡು ಮಾತಲ ಎನ್ನ ಪ್ಲಾನ್ ಪ್ರಕಾರ ನಡ್ತು ಹೋಯ್ತದೆ. ಆ ನಂಬೆ ಇನಿ 50 ಲಕ್ಷದ ಚೆಕ್ ಬತ್ತು ಮತ್ತು ಪಂಪೆ ಮಾತ ವಂಜಾಕ ದಿಬ್ಬನ ಮುಳ್ಪರ್ದೆ ಪಿದಾಡ್ದು ಪಂಡದೆ ದಿಬ್ಬ ದೀಪೆ ಮಗ ದಿಬ್ಬನ ಆಪುಜಿ ನನ ಎಂಕ ಕಾಪರೆ ಆಪುಜಿ ಕೊರು ದಾ ಸೈನ್ ಪಾಡು. ನಿನ್ನ ಫ್ಯಾಕ್ಟ್ರಿ ಇಲ್ಲು ಆಸ್ತಿ ಮಾತೆನ್ನ ಪುದಾಡು ಬರೆದು ನಿನ್ನ ಮರ್ಮಾಯನ ಮಿಡಲ್ ಕ್ಲಾಸ್ ಇಲ್ಲಾಡ್ಬೋದು ಕುಲ್ಲ ಪಾಡು ಸೈನ್ ಪಾಡು. ಈ ಬಣ್ಣಕ್ಕೆ ಪಾಡ ಹೆಂಗಿದಾನೆ ಮರಲ ನಿಕ್ಕ ಮರಲ ಇಜ್ಜ ಅಂದ ಹೆಂಗ್ ಗೊತ್ತಿಜಿ ಅಣ್ಣ ಈ ಸೈನ್ ಪಾಡ್ಜಿನ ಮಾತ್ರ ಜಾನಿ ಒರಿಯಲ್ಲ ಮೆದಕೆರೆ ಬಲ್ಲಿ ಜಾನಿ ಅಣ್ಣ ಬನ್ನಿ. ಅಬ್ರಕದಬಡ ಮಾದು ಜಾದು ಸಂಪರ್ಕಿಸಿ 7400 7 5 0 0. ಅದು ತುಂಬಾ ಮಾಡ್ಲೆ. Abracadabra, the magic with logic. ಆ ರಿಷಿ ಕಾಸ್ ಪತ್ತೊಂಬರಡಿ ಬರಂದ ಗುಲ್ಲಾಡಿ ಯಾನು ಮಾತ್ರ ತೆಪ್ಪುನು. ನಿಖಿಲ್ನ ಪ್ಲಾನ್ the ಬಗ್ಗೆ ಆಶೀಶ್ ಹೆಂಗ್ ದುಂಬೆ ಫೋನ್ ಮಲ್ತು ಬಂತೆ. ಅಚ್ಚ ಎಂಕುಲ್ಲ ಒಂಜಿ ಪ್ಲಾನ್ ಮಲ್ತ. ಆಬ್ರಕಡಾಬ್ರಾ ಬಲೆ ಬಲೆ ಪ್ರಮೋಟ್ ಕೊಲ್ಲಿ ದಾಲ ಪಡಚಿ ಯಾನುಲೆ ಅವೇ ಆ ಬರ್ಬೆ ಹೇಳ್ದ ಬಾಲೆ ಒಂದು ಪಕ್ಕಿ ಬತ್ತನೆ ಯಾನ್ ಪಕ್ಕಿಲ ಬತ್ತೆ ಕೇರಳ ಬತ್ತೆ ನಾಯಿದಲೆಗ ಮನ್ಪಂದು ಅಧಿಕ ಪ್ರಸಂಗದ ಪಕ್ಕಿ ಬತ್ತು. ಆಯ್ ಮೂಲೆ ಒಲ್ಲ ಉಪ್ಪು ಇನಿ ಆನ ಪುನತ ಮಿತ್ತು ಬಟ್ಟಲಿದ್ದ ಮನಸ್ ಮಲ್ಪುನು ನಾಟ್ಯ ಮಾತಾ ಮಾತನಾಡಿ ಬ್ಯಾವಾರ್ಸೆ. No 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 no, ಈ ಸರ್ತಿ ಲೊಕೇಶನ್ ಚೇಂಜ್. ಎಸ್ ಅಬ್ರಕಡಬಡ ಬಾಸ್ ಆ ಒಚ್ಚಲ್ ಬಿಸ ಪನಿಗೆ ಮಾರಿಲೆ. ಸೌಂಡ್ ಮಲ್ಪೊಚ್ಚಿ ಮೆಲ್ಲ ಮೆಲ್ಲ ಆವು ಪನೊಚ್ಚಿ ಮೆಲ್ಲ ಮೂಜನ ಟೇರ್ಲ ಪಾತ್ರೆ ಅಲ್ಲಿ ಮಣಿಪುರ್ಚಿ ಮಣಿಪುರ್ಚಿ. ಹಲೋ ಮಮ್ಮಿ, ಬಲ್ಲೆ ಮಮ್ಮಿ, ದಾಲ ತೊಂದರೆ ಜ್ಞಾನುಂತುಜಿ ಇರುಣ್ಣಾರಾ ಮಮ್ಮಿ? ಇರು ಸ್ವಿಮ್ಮಿಂಗ್ ಪೂಲ್ ಉಳ್ಳಾರೆ ಗುಳು ಗುಳು ಕೇಂಡೆ. ಆ ಪಾತೇರಿ ಪಾತೇರಿ ಪಾತೇರಿ. ಆ ನಾ ಪಾತೆ ತಲುಪುಜಿ. ಏ ಮಮ್ಮಿ ನೀರುಳ್ಳೇರಿ, ಮಮ್ಮಿ ನೀರುಳ್ಳೇರಿ. ಓ ಮಾರ ಯಾನ ಕಪ್ಪಂಗಿದ ಗುಲಿಂದ ಎನ್ನಿನಿ ಒಂಜಿ ನಿಮಿಷ ನಗೆದೋನು. ಬಲೆ ಪಕ್ಕಿ ಬತ್ತನಗಳು ಮಕ್ಕರ್ ಮಲ್ಪಾರು ಇರ್ನೊಟ್ಟಿಗೆ ತಿರ್ಗಾಟ ಗಿಡಕ್ಲೆ ಅವನು ಎಂಕುಲ್ ದಾದ ಮಲ್ದಾಂದು. ಓಕೆ ಓಕೆ ಮಲ್ಲೇಜಿ ಮಲ್ಲೇಜಿ ಆಶೆ ಬೊಕದಿಕ್ ಬೇರೆಗಳು ಅಲಕ್ಕ ಮಾಯಕ ಮಲ್ಪುಡು ನಿನ್ಯ ಅಂದ ಓ ಕಂಡ್ರೆ ಕುಟ್ಟಿಯೇ ಈ ಅಕ್ಲೇನ ಮಾತ ಮಾಯಕ ಅನ್ಪರೆ ದತ್ತ ಅಜ್ಜಿಲ್ ನೂಟು ಇಜ್ಜಿ ಬಂದ್ಬಿರ ಮೂಜಿ ಕಾಸ್ತೆ ಆ ಬಿರ್ಕಿದ ನಂಬರ್ ಪ್ಯಾಕ್ ಮಾಡ್ಲೆ ಅಂದು ಮಾರೆ ನಂಗೆ ಪುಂಚೋ ಕೈಬಾಡಿ ಒಕ್ಕನೆ ಗೊತ್ತು ಓ ಎಡ್ಡನ್ನ ಓ ಕೇರೆ ಬಿಡ್ದಿನ ಅಂದು ನೀನ ಪೋಯ್. ಶುಕ್ರವಾರ ಎನ್ನ ಜಾಗದ ಕೆಸರು ಕಲ್ಲು ಮಾಡ್ರೆ ನಂಗೆ ಇರ್ನ ಒಪ್ಪಿಗೆ ಎತ್ತನಂದಾಣ ಅಡೆ ಬತ್ತದ ಆಶೀರ್ವಾದ ಮಲ್ಪಲಿ. ಹಾಯ್ ಅಕ್ಕ. ಹಾಯ್ ಹಾಯ್. ಎನ್ನ ಮರ್ಮ ಎನ್ನ ಭೂಮಿ ಪೂಜೆಗೆ ಯಾನ್ ಬತ್ತಿಜಿನ ಹಾಪುಂಡ ಮಮ್ಮ. ಆಂಡತ್ತ ಆಲೆಕ್ಕೊಡು ನಿನ್ನ ಅಜ್ಜನ ಬೀಜದ ಬೇರಡು ನಿಕ್ಲ ಶೇರ್ ತಿಕ್ಕೊಂಡೆ ಎಂಕ್ಲಾರ್ನ ರಡ್ಡು ಬೀಜಕ್ಕೇನು. ಏರ್ ಪಂಡಿನಿ ಮಿಡಿಲ್ ಕ್ಲಾಸ್ ತಗುಲ್ ಕನ ಕಟ್ಟರೆ ಬಲ್ಲಿ ಬಂದು ಕೈ ಪತ್ತುನ ಪೊಣ್ಣು ನಂಬಿಕೆ ದೀತಿನ ಫ್ಯಾಮಿಲಿ ಪುಗೇಲ್ ಕೊರ್ಪುನ ದೋಸ್ತಿಲ್ ಒಟ್ಟಿಗೆ ಒಪ್ಪುನಗ ಮಿಡಿಲ್ ಕ್ಲಾಸ್ ದಾಯಲ ಧೈರ್ಯಡ್ ಕನ ಕಟ್ಟೊಲಿ ನಮ್ಮ ಓಲ್ ಇತ್ತ ಪನ್ಪಿನ ಹಿಡ್ದು ಪ್ರಯತ್ನ ಮಲ್ತದ ಓಡೆ ಎತ್ತಿಯ ಪನ್ಪಿನೇ ಮುಖ್ಯ ಆಪುನ್ ಇದು ಎನ್ನ ಮಿಡಿಲ್ ಕ್ಲಾಸ್ ಫ್ಯಾಮಿಲಿದ ಕತೆ. ಸೌಂಡ್ ಲೈಟ್ ದುಂಬೆ ರೆಡಿ. ಈ ಸರ್ತಿ ಕಲಾ ಪೊಡಿ ಪೊಡಿ. ಗಲ್ಲಿ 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 ನಮ್ಮ ಗಲ್ಲಿಡೆ ಬರಡು ವಿಸಿಲು ಜೋರು ಪಲ್ಲೆ ನಕಾನೆ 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 ಆ ಪುಲ್ಲವದ ತಂದು ದುಡು ಪುಟ್ಟಿ ಕಸಿಗೆ ಭಯನದ ಕುಪ್ಪಿ ತೊಟ್ಟು ಕೋರಿ ರೊಟ್ಟಿಗೆ ಕಾಡುಬಾರು ಗೋಡೆ ಬೋಡು ಪಾಡಿ ಚಪ್ಪೆ ಸೋಡ ಐತ ಮಿತ್ತಲ್ಲ ಪೊಯ್ಯನ ದತ್ತನ ಬೋಡ ಸೀನಾ ಮಿಡಲ್ ಕ್ಲಾಸ್ ನಮ್ಮ ಸೂಪರ್ ಫೀಲಿಂಗ್ ತೂಲ ದುನಿಯಾ ಕಾಸ್ಟ್ಲಿ ಮಗ ಮೂಕು ಮುಟ್ಟ ಸಾಲ ಸಂಗತಕ ಬಲ್ಲೆ ಬಲ್ಲೆ ಜಬಕನಕ ಚಿಲ್ಲೆ ಚಿಲ್ಲೆ ಅತ್ತಿಕೊಳ್ಳಿ ಅಲ್ಲಿ ಬಲ್ಲಿ ಕಲಕ ಬಲ್ಲೆ ಕಲಕ ಬಲ್ಲೆ ಐತಾದು ಪೂರಡು ತಾಸದ ಬೀಟು ಪಚ್ಮೋರು ಪರುವರು ಕೇಂದ್ರ ರಿಪೀಟ್ ವಾಯ್ಬಡು ವಾಯ್ಬಡು ನಾಲಿಪಲ್ಲೆ ಆಲ್ ನೈಟ್ ನಕಾನೆ ನಕಾನೆ ನಕಾನೆ. ದೋಸ್ತಿ ಒಲ್ಲೆ ನಮ್ಮ ಪುಗೆಲು ಕರ್ಪಿನ ಗುಡ್ ಬೈ ಪಲ್ಲ ಮಚಿಯಾದ ಪೋತಿನ